ನಮಸ್ಕಾರ. ಅಡ್ಡಂದ ಗೆಲ್ಲು ನುರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜಿ ಸಯ್ಯುಂಗುಳೇನಗ ಗರ್ಭವತಿ ಪೊಣ್ಣನ ಗರ್ಭ ಉಡಿರ್ನಗ ಸತ್ಯೆತ್ತಿನ ಒತ್ತುದು ಬಾಯಿತ್ತಿನ ಬೆಳಗನಗ ಗಟ್ಟುಡು ಸಿರಿಮುಡಿ ಸಮುದ್ರೋಡು ಸಿರಿಪಾದ ಆನ ತರೆಡ್ದು ಪೊಣ್ಣ ನೆರಿಕು ನಾಲು ಕಾರು ನಡೆಡ್ದು ಎರಡು ಕಾರು ನರಮಾನೆ ವರೆ ಮುಟ್ಟ ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆದು ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತನ ಈ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತುಳೆಗೆ ನಮ್ಮ ಕೊರ್ಪುನಂಚಿತ್ತಿನ ಅಂಕ ಆಯನ ನೇಮ ಕೋಲ ತಂಬಿಲ ಉತ್ಸವ ಒಂದು ಪೂರ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಒಂಜಿ ಕೊಡಿಯಡಿ ಸೇರ್ದು ನಮ್ಮವೆನು ಸತ್ಯೊಳಗೆ ಸಂದೈತ ಮಲ್ತೊಂದು ಬರ್ಪ ಆ ಮುಖೇನ ದೈವಲ್ನ ಅನುಗ್ರಹ ಪ್ರಸಾದವನ್ನು ನಮ್ಮ ಪಡೆಪ ಅಂಚಿತ್ತಿನ ನಮ್ಮ ಮಾತೆಲ್ಲ ಒಟ್ಟಾದು ಕೂಡುದು ನಮ್ಮ ಮಾತೆಲ್ಲ ಒಂಜೇ ಪಣಪನಂಚಿತ್ತನ ಪೆರ್ಮೆದ ಕಲಕ್ ದೈವದ ಕಲಾ ಪಣಪನಂಚಿತ್ತನ ಪುರಾಪುಡ್ಲೆತ್ತೊಂದು ಬತ್ತ ಅಂಚಿತ್ತಿನ ದೈವದ ಕೊಡಿಯಡಿಟ್ಟು ಇಪ್ಪುನಂಚಿತ್ತನ ಕಾರ್ಣಿಕದ ಉಳತಿರ್ಲದ ಬಗ್ಗೆ ತೆರಿಯೋನುಡು ಆತ ಮಾತ್ರ ತಂದೆ ಅವಲಿಪ್ಪುನಂಚಿತ್ತನ ಜನಪದ ಸಾಹಿತ್ಯ ಐತ ಪೆರ್ಮೆ ಉಂದೇನೊಂಜಾತ ಜನಕಲಿಗೆ ಪಟ್ಟುಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡಿ ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಆತ್ಮೀಯ ವೀಕ್ಷಕ ಬಂಧುಳೆ ನಮ್ಮ ಒಂಜಾತು ತುಳುನಾಡು ಬೇತೆ ಬೇತೆ ವಿಭಾಗದಲ್ಲಿ ನೆತ್ತೊಂದು ಬರ್ಪ ಅಂಡ ಒಂಜಾತ ವಿಸ್ತಾರವಾಯಿನಂಚಿತ್ತನ ವಿಷಯ ವಾ ವಿಭಾಗಡು ತಿಕ್ಕೊಂಡು ನಮ್ಮ ಬಬ್ಬುಸ್ವಾಮಿನ ಕೊಡಿಯಡಿತ ಆರಾಧನೆ ನಮ್ಮ ಏತ್ ಅವೇನು ಗರ್ತೊಂದು ಮಂಡಲ ಬೊಕ್ಕಲಾತು ಬರ್ಪುಂಡು ಪಣಪನಾತ ವಿಚಾರಗಳಿಲ್ಲ ಒಂಜೊಂಜಿ ಮರ್ಗಿಲ್ಡೆ ಒಂಜೊಂಜಿ ರೀತಿಯ ಆರಾಧನೆ ಉಂಡು ಆತ ಮಾತ್ರ ತಂದೆ ಆ ಆರಾಧನೆದ ಉಳ ಇಪ್ಪುನಂಚಿತ್ತನ ಬೇತೆ ಬೇತೆ ಶಕ್ತಿಯಲ್ಲಿಗೆ ಇಪ್ಪುನಂಚಿತ್ತನ ಸಂಬಂಧದ ಬಗೆಟ್ ನಮ್ಮ ಮಸ್ತ್ ತೆರಿಯೊಂಡು ಈ ಬಗೆಟ್ ನಮ್ಮ ವಿಶೇಷವಾದ ಪಾತ್ರಗತೆ ಮಲ್ಪೊಡಂಡ ದೈವದ ಕೊಡಿಯಿಟ್ಟು ಆ ಶಕ್ತಿನೇ ತನ್ನ ಮೇಟು ಧಾರಣೆ ಮಲ್ತೊಂದು ಬತ್ತಿನಂಚಿತ್ತನ ಭಕ್ತರಿಗೆ ಮುತ್ತುದ ನುಡಿಪುರ್ಪಲನ್ನು ಕೊರ್ದು ಅಕಲೆ ಗಂಧಪ್ರಸಾದ ಕೊರ್ತು ಯಾನುಲ್ಲೆ ಅಂದು ಎದೆತಟ್ಟದ ಭಾಷೆ ಕೊರ್ಪುನಂಚಿತ್ತಿನ ಆ ಸತ್ಯದ ಆ ಒಂಜಿ ಪಾತ್ರಿಲಾಯನಂಚಿತ್ತಿನ ಆ ವ್ಯಕ್ತಿನಕ್ಲಿನೇ ಕನವಡು ಅಕಲ್ಡ ಪಾತ್ರಗತೆ ಮಲ್ಪೊಡು ಪಂಡದು ಈನಿತ ದಿನ ನಮ್ಮ ಗೌರವಾನ್ವಿತ ಪ್ರಶಾಂತ್ ಪಾತ್ರಿ ಮೇರೆನ ಈ ಕಾರ್ಯಕ್ರಮಗೂ ಲೈದ ಮಸ್ತ್ ಅಭಿಮಾನಿಲು ಅರ್ನ ಉಲ್ಲರು ಆನಿಲ ಬತ್ತದು ಮಸ್ತ್ ಸರ್ತಿ ಪಂಡರು ಪ್ರಶಾಂತ್ ಪಾತ್ರೆಲಿನ ಕುಡರ್ಲೆಪ್ಪುಡು ಬಾರಿ ಪೊರ್ಲಕಂಠದ ಪಾತ್ರಗತೆ ಪಂಡಿನ ಬೆರಿಕೆಲೆತ್ತಂಡ ಸರಿಯಾ ಪೂಜುವಂಥ ಸಮಯ ಪೋಡು ಅಂಚಾದು ಇನ್ನು ಮಸ್ತ್ ದಿನಡ್ದು ಒಕ್ಕ ಪ್ರಶಾಂತ್ ಪಾತ್ರಿಲು ನಮ್ಮ ಈ ಲೇಸ್ಗೆ ವಾಲಗಾತಿರು ಪ್ರಶಾಂತ್ ಪಾತ್ರೆಲಿ ನನ್ನ ಮೋಕೆ ಇಟ್ಟಿಸ್ಕೊಂಡಿಲ್ಲ ಅಂಜನೆ ನಿರೂಪಣಾ ಕ್ಷೇತ್ರಡೊಂಜಿ ಬಾರಿ ಪೊರ್ಲಕಂಠದ ಮೆನ್ಕುನಂಚಿತ್ತನ ಬೊಳ್ಳೆ ನಮ್ಮ ರೋಹಿತ್ ಉಳ್ಳಾಲ್ ಎಂದು ಮಾತಿರಲೆಪ್ಪುನು ಅಣ್ಣ ಇಂಚ ಬಾತೆನಾಗ ಲೋಹಿದಾಸ್ ಎಂದು ಮಾತಿರಲೆಪ್ಪೇರೆ ರೋಹಿತಣ್ಣನ ಒಂಜಿ ಅದ್ಭುತವಾಯಿನಂಚಿತ್ತನ ಕಂಠಸಿರಿ ಬೊಕ್ಕೋ ಆರು ಬೇತೆ ಬೇತೆ ರಂಗ ಪ್ರಕ್ರಿಯೆಡ ಅರೇನು ತೊಚ್ಪವನಂಚಿತ್ತನ ಚಾತುರ್ಪು ಉದೇನು ಪೂರ ತೂತ ಆಂಡ ರೋಹಿತಣ್ಣ ಒಂಜಿ ಮಧ್ಯಸ್ಥನ ಅತ್ತಣ್ಣೊಂಜಿ ಸಮುದಾಯದ ಒಂಜಿ ಕೂಟು ಕಟ್ಟದ ಉಳೈ ಚಾಕಿರಿದಾರ ಪಣ್ಪನ ಮುರಣಿ ಕೇರ್ನಾಗ ಹಿಂಗೆ ಆಶ್ಚರ್ಯ ಅಂಡು ರೋಹಿತನ್ನೇ ಹೆಂಗೆ ಮಾತಾಬಿಡ್ದು ಈ ಸಮುದಾಯದ ಪಣ್ಪನ ಹಿಂಗೆ ಗೊತ್ತಿಜ್ಜ ಇಂಚ ಬನ್ನಗ ಆ ಬಬ್ಬು ಸ್ವಾಮಿನ ಚಾಕಿರಿದಾರ ದೈವದ ಕೊಡಿಯಡಿದಾರ ಬನ್ನಗ ಹೆಂಗೆ ಆಶ್ಚರ್ಯ ಅಂಡು ಖಂಡಿತವಾದ್ಲ ಈ ಬಗೆಟ ಮಸ್ತ್ ತಿಳುವಳಿಕೆ ದೆತ್ತೊಂದು ಆ ದೈವದ ಕೊಡಿಯಡಿತ ಸಾಹಿತ್ಯದ ಎಡ್ಡೆಂತಿನವೇನು ಪೆಜ್ಜಿದು ಸಮಾಜಗೂ ನಿರೂಪಣಾ ರಂಗೋಡ್ಲ ಪಟ್ಟುನಂಚತನ ಕೆಲಸ ಗೌರವಾನ್ವಿತ ಲೋಹಿತ್ ಉಳ್ಳಾಲ್ ಮೇರೆ ಮಲ್ತೊಂದುಳ್ಳೇರೆ ಅರಿಣಿ ಲೇಸಿಗೆ ಅರ್ತಿಪಿರ್ತಿರು ಮೋಕೆಡಿ ಎತ್ಕೊಳೋದಿಲ್ಲ ಅಂಜನೆ ಮಂಜುನಾಥ್ ಕುಂದರ್ ಇನ್ನೇ ಜಾತಿ ಮುಂಡಾಲ ಸಮುದಾಯದ ಒಂಜಿ ಕೂಡುಕಟ್ಟದ ಒಂಜಿ ಸಂಘಟನೆದ ಒಂಜಿ ಪ್ರಮುಖೆ ಆತ ಮಾತ್ರ ತಂದೆ ದೈವದ ಕೊಡಿಯಡಿಟ್ಟು ತಾನ್ಲಾ ಒಂಜಿ ಚಾಕಿರಿ ಮಲ್ಪನಾರು ಆತ ಮಾತ್ರ ತಂದೆ ಒಂಜಿ ಹಿಂದೂ ಸಂಘಟನೆ ಬಾರಿ ಪುಗರ್ತೆ ಬಡೆಯನಾರು ಎಲ್ಲಪ್ಪನಾಗ ಎಂಗಳು ಎರಡು ಜನ ಬಾರಿ ಒಟ್ಟಿಗೆತ್ತ ಎಲ್ಲಿ ಹಿಡ್ದೆ ಅಂಚ ಮಂಜುನಾಥ ಇನ್ನಿತ ಇಲೇಸಿಗೆ ವಾಲಗಾತಿರ ಅರೆಲ್ಲ ಅರ್ತಿಪಿರ್ತಿಲ್ಲ ಮೋಕೆಡೆ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ದೈವರಾಜ ಬಬ್ಬುಸ್ವಾಮಿ ಮಮ್ಮಾಯಿ ದೂತೆ ಎಂಚ ಧರ್ಮಜಾರಂದಾಯನ ಬೇಟಿದ ವೈಶಿಷ್ಟ್ಯತೆದಾದ ಅಂಜನೆ ಜಾತಿ ಮುಂಡಾಲ ದೈವರಾಜ ಬಬ್ಬುಸ್ವಾಮಿನ ಒಂಜಿ ಕಲಾಕಾರ್ಣಿಕದ ಕೆಲವೊಂದು ಎಸಲುದಾದ ಒಂದೇನು ಪೂರ ನಿಖಲ್ ಲೆಪ್ಪು ಕೊರದು ಪಾತ್ರೆ ಕತೆ ಮಲ್ತೊನ್ಲೆ ಈ ಬಗೆಟಿತ್ತಿನಂಚಿತ್ತ ನಿಖಲ ಸಂಶಯಗಳಿಗೆ ಪೂರ ಉತ್ತರ ಕೊರ್ಪನಂಚಿತ್ತನ ತಾಕತ್ತದ ಬಿನ್ನೆರ ಬಾಲಗಾತಿರ ಆತ ಮಾತ್ರ ತಂದೆ ಒಂಜಿ ಪಾತ್ರೆ ನೆನಪುದಿಲೆ ಒಂದು ವಾರೀತಿಲ ಏರ್ನ ಮನಸ್ಸಿಗೆ ಬೇನೆ ಮಲ್ಪನವತ್ತು ಏರ್ನ ಒಂಜಿ ಸಮುದಾಯನ ಖಂಡಿಸವನತ್ತು ನಿಂದಿಸವನತ್ತು ವಾಸ್ತವ ದೈವದ ಕಲೆಟದಾದುಂಡು ಐತ ಬಗ್ಗೆ ಪ್ರಕಟ ಮಲ್ಪರೆ ಈ ಜ್ಞಾನದ ಪರಿಪುಗುಬಾಡದ ಮಾತ್ರ ಈ ಕಾರ್ಯಕ್ರಮ ಆ ಒಂದುಂಡು ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4010 ಲೆಪ್ಪು ಕೊರ್ದು ಪಾತ್ರೆಗತ ಮಲ್ಪಲೆ ಇನೇ ಬಬ್ಬುಸ್ವಾಮಿನ ಕೊಡಿಯಡಿತ ವಿಶೇಷ ಪಾತ್ರಿಲೆ ಈರ್ನ ಬಗೆಟ ಮಾತಿರಿಗಳ ಪರಿಚಯ ಆದತ್ತಂಡು ಕುಡರ್ನಾಮಿನ ಚರ್ವಿತ ಚರ್ಮನ ಮಲ್ಪನಂಚಿತ್ತನ ಅವಶ್ಯಕತೆ ಹೆಚ್ಚು ಇನೇ ದೈವರಾಜ ಬಬ್ಬುಸ್ವಾಮಿ ಅಂಚನೆ ಆ ಸ್ವಾಮಿನೊಟ್ಟಿಗೆ ಪರಿವಾರ ಶಕ್ತಿಲಿಲ್ಲ ಓಪೂರ ಪರಿವಾರ ಶಕ್ತಿಲು ಆ ಪರಿವಾರ ಶಕ್ತಿಲಿಗಳ ದೈವರಾಜ ಬಬ್ಬುಸ್ವಾಮಿಗೆ ಲೆಪ್ಪುನಂಚಿತ್ತನ ಸಂಬಂಧದ ಸುರುಮೂರ್ತೋಡು
ದೈವರಾಜ ಬೊಬ್ಬುಸ್ವಾಮಿ ಕುಲದೇವಿರು ದೈವರಾಜ ಕಂಬೆರ್ಲು ಸರ್ವಶಕ್ತಿಲೇನು ಮನಸ್ಸು ಪ್ರಾರ್ಥನೆ ಮಲ್ತಂದು ಗುರಿರೇಕಲ ಕಾಲದ ಧರ್ಮೋಡು ಮೆರೆಪಂಬತ್ತಿನ ಹಿರಿಯ ಕಲ ಧರ್ಮೋಡು ಸೇವೆ ಮಲ್ಪಿನ ಅವಕಾಶ ಮಲ್ತಿನ ಜನಾಂಗದ ಪಾಲದ ಸರ್ವೇರ್ನ ಆಶೀರ್ವಾದನು ಬೇಡೊಂದು ದೈವರಾಜ ಬೊಬ್ಬುಸ್ವಾಮಿನ ಪರಿವಾರ ಸತ್ಯಲನ ಲೆಕ್ಕಾಚಾರಗೂ ಜಪ್ಪನಗ ದೈವರಾಜ ಬೊಬ್ಬುಸ್ವಾಮಿ ಕೋಟೇಶ್ವರದ ಕೋಟಿಲಿಂಗದ ಅಧಿಕಾರನು ಒಂಜಿಲಿಂಗೋಡು ಜಬದಾರಿಕೆ ಮಲ್ಪಾದು ಸತ್ಯದಪ್ಪೆ ಮಾಲ್ದಿದೇವಿನ 7 ತಿಂಗಳದ ಪಿಂಡೋಡು ಸತ್ಯದ ಗರ್ಭೋಡು ಲೆತ್ತು ಪಾತಿರ್ದುದು ಪರಿಭಾಷೆ ಕೊರ್ದುದು ಮಾನವ ತತ್ವದ ಸಾಧನೆಯನ್ನು ಮೆರೆಪೊಂದು ಬನ್ನಗ ಸರ್ವಾಧಿಕಾರೋಡು ಪಾತೆರ ಕುರ್ಪಿಂಚಿತ್ತಿನ ದೈವ ಪರಮಾತ್ಮೆ ಪಂಜುರ್ಲಿ ಕಂಗೊಟ್ಟುದ ಮಣ್ಣು ಕಂಗೊಟ್ಟುದ ಮಣ್ಣಿಡು ತಾನು ಪರಿಭಾಷೆ ಕುರ್ಪಿನಿ ತಾನಾಡಲ ಈಶ್ವರನ ದೂತೆ ಈ ಒಂದು ಈಶ್ವರನ ಅಂಶ ಸಂಭೂತಿ ಆದ ಬತ್ತಿನ ಸತ್ಯ ನನ ಜೋಗ ಬುಡ್ದುದು ಮಾಯ ಸೇರೋಡು ತಗೆಯ ತಂಗಾಡಿ ನಿಗು ಆ ಪೊರ್ತುಡಿಯಾನು ಪತ್ತೆ ನಡ್ಕಲ್ಡು ಬತ್ತದು ಅಧಿಕಾರೋಡು ಉಸುದು ಪತ್ತೆ ಪಂಜುಲಿ ಬಂಪಿನ ತೀರ್ಮಾನ ಮಲ್ತೊಂದು ಬರ್ಪೆ ಬಂದದ್ದು ಕೊತ್ತಿಂಚಿತ್ತಿನ ಭಾಷೆ ಒಂಜಿ ರೆಡ್ಡನೆ ದೊಡ್ಡಾಣ ಗುಡ್ಡೆ ಅಯ್ಯಗೋಡಿ ಕಲಟು ದೈವ ಧೂಮಾವತಿ ಆ ಶಕ್ತಿ 7 ಲೋಕನು ಅಲ್ಲೋಲ ಕಲ್ಲೋಲ ಮಲ್ತೊಂದು ಬತ್ತದು 7 ಮೇಲದ ಸ್ವರಲೇಸಿಗೆ ಸರಸ್ವತಿಗೆ ತರತಗ್ಗಾದು ಬೊಬ್ಬುಸ್ವಾಮಿನ ಮುದೇಳ್ದು ಪಂತಾವನೋಡು ಬಲಭಾಗದ ಶಕ್ತಿ ಅದು ಅಂತ ಆ ಶಕ್ತಿ ಉತಿನೇಡ್ದು ಬಕ್ಕ ಮುಂಡಾಲ ಜಾತಿ ಜನಂಗೂ ದೈವ ದರ್ಶನದ ಅಧಿಕಾರದ ತೀರ್ಮಾನ ಉದಾಹರಣೆ ಬೊಬ್ಬುಸ್ವಾಮಿ ದೇವಸ್ಥಾನೋಡು ಹೆಚ್ಚಿನ ಮಟ್ಟಡು ಗರಿಷ್ಠ ಮಟ್ಟೋಡು ದೈವದ ಪಾತಿರಿ ಬಂಪಿನ ಲೆಕ್ಕಾಚಾರಗೂ ಬರ್ಪುಂಡೊಂದಾಂಡ ಆವೇಶ ಕುರ್ದು ಸೂಚನೆ ಕುರ್ದುದು ಐಕ್ ಬೋರ್ಡ್ ಆಪಿನ ಜಬದಾರಿಕೆ ಮಲ್ಪುಂಚಿತ್ತನ ಶಕ್ತಿ ಹೋಗ್ಕೆಂಡ ದೈವ ಧೂಮಾವತಿ ಅಪ್ಪೆ ಧೂಮಾವತಿ ಬಂದದ್ದು ಲೆಕ್ಕಾಚಾರ 5 ಬಕ್ಕ ಸಿಂಹರಾಜೋಗು ಜಪ್ಪನ ಪುರ್ತು ಸಿಂಹರಾಜೋಗು ಜಪ್ಪನಾಗ ಅಧಿಕಾರೋಡು ಮೆರೆಂಬತ್ತಿಂಚಿತ್ತಿನ ದೈವ ಸಿಂಹರಾಜೋಡು ಆದಿದ ಶಕ್ತಿ ಗುಳಿಗೆ ಆದಿದ ಶಕ್ತಿ ಗುಳಿಗೆ ಆಯ್ನೆಡ್ದು ಬಕ್ಕ ಅಡೆಗ್ ಮಹಾದೇವಿ ತೀರ್ಮಾನ ಪ್ರಕಾರವಾದ ಪೋವನಗ ಮಹಾದೇವಿನ ಬಂಡಿಗೆ ಎದುರಿಸುದು ಗೋರಿಕಂಡಿ ಬಾಕಿಲು ಆ ಮುದೇಳ್ದು ಕೆಡಗಾವನು ಗಂಡಿ ಮಹಾದೇವಿನ ದಂಡಿಗೇನು ಆ ಪೊರ್ತುಡು ತರೆ ಕೊರ್ರೆಗೆ ಅವಕಾಶ ಇಪ್ಪುನು ಪುಗ್ಗೇಲ್ ಕೊರ್ಪಿನ ಅವಕಾಶ ಇಪ್ಪುನು ಕಟ್ಟದಾರ ಕಾನದಾರ ಬಂದು ಸಾರ ಮುಪ್ಪಣ್ಣರ ಅಧಿಕಾರದ ಸತ್ಯ ಅಗಲು ಮುಡಾಯಿ ಮುಂಡಾಜ ಮುಟ್ಟೋಗು ಜಪಡಾವೇರಿ ಮುಂಡಾಜ ಸರಮಾರ್ಗೋಡು ಅಧಿಕಾರ ಪ್ರಕಾರವಾದ 7 ಬಂಡಿದ ರಥೋತ್ಸವ ಬಲಿ ದೈವ ಬಲಿ ದೇವರ ಬಲಿ ಸರ್ವಲ ನಡಪನಗ ಆ ಬಂಡಿನ ಗೊಬ್ಬಾರೆಗೆ ದೂತೆಜ್ಜಿ ಬಂಪಿನ ಚಿಂತೆಪ್ಪನಗ ಗಾಳಿಗಂಡಿಡಿ ಚಾಮುಂಡೇಶ್ವರಿಗೆ ಮಾಯದ ಭೇಟಿ ಕೊರ್ದುದು ಅಗಲ ಹೊಂದಾಣಿಕೆ ಆದದ್ದು ಬನ್ನಗ ದೈವರಾಜ ಬೊಬ್ಬುಸ್ವಾಮಿ ಮಹಾದೇವಿಗೆ ದೂತೆ ಬಂಪಿನ ಲೆಕ್ಕಾಚಾರಡು ಬೆದ್ರದ ಕಡೆ ಹಿಡಿದು ಬೋಲೂರ ಪನ್ನೆ ಉರ್ವದ ಕಟ್ಟೆ ಉಪ್ಪುಂಜದ ಗಡು ಬಲಿ ಸಾವಿರ ಸೀಮೇಡು ಮಹಾದೇವಿನ 1000 ಪಲ್ಲಿನ ಮಾಯ ಮಲ್ಪಾದು ಧರ್ಮ ಸಂಸ್ಥಾನಗೆ ಬೋಡಾದು 1000 ಸೀಮೆದ ಒಡತಿ ಮಹಾದೇವಿ ಬಂದದು ಕುಲ್ಲಾವಂಚಿತ್ತನ ಶಾಸ್ತ್ರೋಡು ಮಹಾದೇವಿನ ದೂತಿ ಅವೇ ತೀರ್ಮಾನ ಬನ್ನಗ ಬಡಕಾಯಿ ರಾಜ್ಯದ ಕಟ್ಟಿಡು ನೆಲ್ಲಿಕಟ್ಟೆ ಬಂಪಿನ ಪವಿತ್ರವಾಯಿನ ಸನ್ನಿಧಾನ ದೈವರಾಜ ಕಂಬೆರ್ಲೇನು ಅಪ್ಪೆ ಧೂಮಾವತಿನ ಕುಲ್ಲಾದದು ಆದಿ ಅನಂತೇಶ್ವರ ದೇವರು ಚಂದ್ರಮೌಳೀಶ್ವರ ದೇವೇಡ ಜನಜಾತಿ ಜನಾಂಗದ ಪಾಲದ ಅಧಿಕಾರದಾದ ಬಂದು ಕೇಣುವೆ ಬಂದದು ಬೊಬ್ಬುಸ್ವಾಮಿ ಬನ್ನಗ ತೆನ್ಕಾಯಿ ರಾಜ್ಯೋಡು ಬಾರಿ ಮಲ್ಲ ಅಧಿಕಾರೋಡು ತಿಂಚಿತ್ತಿನ ಶಕ್ತಿ ಆಯಿ ಕಾರೆರ್ಮೆದ ಕಪ್ಪುದ ಆಮೆದ ರೂಪೋಡು ಪದ್ಮಾ ಸರೋವರದ ಮುದೇಳ್ಡು ಆಯನ ಉಗ್ರ ರೂಪೋಡು ಬತ್ತು ಉಸುದು ದುಂಬು ಪೋರೆ ಬುಡ್ಪುಜಿ ಬನ್ನಗ ಈ ನಿನ್ನ ಸಾರತ್ತ ಮಲ್ಲ ರೂಪವನ್ನು ಬುಡ್ದುದು ಇಂಕ ಸಮಾಧಾನೋಡು ಉಂತೋಡು ಬಂದದ್ದು ಕೇಳು ಇನಿಕಲ ಶಾಸ್ತ್ರ ಉಂಡು ಎಲ್ಲಂಜಿದ ತಿಂಗಳು ಕೃಷ್ಣದೇವರೆಗೆ ರಡ್ಡು ಕಾಲೊಗರಗ ಆಪಿಂಚಿತ್ತಿನ ಪರ್ಯಾಯದ ಸೇವೆಗೆ ಸುರೂತ ಉಗ್ರಾಣ ಮೂರ್ತ ಉಗ್ರಾಣ ಮೂರ್ತಗೂ ಕಣಕ್ ಆ ಶಕ್ತಿದ ಉಗ್ರ ರೂಪನು ಕೊರಗಜ್ಜನ ಉಗ್ರ ರೂಪನು ಆ ಮುದೇಳ್ಡು ಉಂತಾದು ಆ ಮುದೇಳ್ಡು ಜಾತಿ ಮುಂಡಾಲು ಸುರುತ ಉಗ್ರಾಣ ಮೂರ್ತೋಗು ಕಣಕದಿ ಓಡವು ಐಟ್ ಕಣಕದ ಮುಟ್ಟೆ ಬಂದು ಪುದಾರ್ ಕಣಕದ ನಿರತ ಐಕ್ ಅಧಿಕಾರದ ಶಕ್ತಿ ಕೊರಗಜ್ಜಿ ಅಲ್ತ್ ಭಾಷೆಗೆಲಿಗೆ ಎನ್ನ ಮುದೇಲಿಡು ಓಲು ಯಾನ ನೆಲೆ ಆಪೆನ ಎನ್ನ ಮುದೇಲಿಡು ನಿಕ್ಕೊಂಜ ಅಧಿಕಾರ ನಿನ್ನ ಜನಾಂಗ ಜತ್ತಿನ ಎದುರುಡು ಐತ ಬೆರಿಯಾರ ಮಹಾದೇವಿನ ಉಂತಾದದು ಸೇವೆ ಕರಿಪಾವೆ ಬಂದದ್ದು ಬೊಬ್ಬುಸ್ವಾಮಿಲ ಕೊರಗಜ್ಜಾಗಲ ಒಡಂಬಡಿಕೆ ಆತಿನ ತೀರ್ಮಾನ ಒಂದು ಪೂರ ಪನೋಡು ನೊಂದಾಂಡ ಸುರೂಕು ಪನೋಡು ಹಾಕೊಂಡು ದೈವರಾಜ ಬೊಬ್ಬುಸ್ವಾಮಿನ ಕಟ್ಲೆಗೆ ತೆನಕಾಯಿ ಬಡಕಾಯಿ ಬಂದು ರಡ್ಡು ಮಾಣೆ ಅವು ಬದಲಾವಣೆ ಓಲಾಪಣಕ್ಕೆ ನದಿ ನದಿ ತಮಿತ್ತಿಡ್ದು
ಕಚ್ಚೂರುಡ್ದು ಬನ್ನಗ ಒಂಜಿ ನದಿ ತಿಕ್ಕೊಂಡು ಉಪ್ಪೂರು ಅಧಿಕಾರ ಸಂಬಂಧವಾದ ಅಲ್ಲಿ ಬನ್ನಗ ಒಂಚೂರು ಕಟ್ಲೆ ಬದಲಾವಣೆ ಆಪುಂಡು. 5 ಬಕ್ಕ ಎದುರು ಬನ್ನಗ ಉದ್ಯಾವರ ಆಜಿಮಾಗಣೆ ಮಹಾಗಣಪತಿ ದೇವರನ ನಡೆ ಅವಳು ಒಂಜಿ ನದಿ ತಿಕ್ಕೊಂಡು ಅವಳು ಬನ್ನಗ ಒಂಜಿ ಕಟ್ಟಿಡು ಒಂಚೂರು ಬದಲಾವಣೆ ಅಲ್ತಿರ್ದು ಮಿತ್ತು ಬನ್ನಗ ಏತ್ ನದಿ ದಂಡೆ ತಿಕ್ಕೊಂಡು ಅಲ್ತಿರ್ದು ಬನ್ನಗ ಪೂರ ಪರಿವರ್ತನೆನೇ ಆ ಒಂದು ಬರ್ಪಿನಿ. ಸುರುತವಳು ರಡ್ಡು ಎಣ್ಣೆ ಜಲಕದ ಎಣ್ಣೆ ದರ್ಶನದ ಸೇವೆದ ಎಣ್ಣೆ ಬಂದದ್ದು ಅಲ್ಲಿ ಬಲಸನ ಪರಿಕರೊಡ್ಲ ಬದಲಾವಣೆ ಉಂಟು. ಅಲ್ಲಿ ಮುಂಡಕ್ಕಿ ಕುರ್ಲು ಇತ್ತೆ ಬಡಕಾಯಿ ಮೂಲ ಕಾರಣ ಹೋಗಿ ಎನ್ನಾಗ ರಡ್ಡು ಅಧಿಕಾರಿ ಬಾರ್ಕೂರು ದರಸು ಮಂಗಳೂರು ದರಸು ಮಂಗಳೂರು 1000 ಸೀಮೆ ಈಶ್ವರ ದೇವಿರ ಒಡೆ ಎಂಕಲ ಬಡಕಾಯಿಗೆ 1000 ಸೀಮೆ ಮಮ್ಮಾಯಿ ಒಡತಿ. ಈ ಮಮ್ಮಾಯಿ ಒಡತಿದ ನಡೆತ ಜಾಗೇಡು ಭೂತಾಳ ಪಾಂಡ್ಯದ ಕಟ್ಟು ಅವು ಹಿರಿಯ ತತ್ವಡ್ದೇ ಉಂಟು. ಇಂಚಿ ನಮ್ಮ 1000 ಸೀಮೆದ ಒಡೆಯ ಮಂಜುನಾಥ ದೇವರ ಮುದೇಲಿಗೆ ಬನ್ನಾಗ ಐಟು ದೇವಾಲಯ ತತ್ವದ ಲೆಕ್ಕಾಚಾರಗಳು ಉಂಟು. ಎಂಕಲ್ನ ವಾದ್ಯವಾಲಗಲ ಚೇಂಜ್ ಆಪು ಬದಲಾವಣೆ ಆಪು ಪ್ರತಿಯೊಂಜಿಲ ಕೋಲ ಚಪ್ಪರ ಅವಳ ಬದಲಾವಣೆ ಅವು ಬರ್ಪುಂಡು. ನಿಜವಾದ ತೀರ್ಮಾನ ಮಲ್ತಂಡ ಒಂದು ಮನುಷ್ಯ ನಿರ್ಮಾಣ ಆಂಡಲ ಒಂದು ಘಟ್ಟ ಮುಟ್ಟೋಗುಲ ಉಂಟು ಈ ಕಟ್ಟು ಕಾರ್ಯಕ್ರಮ ಸ್ಥಾನಗಳು ಏಕ ಸಮಯಡು ಏಕ ವ್ಯಕ್ತಿ ಮುಲ್ತೂರ್ದಾಡೆ ಪೋದು ಸೂಚನೆ ಕೊರ್ರೆ ಸಾಧ್ಯ ಒಂದು ಬಬ್ಬುಸ್ವಾಮಿ ಕೊರ್ತಿಂಚಿತ್ತಿನ ಸೂಚನೆ ಒಂದೇಟು ಕೆಲವು ಮತ್ತೆ ಇತ್ತದ ಕಾಲೋಡು ನಂಗೆ ವ್ಯತ್ಯಾಸ ತೋಜುಂಡು ದಯಕೆನ್ನ ಗಲ್ತಮು ಇಂಚ ಉಂಡು ಬಂದು ದಯ ಪನ್ನಗ ಉದಾಹರಣೆಗೆ ಪನ್ಪಂಡ ಒಂಜಿ ಅಪ್ಪೆ ಬಾಲೆ ಪೆದ್ದಿಯೊಳ್ಳ ಆ ಬಾಲೆ ಕಪ್ಪಾಂಡಲ ಅಲ್ಲಿ ಮೈ ಪಾಡ್ನ ಬುಡ್ಪುಜು ಬಾಲೆ ಕಪ್ಪು ಉಂಡು ಬಂದದ್ದು ಮೈ ಪಾಡ್ನ ಬುಡ್ಪುಜು ದೇಕೆಂಡ ಆ ಬಾಲೆ ಅಲ್ನ ಸರ್ವಸ್ವ ಐಕ್ ಅವು ಪೊಣ್ಣು ಬಾಲೆ ಆದಿತ್ತನಲ್ಲ ಆಣ ವಸ್ತ್ರಲ ಪಾಡ್ನ ಉಂಡು ಆಣ ಬಾಲೆ ಆದಿತ್ತನಲ್ಲ ಪೊಣ್ಣ ವಸ್ತ್ರ ಪಾಡ್ದಲ ಹೊರ ತೂಪಿನ ಉಂಡು ಅವು ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ನಂದಲ ಪನೋಲಿ ಅಕಲ ಇಚ್ಛಾ ನಂದಲ ಪನೋಲಿ ಈ ರೀತಿಯ ಕೆಲವು ಬದಲಾವಣೆ ಆಪಿನ ಉಂಟು. ಆರೋಗ್ಯಕರವಾಯಿನ ಸಮಾಜ ಆರೋಗ್ಯಕರವಾಯಿನ ಚರ್ಚೆಗೆ ಜಪ್ಪನಾಗ ಕೆಲವು ಮನಸ್ಸಿಗೆ ಕೆಲವು ಸರಿ ತೋಜುಂಡು ಕೆಲವು ತಪ್ಪು ಅಕಲು ತೂಯಿನಕ್ಕೆ ವ್ಯತಿರಿಕ್ತವಾದ ಕುಡಂಜಿಗಡೆ ತೂನಗ ಅವು ತಪ್ಪೊಂದು ಭಾಷಾರೆ ಯಾವ ಪ್ರಾದೇಶಿಕವಾಯಿನ ಭಿನ್ನತೆ ಅಂದ್ರೆ ನಮ್ಮ ಶಬ್ದ ಕೊಡ್ತ ನಾವು ಒಂದೇಟು ಪ್ರಥಮವಾದ ದೇಗಿಂಚ ವಾಕ್ಯ ಮಲ್ಪುನು ಬಂದಾಗ ಒಂದು ಕೆಲವೊಂದು ಮನಸ್ಸಿಗೆ ಬೇನೆ ಬೇಜಾರು ಕೊರ್ಪುಂಡು ತಲೆತಲಾಂತರ ಹೊಡ್ದಿಂಚಿ ತಲೆಮಾರಿಡ್ದು ನಡತೊಂಬೈ ದಿನ ಒಂಜಿ ಕಟ್ಟುಪಾಡನು ಒಂಜಿ ವ್ಯಕ್ತಿನ ಒಂಜಿ ಸಂಸ್ಥೆದ ಒಂಜಿ ದಿನದ ವಾಕ್ಯಡು ಬದಲಾವಣೆ ಮಲ್ಪರೆಗ ಇತ್ತ ಒಂದು ನಮ್ಮ ಕರ್ತವ್ಯದ ಅದಕ್ಕೆ ಅನ್ನಕ್ಕೆ ಸಮಾಜಗೂ ಆ ಮೂಲಡು ಆ ರೀತಿಡು ನಮ್ಮ ಕೆಲಸ ಮಲ್ತಿಂಡಲ್ಲ ನೇಮ ಕಟ್ಟಂಡಲ್ಲ ದರ್ಶನ ಮಲ್ತಿಂಡಲ್ಲ ಸಾಮಾಜಿಕ ಸೂಚನೆ ಅತ್ತಂಡ ಆಯ್ತ ವಿವರಣೆ ಕೊರ್ಪಿನ ಕೆಲಸ ಮಲ್ತಿಂಡಲ್ಲ ಆಯ್ತ ಮೂಲ ಉದ್ದೇಶ ಶುಭ್ರವಾಯಿನ ಸಮಾಜ ನಿರ್ಮಾಣ ಆವಡು ಅಲ್ಲಿ ಘರ್ಷಣೆ ಅವರೇ ಆ ನಿಲೇಟು ನಮ್ಮ ಪೋನಾಗ ಇತ್ತದ ಕಾಲಘಟ್ಟೋಡು ಕೆಲವೊಂದು ಬದಲಾವಣೆ ಬತ್ತಿಪ್ಪೆರೆಗಿಯವು ಆ ಬದಲಾವಣೆ ಬತ್ತಂಡಲ್ಲ ಪ್ರಮುಖ ಅಲ್ಲ ಪಾತ್ರದಾದ ವಹಿಸೋಣಿಕೆಯನ್ನ 10 ಜನತ ನಿರ್ಣಯ ಕ್ಷೇತ್ರ ನಿರ್ಣಯ 10 ಕೂಡಿ ಕಲತ ನಿರ್ಣಯ 10 ನಿರ್ಣಯ ಆ ನಿರ್ಣಯಕ್ಕೆ ತರೆತಗೋಡು ಬನ್ಪಿನ ಪ್ರಥಮ ಕರ್ತವ್ಯ ಪ್ರಥಮ ಆದ್ಯತೆ ಈ ಕಾರ್ಯಡು ಪೋನಾಗ ಈ ಪರಿವಾರ ಶಕ್ತಿಲನ ಲೆಕ್ಕಾಚಾರಗೂ ಬನ್ನಾಗ ಅನೇಕ ರೂಪದ ಶಕ್ತಿಲು ತಿಕ್ಕುವ ಮೂಲ ಬಬ್ಬರಿ ಅವಲ ಒಟ್ಟುತ್ತಿನ ಉಂಡು ಐಕಿಲ ಐಕಾಪಿನ ಪರಿಕರನು ಎಂಕಲನೇ ಸಮುದಾಯ ನಿರ್ಮಾಣ ಮಲ್ತದ್ದು ಎಂಕಲ ಸಮುದಾಯನೇ ಅವೇನು ಪೂಜಾ ಪುರಸ್ಕಾರ ಮಲ್ಪ ನಡೆ ಮುಟ್ಟುಗಳ ಲೆಕ್ಕಾಚಾರಗಳು ಉಂಟು ಇಡೆ ಮುಟ್ಟ ಇರ್ನ ಈತ್ ಐತ ಪರಿಚಯ ನೋಡಿ ಈತ್ ದೈವಳ ನೆತ್ತ ಸಹ ದೈವ ಒಂಜಿ ಕರೆಗಾತ ನಮಸ್ಕಾರ ಏರ್ ಬಾತಿರಂದಲ್ಲ ಹೇಳ್ತಿರೋದು ನಮಸ್ತೆ ಅಣ್ಣ ನಮಸ್ಕಾರ ಉಡುಪಿಡು ಕಾರ್ತಿಕ್ ಬಾತಿರ್ನು ಏರೆ ಕಾರ್ತಿಕ್ ಬರ್ಲೆ ನಮಸ್ಕಾರ ಏನೋ ಗೊತ್ತಿಲ್ಲ ಇಂಕೊಂದು ಕ್ವಶನ್ ಉಂಟು ಪ್ರಸನ್ನ ಬಬ್ಬು ಸ್ವಾಮಿನ ದೀಪದ ಬಟ್ಟಲು ಪಕ್ಕನಾಯಿ ಪರಗಾಜನ ದೀಪದ ಬಟ್ಟಲು ಫಸ್ಟ್ ಮೊರಣಿ ಬಂದಿತ್ತಿರದು ಪ್ರೋಗ್ರಾಮ್ ಅವೊಂಜಿ ಕ್ವಶನ್ ಸೆಕೆಂಡ್ ನೇಮ ಕಟ್ಟನಾಯಿ ದರ್ಶನ ಉಂಟೊಳಿ ಮೂಜಿನದ್ದು ನಮ್ಮ ದರ್ಶನ ಉಂಟೊಳಿ ನೆಟ್ ನಮ್ಮ
ಒಂಜಿ ನಿಮಿಷ ಇನ್ನ ಎರಡನೇ ಪ್ರಶ್ನೆ ನೇಮ ಕಟ್ಟುನಾರು ದರ್ಶನ ಗುಂತೋಲಿ ಬೊಕ್ಕ ಮೂಜಿನೇ ನಮ್ಮ ನೇಮ ಕಟ್ಟಿನಾರು ಗೀತೆಗೆ ಸೇವಾದು ಸಿರಿಗೆ ಎತ್ತದು ಬೇತ ಡ್ರೆಸ್ ಮಾಡೋಲಿಯಾ ಓವೋ ಸಿರಿ ಕಟ್ಟದು ಬೇತ ಡ್ರೆಸ್ ಮಾಡೋಲಿಕ್ಕೆ ಸಿರಿ ಕಟ್ಟದು ಬೇತ ಡ್ರೆಸ್ ಸಿರಿಗೆ ಎತ್ತದು ಬೇತ ಡ್ರೆಸ್ ಮಾಡೋಲಿಕ್ಕೆ ಸಿರಿ ಕಟ್ಟದು ಬೇತ ಡ್ರೆಸ್ ವಾಡನ ಅನ್ನಂದು ಸಿರಿ ಕಟ್ಟದು ಬೇತ ಡ್ರೆಸ್ ವಾಡನ ಅವೇನು ಸಿರಿಗೆ ಎತ್ತದು ನಮ್ಮ ಗೀತೆಗೆ ಸೇವಾಪ್ನತೆ ಪೂರ ಗೆತ್ತದು ಗೀತೆಗೆ ಸೇವೆ ಆದ ಪೂರ ಗೆತ್ತ ಡ್ರೆಸ್ ಕೊಡ್ತದೆ ಹೊಸ ಡ್ರೆಸ್ ಮಾಡಿ ಸರಿಯಾ ತಪ್ಪ ಇತ್ತೆ ಒಂದು ಬಬ್ಬು ಸ್ವಾಮಿನ ಕೊಡಿ ಹೇಳ್ತಿ ಈ ಕ್ರಮ ಮಲ್ಪುನವು ಸರಿಯಾ ತಪ್ಪು ಅಂದ ಪ್ರಶ್ನೆ ಅತೆ ಅನ್ನಂದು ಸರಿ ಎಡ್ಡೆ ಪ್ರಶ್ನೆ ಮೂಜಿ ಪ್ರಶ್ನೆ ಕೇಂದ್ರ ಆರ್ನ ಪಾತ್ರದ ನಡುಕಂಗೆ ಉತ್ತರ ಇರು ಪನೋಡು ಅವೇನ ಹೇಳಿದ ದುಮ್ಮು ಕೊನಪೇರಾರು ಇತ್ತಕೇನು ಬಬ್ಬು ಸ್ವಾಮಿನ ಧೂಪದ ಬಟ್ಟಲು ಪತ್ತುನ ಅವೇನ ಕೊರಗಜ್ಜಗೆ ಪತ್ತುನ ಸರಿಯಾ ಬಬ್ಬು ಸ್ವಾಮಿನ ಕ್ಷೇತ್ರ ಉಂಡತೆ ಬಬ್ಬು ಸ್ವಾಮಿನ ಕ್ಷೇತ್ರಡು ಕೊರಗಜ್ಜೆತ್ತಿನ ಇಟ್ಟು 10 ನೀಡಿದಾಲ್ ತಪ್ಪುಚ್ಚಿ ದಾಯಕೇನುಂಡ ನಮ್ಮ ಸಾಮಾಜಿಕ ಪರಿವರ್ತನೆ ವಿಚಾರ ಎಂಜಿನಂದು ಕೇಂಡ ನಮಕ್ಕಿತ್ತೆ ಬಡಕ ರಾಜ್ಯದ ಕಟ್ಟು ಪತ್ತೊಂದು ತೆನ್ಕ ರಾಜ್ಯದ ಹುಟ್ಟುದಿ ಒಂದು ಬಡಕಾಯಿ ಬಾರ್ಕೊಡು ಬಬ್ಬು ತೆನ್ಕಾಯಿ ನೀಲೇಶ್ ನೀಲಗಂಟೆ ಮುತ್ತಪ್ಪ ಸ್ವಾಮಿ ಪನ್ಪಿನಚ್ಚಿನ ಆರಾಧನೆ ಮೂರ್ತಿ ತಪ್ಪೆ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗೊರ್ಬಡು ಬಚ್ಚಿನ ದೇವೇರು ಕೋರ್ದೊಬ್ಬು ಆ ಪೊರ್ತುಳು ಸಾರ್ಲ ಪಟ್ಟದ ಅಧಿಕಾರಡು 7 ವರ್ಗ ಮುಖ್ಯದ ಮದಿಪು ಮಲ್ತೊಂದು ಎನ್ಸೂರು ಬರ್ಕೆದೊಡೆ ಸಾರ್ಲ ಪಟ್ಟದ ಅಧಿಕಾರ ದೇವೇರು ಏರಿಂದ್ಕೆಂಡು ಪರಮಾತ್ಮೆ ಕೊರಗಜ್ಜಿ ಅಂಚಿತ್ತಿನ ಕಟ್ಟಡು ನಮಕ್ ಬದುಕಗ ಬಂಗಾರ ಜ್ಞಾನಗು ಬೊಲ್ಪು ಕೊರ್ನಿ ಕಾಶ್ಮೀರದ ಕನ್ಯಾಕುಮಾರಿ ಮಟ್ಟ ಬದುಕು ಕೊರ್ನಿಂಚಿನ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಅರೇನು ನಿತ್ಯ ಸುಗಿಪುಡ್ದೆ ಬಂಡ ಅವರು ನಮ್ಮ ಮಾತೆಲ್ಲ ಈ ಸ್ಥಾನಮಾನದ ಬತ್ತಿನ ಮಾತಾಡಲು ದೇವಿರಾರಿ ಅತೆ ಆರು ಸಾಮಾಜಿಕ ಅಸಮಾನತೆನ ದೂರ ಮಲ್ಪಾದೇರು ಅಂಚಿತ್ತಿನ ಅಲ್ಪ ದೈವರಾಜ ಕೋರ್ದಬ್ಬುನ ಕೊಡಿಯಡಿ ಟುಪ್ಪುನ ಕೊರಗಜ್ಜಗ ರಾಯ ತಾರತಮ್ಯ ಮಲ್ಪೋಡು ಬಲ್ಲಿ ಒಂಜಿ ಧೂಪದ ಬಟ್ಟಲು 11 ಪೊಪ್ಪಿನಂಚಿನ ಪೊರ್ತಗಳಿಗೆ ಆರತಿ ಮಲ್ಪೊಲಿ ಎನ್ನ ಇಟ್ಟು ದಾಲಜಿ ದಯಪಂಡ ಕೊರಗಜ್ಜಲೊಂಜಿ ಬಾರಿ ಮಲ್ಲ ಶಕ್ತಿ ತೈಕೆರೆಗೊಂಜಿ ಪೂರಕ ವಿಷಯ ನಿಖಿಲ್ನ ಕೊಡಿಯಡಿಂದತ್ತು ಇತ ನಿಖಿಲ ಮಂಡ ಬಬ್ಬು ಸ್ವಾಮಿನ ಕೊಡಿಯಡಿಂದತ್ತು ಇತ್ತ ಒಂಜಿ ಎಂಕಲ್ನ ದೈವಸ್ಥಾನ ಗಾನಗಲ ಇತ್ತ ಕುಟುಂಬದಿಲ್ಲ ಒಂಜಿ ಪಂಜುಲಿ ದೇವದ ಚಾವಡಿಗೆ ಪಂಜುಲಿ ಧೂಪ ಕೊರಂಡು ಆಲ್ದವತನ ಕಲ್ಲುಟ್ಟಿ ಕೊರಂಡು ಐದು ಪಿದೇವತನ ಸತ್ಯದೇವತೆ ಕೊರಂಡು ಐದು ಪಿದೇವತದ ತುಳಸಿ ಗಟ್ಟೆ ಬತ್ತದು ಅಂಚಿ ಎಂಕಲ್ನ ದೇವರನ ದೇವಸ್ಥಾನದ ಆರತಿ ಬೀಜ ಬಂದ ಅವಾಗ ದೈವೋಗರ್ನ ಆರತಿ ಐಕೋರ್ನ ಅಂದ್ ಪಣ್ಪನತ್ತ ಆಯನ ಭಕ್ತಿ ಅವ್ಲು ತೂನ ಗೆದ್ರು ದೇವರ ಅರೆಗೆ ಆರತಿ ಬಂದೆ ಪಂಡ ಧೂಪದ ತಿರ್ಗೈ ಆಯನ ಭಕ್ತಿ ಅಪ್ಪಗ ಒಂಜೆಕ್ಕು ಕೊರ್ನ ಧೂಪ ಒಂಜೆಕ್ಕು ಕೊರ್ನ ಬಲ್ಲಿ ಪಣ್ಪನ ಕ್ರಮ ಇಜ್ಜಿ ಯಾನ್ ದಾಯಕ್ ಪನ್ಪಿನಿಗೆಲ್ಲ ನಮ್ಮ ಆರಾಧನೆ ಮಲ್ಪನ ಚಿನ್ನ ದೇವರು ಅವಲೆಲ್ಲಾರು ಅಪ್ಪಗ ನಮ್ಮ ಇನ್ ಕೂಡ ಧೂಪದ ಬಟ್ಟಲು ಬದಲ್ ಮಲ್ಪರ ಆಪುಂಡ ಒಂಜಿ ಎನ್ನ ಜಾತಿ ಜನಾಂಗದಕ್ಕಲು ಒಂಜಿ ಎರಿಯಕಲ್ನ ಕಾಲದ ಕಟ್ಟುಪ್ಪು ಇಂಚ ಬಂಡ ಇಜ್ಜಿ ಕೊರ್ದಬ್ಬು ಮಲ್ತುನಕ್ಲ ಐಕ್ ಮುಟ್ಟಾರ ಬಲ್ಲಿ ಪನ್ಪಿನೊಪ್ಪು ದುಂಬುಲ ಎಂಕಲ ಹಿರಿಯಕ್ಲ ಎಂಕಲ ಅಜ್ಜರ್ನಕ್ಲ ಮಲ್ತೊಂತೀರಿ ಇಲ್ಲಾಡು ಅಲ್ಪ ಎಂಕಲ ಆಜಿ ದೈವಲ್ ಉಂಡು ಇಲ್ಲಾಡು ಕಲ್ಲುಟ್ಟಿ ಪಂಜುರ್ಲಿ ಬಕ್ಕ ಕೋಮರಾಯೆ ರಾವುಗುಲಿಗೆ ಕೊರಗಜ್ಜೆ ಇಂಚ ತಲತಗುಲಿಗೆ ಉಂಡು ಐನೇಕ ಧೂಪ ಮಲ್ತೊಂದು ಬತ್ತದಾನಾಗ ಅಕ್ಕೇರಿಗೆ ಬಂದ ಮನಿನ ದೀಪೇರು ಕೊರಗಜ್ಜಗ ಬರ್ಚಿ ಮನಿ ಇಂದು ಅಂಚ ಅವು ದುಂಬ ಮಲ್ತೊಂದು ಬತ್ತದೇರು ಆ ಕಟ್ಟಡು ಕೆಲವುದಕ್ಲ ಅನುಸರಿಸೊಂದು ಬೈದೇರು ಅಂಚ ಪಂಡದು ನಮ್ಮ ಒಂಜಿ ಕ್ಷೇತ್ರಡು ಶಕ್ತಿ ಜಿಂಜಾವನ ದೈವಲುಂದು ಇನಿ ಈತ ಮಲ್ಲ ಮಲ್ಪ ಕುಡ್ಲಾಡ ಅತ ಕಾರ್ಣಿಕೋಡು ಮತ್ತ ಕ್ಷೇತ್ರ ಉಂಟು ಕೋರ್ದಬ್ಬನ ಅವಳು ಒಂಜಿ ಎಡಬಲತ ಶಕ್ತಿಲುಂದು ರಾವು ಬಕ್ಕ ಕೊರಗಜ್ಜೆ ಬಂದ್ರೆ ಮುಲ್ಪ ಒಂದು ರಡ್ಡು ಈ ನಡಪಾದ ಕೊರಿಯರೆ ಬಬ್ಬುನ ಆಜ್ಞೆ ಗೇಟ್ ಕಾವಲ ಶಕ್ತಿಯಾದ ಸೂತ್ರೋಡು ಅಂತಂದು ಮುಕುಲು ವರ್ಕ್ ಕೆಲಸ ಅಪ್ಪಗ ನಮ್ಮ ಆ ದೇವರ ನಮ್ಮ ಏಪಲ ತಾರತಮ್ಯ ಮಲ್ಪನ ಎಡ್ಡೆ ಅಭಿಪ್ರಾಯ ಇತ್ತೆ ನೇಮ ಕಟ್ಟುನಾರೆ ಇತ್ತೆ ಕೋರ್ದಬ್ಬು ದೈವಗ ನೇಮ ಕಟ್ಟುನಾರೆ ಪಂಡ ಕೊಡಿಯಡಿತನ ವಿಷಯ ಪಾತಿರದುಂಡು ಆರು ದರ್ಶನ ಗುಂತೊಲಿ ಅಂತ ಪಂಪನ ಪ್ರಶ್ನೆ ಈ ಪ್ರಶ್ನೆಗೆ ಉತ್ತರ ಮಲ್ಪುಂಡ ಒಂಜಿ ಮೌನದ ರಡ್ಡು ಕಣ್ಣು ದರ್ಶನದಲ ನೇಮದ ಮೂಜಿ ಅವತಾರ ಅದೇ ಬಾಲ್ಯ ಯೌವನ ಮುಪ್ಪು ಇತ್ತೆ ದೈವ ಚಾಕಿರಿ ಇಲ್ಲಂಚೆನೆ ನೇಮ ಕಟ್ಟುನಾರು ದರ್ಶನದಾರು ಬಂದು ಬನ್ನಾಗ ಇತ್ತೆ ಎಂಕಲ್ ಮೂಲು ಸುರೂಟು ನೇಮ ಕಟ್ಟುನಾರ್ನ ವಿಷಯ ಬನ್ನ ಎಂಕಲ್ ಪನೋಡಾಯನ ಪುದಾರು ಎಂಕಲೆ ಪರಮ ಪೂಜ್ಯರ ಎಂಚಿತ್ತಿನ ಎಂಕಲ್ನ ತಿಬಾರ್ದ ಮಣ್ಣದ ದೈವರಾಜ ಬಬ್ಬು ಸ್ವಾಮಿ ಸೇವೆನು ತಾನು ಮಲ್ತದು ನನ್ನೂರಿಯಾಗ ಕಲ್ಪಾದದು ನನ್ನೂರಿ ನೆನಪು ದೀಪಿನಡೆ ಮುಟ್ಟೋಗು ಸಾಧನೆ ಬೆಂತಿನಾರು ಆರು ಲೋಕಜ್ಜೇರು ನಂಬಂತಿ ಆರೊಂಜಿ ಚರಿತ್ರೆ ಅರ್ನ ಒಂದೆಟ್ಟು ಪನೋಡ ಆಪುಂಡು ದೇಕೆನ್ನ ಅರ್ನ ಸಾಧನೆನೆ ಮಲ್ಲೆ
ಇತ್ತೆ ಎಂಕೆಲ್ ಮಲ್ಪುನ ಚಾಕಿರಿ ಅರ್ನ ಎಂಕೆಲ್ ಅರೇನೇ ತುಂಬು ದಿಪ್ಪಿನ ಇಂದು ದರ್ಶನ ನೇಮದ ಒಂದು ಹತ್ತು ನೇಮದ ಬಬ್ಬುಸ್ವಾಮಿನ ಚಾಕಿರಿ ಮಲ್ದಿನಗಲು ಪೂರ ಎಂಕಲ್ ನಗಲಿ ಎಂಕಲ ಲೆಕ್ಕ ಎಲ್ಲೆ ಬತ್ತಿನಗಲಿ ಏರು ಬೊಡ್ಡ ಅವಡು ಇನಿಕಲರ್ನ ಪುದಾರ್ಪನ್ ಪಂಕಲ್ ಈ ವೇದಿಕೆ ಎಂಕೆಲಾರ್ನ ಪುದಾರ್ಪನ ನೋಡು ನಂದಾಂಡವು ಎಂಕಲ್ನ ಬಾರಿ ಮಲ್ಲ ಒಂಜಿ ಪುಣ್ಯ ದೇ ಪಂಡ ಅರ್ನ ಆರು ಓಲು ಚಾಕಿರಿ ಮಲ್ದಾರ ಅವಳು ಪೋದಿ ಆನತ್ತೆ ದರ್ಶನ ಮಲ್ಪನ ಇಟ್ಟು ಹಸ್ರಾದು ಅವೊಂಜಿ ಋಣನೊಂದುಲ ಪನ ಎಂಕೆಲೆಗೆ ಬುದ್ಧಿಲಾರೆ ಪಂತಿನಾರ ಪ್ರಾದೇಶಿಕವಾದ ನೇಮ ಕಟ್ಟುನ ದರ್ಶನದನ್ನೊಂದು ತುಂಡಲ್ಲ ಕೆಲವು ಜಾಗೆಡು ಉಂಡು ನಿರ್ದಿಷ್ಟವಾದ ಉಂಡು ನೇಮ ಕಟ್ಟುನಗಲೇ ದರ್ಶನ ಮಲ್ಪುನ ಉಂಡು ಕೆಲವು ಅವು ಕಾಲ ಸಂದರ್ಭಲ ಸಂಬಂಧ ಆದತ್ತನು ಬಕ್ಕ ಮನುಷ್ಯನ ಆಲೋಚನೆದ ಮಿತ್ತಲತ್ತನು ತಾರತಮ್ಯ ಎಡ್ಲೊತ್ತನು ಇತ್ತ ನಮ್ಮ ಕಾರ್ಕಳ ಇಂಚಿ ಮೂಡುಬಿದ್ರೆ ಇಂಚಿ ಉಂದೇಟು ಕೊಂಡು ನಂದಾಂಡ ಇತ್ತ ಮಾತ್ರ ಒಂಚೂರು ದೈವ ದರ್ಶನಗೂ ಜವಣೀರ್ ಮತ್ತ ಬತ್ತದು ಇತ್ತೆಂಕಲ ಕತ್ತಿನ ಜವಣೀರ್ ಬತ್ತದು ಪಾತಿರ್ನಗಳು ತಿಕ್ಕೊಂಡು ತುಂಬಾ ಸಾಧ್ಯತೆ ದೈವ ಚಾಕಿರ್ದ ಐಟು ಬೇದ ತೂತು ಜೇರು ದೇ ಪಂಡವೇನು ಮೌನದ ಕಣ್ಣರು ತೂತು ಜೇರು ಕೆಲಸ ಮಲ್ಪವನಾಗಿ ಮನಸ್ಸದ ಕಣ್ಣರು ದೈವ ಚಾಕಿರಿ ಸಂಗತಿ ಉಂಟು ಇದೇ ತಿಬಾರದ ಲೋಕಣ್ಣನ ಶೇವಂಡ ತಿಬಾರ ಕ್ಷೇತ್ರೊಡೆ ಇತ್ತೆ ಪರಿವಾರ ಶಕ್ತಿ ಉಳ್ಳ ಜಮಾತಿ ಜಾರಂದಾಯ ಅಲ್ಪ ನೇಮ ಪಂಡದ ಪರಿವಾರ ಶಕ್ತಿ ಅವಳು ಪಾತ್ರಿಜ್ಜಿಡ ಅವಳು ಎಂಚಗೆಂಡ ಕಟ್ಟಿನೇ ಮಾಡವರ ಪಾತ್ರಿದ ಒಂಜಿ ಕ್ರಮಕ್ಕಲು ಒಂಜಿ ಕ್ರಮ ಆ ಅನಿಟೆ ಪಂಡ ಆ ಕ್ರಮ ಅವರ ಮಲ್ಪೆರ ಇಂಚ ಕ್ರಮ ಉಂಟು ಯಾಕೆಂಡ ಆ ಕ್ರಮಲ್ಲ ಕಟ್ಟು ಕರಿಪುನಂಚೆತ್ತನ ಕ್ರಮ ಕಟ್ಟಿನೇ ಮಡೆ ಮಲ್ಪನ ಕ್ರಮಲ್ಲ ಕೆಲವು ಕಡೆ ಉಂಟು ಅವಲೊಂದತ್ತು ಬೇತ ಕಡೆಲ್ಲ ಕೆಲವು ಕಡೆ ಉಂಟು ಅಂಚಂದು ಕಟ್ಟಿನಾರು ದರ್ಶನ ಪಾತ್ರೆ ಉಂತು ದಿನ ಜಾಗೆ ಉಂಡು ಉಂತೊಂದು ಇತ್ತೇರು ಉಂತು ನಾವು ತಪ್ಪತ್ತು ಯಾಕೆಂದ್ರೆ ಹಿರಿಯ ಸಂಪ್ರದಾಯ ಇತ್ತೆ ಅನ್ನಂತೆ ಬನ್ಲೆಕ್ಕನೆ ದುಂಬು ಮಾತ್ ಇತ್ತೆದ ಮಾತವರ್ಗ ಮಾತಗಡೆ ಎಟ್ಲ ಬೋದು ಚಾಕಿರಿ ಮಲ್ಪುಂಡು ದುಂಬು ಅವಕಾಶ ಜಿ ಇತ್ತೆ ನಂಗೆ ತೆರಿದಿನಗಲ ಆನೆದ ಭಾಷೆ ಮಾವುತಾಗ ತೆರಿದಿಲಕ್ಕ ಬಂದು ನಂಕು ಗೊತ್ತಿಪ್ಪು ಗೊತ್ತು ಜಿ ದೈವ ದರ್ಶನ ಮಲ್ಪನಾರು ಬಂದದಿಲ್ಲ ತಂದು ಬತ್ತಲ ಉಂತಾದು ಪೆರಿಯವು ನಮ್ಮ ಬಂಜಿದ ಕುಜರ್ನಿಗೆ ಇತ್ತೆ ದೇ ಬಣ್ಣಗ ಐಟ್ ಕಟ್ಟುಪಾಡು ಪಾಡ್ರಿಗೆ ಆಪುಜಿ ನಮ ದೇ ಪಂಡ ಈತೆ ಸಮಯ ನಿಗದಿ ನೇಮ ಪಂದು ಉಂಡು ಐದು ಬಕ್ಕದ ಕೆಲವು ಅಗಲ್ನ ಬಂಜಿದ ಕುಜರ್ನೆಲ್ಲ ತೂವೋಡು ಆಪುಂಡು ಅವೇನೇ ನಮ್ಮೊಂದು ಮಲ್ಪರಗಿಜ್ಜಿ ಏಕೆಂಡ ಓಲ್ಲ ಇದ ಮುಟ್ಟ ಅಂಚಿನ ಹಿರಿಯ ಧರ್ಮೋಡು ಬೈಚಿ ಪುಂದಿತ ನಮ್ಮ ಈ ಕಾಲೋಡು ಮಾತ್ರ ಈ ಪ್ರಶ್ನೆ ಈ ರೀತಿ ಕೆಲವು ಕಡೆ ಮಲ್ತೊಂದುಳ್ಳೇ ಹೆಚ್ಚಿಗೆ ಆದ ನಿಕುಲೇ ದರ್ಶನ ಗುಂತು ನಾವು ಬಬ್ಬುಸ್ವಾಮಿನ ಪಾತ್ರಿಯರಿಗೆ ಬಬ್ಬುಸ್ವಾಮಿನ ಕುಲಜನ್ಮದ ಕೆಲವು ಕಡೆ ನೇಮ ಕಟ್ಟನಕಲ ದರ್ಶನ ಉಂತುನ ಜಾಗೆ ದುಂಬುರ್ದಿಂಚ ಉಂಡು ಬೇತೆ ದೈವ ಈ ಬಬ್ಬುಸ್ವಾಮಿ ಬಿಡ್ದುದು ಅವು ಬಬ್ಬುಸ್ವಾಮಿ ಕಂಬೇರ್ಲು ಬಿಡ್ದುದು ಆ ಬಬ್ಬುಸ್ವಾಮಿ ಕಂಬೇರ್ಲೆಗೆ ಮಗುಲು ಅಂತಾರೆ ಅವು ಇದ ಮುಟ್ಟ ಅವು ನೇಮ ಬಾಕಿ ದೈವ ಯಾವತ್ತೇ ಒಂದು ತಪ್ಪು ಸಂದೇಶ. ನಮಸ್ಕಾರ, ಏರು ಬಾತಿರಂದುಲ್ಲ ಹೇಳ್ತಿರೋದು ರಘುವೀರ್ ಬಾತೇನು ಬಾಬು ಹೇಳಿದೆ ಪಲ್ಲೆ ರಘುವೀರಣ್ಣ ನಮಸ್ತೆ ದಯಾನಂದಣ್ಣ ಬಾರಿಪುರದೊಂದು ಕಾರ್ಯಕ್ರಮ ದೈವದ ಕಲೆ ದೈವದ ನಡೆಟ ಹಾಕಿನ ವಿಶೇಷವಾದ ತೆರಿಪನ ಚಿತ್ತಿನ ಕಾರ್ಯಕ್ರಮ ಅವೊಂದುಂಡು ಅದರೊಟ್ಟಿಗೆ ನಮ್ಮ ಸಮಾಜದ ಮೂಜಿ ಮಲ್ಲ ಬಿನ್ನೇರ್ನ ಕುಲ್ದೇರು ನಮ್ಮ ಪ್ರಶಾಂತ್ ಪಾತ್ರಿ ಇಲ್ಲ ಅಂಚನೆ ಆತ್ಮೀಯ ರೋಹಿತ್ ಇರ್ಲ ಪಕ್ಕ ಮಂಜಾತ್ಕೊಂಡರು ಅತ್ತೇರಿಗಳು ತೊಲ್ಮೇಲೆ ಪ್ರತಿಯೊಂದು ಸಮಾಜಡ್ಲ ಒಂದೊಂಜಿ ದೈವಾರಾಧನೆ ಮೂಲ ಸಮುದಾಯದ ಬಗ್ಗೆ ವರ್ತಿನ ಚಿತ್ತಿನ ಹುಟ್ಟುಕತೆ ಮೂಲ ಕಥೆನ ಪುರಂಚಿನಂಜಿ ಸಮಾಜಕ್ಕೆ ತೆರಿಪವನಂಚಿತ್ತಿನ ವೀಕ್ಷಕರ ತೆರಿಪವನಂಚಿತ್ತಿನ ಎಡ್ಡೆ ಕಾರ್ಯಕ್ರಮ ಪ್ರತಿಯೊಂದು ಕಾರ್ಯಕ್ರಮ ಮಾಡಿ ಪ್ರತಿಯೊಂದು ಎಪಿಸೋಡ್ ಎಡೆಡ್ಡೆ ರೀತಿಯ ಮೂಡ್ ಬರೋದು ಅಂಚನೆ ಪ್ರತಿ ಎಪಿಸೋಡ್ ಬಬ್ಬು ಸ್ವಾಮಿನ ಒಂಜಿ ವಿಷಯ ಬರಂದಿನ ಎಪಿಸೋಡ್ ಇಜ್ಜಿ ಅಂತ ಬಂದಿದೆ ಪಂಡ ಪ್ರತಿಯೊಂದು ಎಪಿಸೋಡ್ ಒಂಜಿ ಬಬ್ಬು ಸ್ವಾಮಿನ ಒಂಜಿ ಪುದರ್ ಬರಂದಿನ ಎಪಿಸೋಡ್ ಇಜ್ಜಿ ಅಂಚನೆ ಪ್ರತಿ ಎಪಿಸೋಡ್ ಪ್ರತಿ ಅಂಚನೆ ಈರ್ಲ ಪ್ರತಿ ಎಪಿಸೋಡ್ ಒಂಜಿ ಪೆರಾರದ ಕಥೆನೆ ಬೆನ್ನ ಪೆರಾರದ ಬಂದು ಒಂಜಿ ಪನೊಂದೇ ಈ ಬಬ್ಬು ಸ್ವಾಮಿನಲ್ಲ ಒಂಜಿ ಬಲಾಂಡಿನಲ್ಲ ಒಂಜಿ ಪೆರಾರದ ಐಕ ಒಂಜಿ ಸಂಬಂಧ ಉಂಡು ಒಂಜಿ ಕಥೆ ಉಂಡು ಆ ಕಥೆ ಒಂಜಿ ನಮ್ಮ ಪ್ರಶಾಂತ್ ಪಾತ್ರಿ ಒಂಜಿ ತಿರುಪಾದ ಕೊಡ್ತುಂಡ ಸಮಾಜ ಗಡ್ಡೆ ಅಂದು ಅಂಚೆ ವೀಕ್ಷಕಗಳೆಡ್ಡೆ ಅಂದು ಎನ್ನ ಒಂಜಿ ಪ್ರಶ್ನೆ ಎಡ್ಡೆ ಎಡ್ಡೆ ಆ ಕತೆ ಗೊತ್ತಿತ್ತಂಡ ಬಂಡೆಡ್ಡೆ ಬೊಕ್ಕ ಒಂಜಿ ಕೆಲವೊಂಜಿ ಸರ್ತಿ ದಾದೆ ಗೊತ್ತುಂಡೆ ಇತ್ತೆ ಪ್ರಸ್ತುತ ಈ ಒಂಜಿ ಮಾಧ್ಯಮಡು ಕೆಲವೊಂಜಿ ಪಣಪುನ ಬಾರಿ ಜಾಗ್ರತೆ ಬಾರಿ ಜಾಗ್ರತೆ ದಾಯಗೆಂಡ ಕೆಲವೊಂಜಿ ಪಾರ್ಧನಡ ದುಂಬುರ್ದಿಂಚ ಬತ್ತಿನ ಪಾರ್ಧನ ನಿತ್ಯ ಓದುವಂಡ್ರೆನೆ ಬೊಡಿಗೆ ಹಾಕೊಂಡು ಕಟ್ಟಗಿನ ಬಂಡ್ರೆ ಬೊಡಿಗೆ ಹಾಕೊಂಡು ಇಂಚಿತ್ತಿನ ಸಂದರ್ಭಡು ಸ್ವತಂತ್ರ ಪೂರ್ವದ ಒಂಜಿ ಸಂವಿಧಾನ ವ್ಯವಸ್ಥೆ ಬೇತೆ ನಂಗೆ ಈರು ಬನ್ಲೆಕ್ಕನೆ ಪೂಜ್ಯರ ಏನಂಚಿತ್ತಿನ ಅಂಬೇಡ್ಕರ್ನ ಮುಖೇನ ಬತ್ತಿನ ಚಿತ್ತನ ಐಡ್ದೊಕ್ಕದ ಸ್ವತಂತ್ರ ನಂತರದ ನಮ್ಮ ಸಂವಿಧಾನ ಐಕ ಐತವೇ ಏನಂಚಿತ್ತನ ವಿಧಿಕುಲಿಲ್ಲ
ಓವು ನಿಷೇಧಿತ ವಿಷಯలుಳ್ಳ ಶಬ್ದಳುಳ್ಳ ಮುಂದೇನು ಪೂರ ಗಲಸನಾಗ ಭಾರಿ ಜಾಗೃತೆ ಅವು ಎಂಚಗೇನಾಗ ಬೆಚ್ಚ ಕಾಯಿ ಒಕ್ಕನೆ ಜನಕ್ಲಿಗೆ ಆಯ್ತಾ ಬುದ್ಧಿ ಬರ್ಪನೆ ಅಜ್ಜಾದ ಈ ಸಂದರ್ಭ ಕೆಲವೊಂದು ವಿಚಾರನ ಪನ್ನಗ ಏರ್ನ ಮನಸ್ಸಿಗೆ ಬೇನ ಒಂದಿಲ್ಲ ಪಾತ್ರ ನನ್ನ ಚಿತ್ತನ ಅವಶ್ಯಕತೆ ಉಂಟು ಐಕೆ ಪ್ರಶಾಂತ್ ಪಾತ್ರೆಲಿಗೆ ಅವು ಕಲ್ಪೊಡ್ಚಿ ಅಜ್ಜಾದ ಆರ್ನಂಜಿ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಬಲವಂಡಿ ದೈವದಲ್ಲ ಬೊಕ್ಕ ಬಬ್ಬು ಸ್ವಾಮಿನಲ್ಲ ಸಂಬಂಧ ದಾದ ಅಂತ ಕೇಳಬೇಕು ಬ್ರಹ್ಮ ಬಲಾಂಡಿ ಮಾಮಲ್ಲ ಸತ್ಯ ಅಪ್ಪೆ ಉಲ್ಲಾಲ್ದಿ ಬಪ್ಪನಾಡು ಉಲ್ಲಾಲ್ದಿ ಸರ್ವಶಕ್ತಿಲೆಗೆ ಅಧಿಕಾರ ಪಟ್ಟುನು ಬಂಪಿನ ಒಂಜಿ ದುಂಬುಡಿಂಚಿದ ಪ್ರತೀತಿ ಬಪ್ಪನಾಡು ಉಲ್ಲಾಲ್ದಿ ವರ್ಮ ಮಾಗನದ ಆ ಪೊರ್ತುಡು ಆರು ಕೊರ್ತಿನ ಒಂಜಿ ಭಾಷೆ ದನಿಕೆನ್ನಗ ಆ ನಡೆ ಕೊಂಜಿ ಪೋರೆ ಬಳ್ಳಿ ಯಾನಲ್ಲ ಎಗ ಕೊರತೆ ಅಧಿಕಾರ ಈ ತತ್ತಂಡ ನಿನ್ನ ಜನಾಂಗ ಆ ಮುದೇಳ್ದು ಕುಲ್ಲರೆ ಬಳ್ಳಿ ಆ ಮುದೇಳ್ದು ಒಂಜಿ ರಾತ್ರಿ ಒಂಜಿ ಪಗೆಯನ್ನು ದೆತ್ತಂಡ ಐತ ದಿನ್ನೋನು ತರೇಟು ತೋಜ ಬಂದು ಉಲ್ಲಾಲ್ದಿ ಬಂದಿನ ಅಂದು ಯಾನ್ ಪ್ರಶಾಂತ್ ಅಣ್ಣ ಎಂಕ್ ರೋಮಾಂಚನ ಆಪಣೆ ಯಾನ್ ಪನ್ಪನೆ ಯಾನ್ ಈತ ಕಡೆ ಈತ ವರ್ಷೋದಿಂಚ ಕೆಲಸ ಮಲ್ತೊಂದಿಲ್ಲ ಅವರು ಅಲ್ತ ಸಂಧಿಲೆ ನೆಂಕುಲು ಪನ್ಪ ಒಂಜರ ಗಂಟೆ ಆ ಸಂಧಿ ಪನ್ಪ ಬಲವಂಡಿ ದೈವದ ಸಂಧಿ ಪನ್ಪ ಪಿಲ್ಚಂಡಿ ದೈವದ ಸಂಧಿ ಪನ್ಪ ಬೊಕ್ಕ ಉಳ್ಳಾಯನ ಸಂಧಿ ಪನ್ಪ ಕಟದಲ್ತಾಯನ ಸಂಧಿ ಪನ್ಪ ಈ ಕತೆ ಇಜ್ಜಿ ಎಂಕುಲು ಈ ಕತೆ ಉಂಡತೆ ದಾಯಕೆಂಡ ಎಂಕುಲ ದುಂಬುದಕುಲು ಸಾಮಾಜಿಕ ಹಿತಾಸಕ್ತಿಗೋಸ್ಕರನೇ ಪಂತಜರು ದೈವದ ಬಾಯಿದ ನುಡಿ ಕಟ್ಟಿಲ್ಲ ಬರ್ಪುಜಿ ದಾಯಕೆಂಡ ಸಮಾಜನ ಆತ ಮೋಕೆ ಮಲ್ಪೇರೆ ಪೆರ್ರ ಬಂಡ ಪೇರದ ಲೆಕ್ಕಂತೇನೆ ಪೆರ್ರ ಅಂದ ಬುದಾರ ಎಂಕೆ ಗೊತ್ತು ಜಂಕಿ ರೀತ್ಯ ಬನ್ನಗನೆ ಗೊತ್ತು ಇತ್ತೆ ಎಂಕ ಕೇಳುತ್ತೆ ಆಂಡ ಅಕ್ಲು ಬರ್ರೆಜ್ಜಿ ಬಣ್ಪನ ಕೇಳುತ್ತೆ ಆಂಡ ದಾಯಿಗಂತೂ ಗೊತ್ತುಜ್ಜಿ ಆಂಡ ಎಂಕ್ ಭಾರಿ ಪ್ರೀತಿ ಯಾನ ಮುರಣಿಯನ್ನ ಭಾರಿ ಪ್ರೀತಿದ ಯಾನ್ ಪನ್ಪನೆ ಪಂಡ್ರವೆಲ್ಲಿ ವಿನಯನ ಎತ್ತರೆ ಎಂಕಲ್ನ ಬಾರಿ ಒಟ್ಟಿಗೆ ಯಾನ್ ಬಂಡ ಹಿರಿ ಸೇರ್ದಂಗ್ಲ ಜಾತ್ರೆಗೆ ಬರಡು ಹಿರಿಗೆ ಬರಡು ಯಾನು ಎನ್ನೊಟ್ಟಿಗೆನೆ ಕುಲ್ಲಬೆ ಪಂಡದಿತ್ತೆ ಅರ್ಥ ಅಂಡೆ ಅಡೇನು ಪಂಡದಿತ್ತೆ ವಿಷಯ ಪನ್ಪನೆ ಇತ್ತೆ ತುಲೆ ಈರು ಈ ಕಟ್ಟುಡುಂಡು ಈರು ಸೇರಿಪಾಯರು ಅವು ಐತ ಅವು ಆ ಕಾರಣಕ್ಕೋಸ್ಕರ ಅವು ಹಿನ್ನೆಲೆ ಪನ್ನಗ ಏನ್ ಎಕ್ಕಡೆವರ ಪಂಡಿತ ದಯ ಪನ್ನಗ ಆ ಹಿನ್ನೆಲೆಗೆ ಜಪ್ಪನಗ ಇತ್ತೆ ಒಂಜಿ ಒವೇ ವಿಷಯಡು ರಡ್ಡೆ ಬಂದು ಬರ್ಪಿನಿ ದೈವರ್ದು ಬತ್ತಿನ ಪ್ರತಿ ವಿಷಯ ತಿರಸ್ಕಾರ ಪುರಸ್ಕಾರ ಇಂಚೆ ಬೆರಿಯ ಉಪ್ಪುಂಡೆವು ಇತ್ತೆ ಉದೇಟ್ ಪಂಡ್ರೆ ಪೋಂಡಲ್ಲ ಅವು ಹಿರಿಯ ಕಲ ಚಾಲ್ತಿಡೆತ್ತಿನೇನು ಪಣನ್ ಪೋನಗ ಈ ಸಮಾಜನೇ ಹಾಳಾಪುಂಡು ಸಮಾಜ ಆ ವಿಷಯ ಬೊಡ್ಚಿ ವಾಸ್ತವ ವಿಷಯದಾದಂಡು ಒಂಜಿ ಉದೇಟ್ ನಮ್ಮ ಇತ್ತೆ ಎಂಕಲತೆ ಯಾನತೆ ಮೂಲು ಪ್ರಶಾಂತ್ ಪಾತ್ರಿ ಬಂದು ಕುಲ್ದಾಡ್ಲ ಸಮಾಜಗೂ ಉತ್ತಮವಾಯಿನ ಸಂದೇಶ ಕೊರ್ಪಿನ ಪೀಠೋಡು ಕುಲ್ದಿನ ಸತ್ಯ ಸತ್ಯ ಐಟ್ ಉಂದಾಪಿನ ಒಂದಿಟ್ಟು ಕೊರ್ಪಿನ ಮತ್ ದೈವದ ಕಲೊಟ್ಟು ದೈವದ ಆದಾನ ಮಲ್ಪೆ ಅವು ಬೇತೆ ವಿಷಯ ಖಂಡಿತ ದೈವದ ಕೊಡಿಯಡಿತ ಕಟ್ಟ ಕ್ರಮನೇ ಬೇತೆ ನಮ್ಮ ವಾಸ್ತವಾದ ಸಾಮಾಜಿಕ ಬದುಕಿನ ನಡವಳಿಕೆನೇ ಬೇತೆ ಈ ಮೂಲು ಜಾಗಿಡಂತದ್ದು ಸಾರ್ವಜನಿಕರ ನಟರು ಪನ್ಪನ ಚಿತ್ತನ ಕ್ರಮನೇ ಖಂಡಿತ ಬೇತೆ ಒಂದಿಟ್ಟು ಉತ್ತರ ಕೊರಂದ್ರೆ ಪೋನಾಗ ಪೆರ್ರದ ಮನ್ನಡು ಒಂಜಿ ರಾತ್ರೆ ಒಂಜಿ ಪಗೆಲು ಕುಲ್ಲರಜ್ಜಿ ಪನ್ಪಿನವೇನು ಸುರುಕು ತೂವೋಡಾಪು ಅಲ್ಲಿ ಪೋದು ಕುಲ್ದು ತೂವೋಡು ಅಂದ ಬಂದು ಒಂದಕ್ಕೆ ಪನೊಡ್ಡ ಯಾನೊಂದಕ್ಕೆ ಉತ್ತರ ಕೊರೊಡ್ಡ ದೇಕೆಂಡ ಅವು ಬಬ್ಬು ಸ್ವಾಮಿಗಳ ಬ್ರಹ್ಮ ಬಲಾಂಡಿಗಳ ಅವು ಎಂಚೊಂಡ ಗೊತ್ತು ಎಂಕ್ ದೈವನೇ ಅವು ಎಂಕ್ ದೈವನೇ ಯಾನು ಆ ಮಾರ್ಗೋಡು ಪೋನಗಲ ಉದಾರ ಬಂಡಾಡಲ ತರ ತಗೊಂಡೆ ಯಾನು ತುಳುನಾಡದಾದಂತ ಏತ್ ಬಬ್ಬು ಸ್ವಾಮಿನ ದೈವಸ್ಥಾನಕ್ಕೆ ಪೋದು ಪರಕೆ ಬಾಡ್ದು ಅಲ್ತ ಶೂಟಿಂಗ್ ಮಲ್ತದ ಎಂಕಲ್ ಬರ್ಪ ಜನತೆ ಆ ದೈವದ ಕೆಲಸ ಮಲ್ಪ ಚಾಕಿರಿ ಮಲ್ಪನಾಗಲ್ಲ ಇತ್ತದಾದಕ್ಕೆ ನಮ್ಮ ಹಿರಿಯಾಕಲು ಬೈತ ಸೂಡಿ ಕಟ್ಟದಿಲ್ಲಕ್ಕನೆ ಬೋಡಾಪಿನ ಮಾತ್ರ ಕಟ್ಟದು ನಮ್ಮಡ ಕೊಡ್ತೀರಿ ದೈವ ಚಾಕಿರ್ದಾಗ ಬಾಕಿ ದೈವನ ಗೆತ್ತದ ಅವೇನು ಓಲ್ ಪಾಡೋಡು ಅವಲೆ ಪಾಡ್ದೇರು ನಮ್ಮ ಅವೇನು ಒಕ್ಕೆರೆ ಪೋಯಾಡ ಒಂದು ಎಡ್ಡೆ ಬಾಯಿಲ ಹಾಳಾಪು ಅಗಲ್ ಗೆತ್ತದೇರು ಅವೇನು ಮಾತ ದೆತ್ತದೇರು ಅವು ಹಾಳಾಪಿನ ಬೊಡ್ಚಿ ಬಂದದ್ದು ದೆತ್ತದು ನಂಗೆ ಕತೆ ಸಾರಾಂಶನ ಸಂಧಿ ಪಾಡ್ದನ ಬೈದೇಡ ಕೊಡ್ತೀರಿ ಇನಿಕಲತ್ತೆ ಎಂಕಲ್ನಲ್ಲ ಒಂಜಿ ಕೆಲವು ಉಂಡು ಅವು ಪಂಡ್ರೆ ಬಲ್ಲಿ ಬಂದುಂಡು ಧರ್ಮ ಸೂಕ್ಷ್ಮ ಅವು ಪಂಡ್ರೆಗಿಜ್ಜ ಧರ್ಮಗು ರಹಸ್ಯಕ್ಕೆ ಸಂಬಂಧಪಟ್ಟಿನ ಮಲ್ಲ ಭಾಷೆ ಅನಿರ್ವಚನೀಯ ಇತ್ತೆ ಕೊರಗಜ್ಜ ಸನ್ನಿಧಾನ ಒಳ್ಳಂಚೇನಿ ಹಾಗಾಗಿ 7 ರೂಪ ಉಂಡು ಅಂತ ಅಗಲ ಜನಾಂಗದ ಮಟ್ಟೆಂಡು ಭಾಷೆನೇ ಬೇತೆ ಉಂಡು ಐಕು ಕುರ್ಪಿನೇ ಬೇತೆ ಉಂಡು ರೂಪನೇ ಬೇತೆ ಉಂಡು ಇತ್ತೆ ಎಂಕಲ್ನ ಇಟ್ಲ ಉಂಡು ಅಕಾಲೋಡೊಂಜಿ ದಾಲ ದಾಂತಂದೆ ಒಂಜಿ ಬಬ್ಬು ಸ್ವಾಮಿನ ದರ್ಶನ ಮಲ್ಪನ ಒಂಜಿ ಕಟ್ಲೆ ಉಂಡು ಆ ದರ್ಶನಗೂ ಎಡೆಚ್
ಮೈಲೇಡ್ ಮಲ್ಪನಂತ ಮೈಲೆಡೆ ಐಕ್ ಮತ್ತ ಈ ಪರಿಕರೋಲ್ ಮತ್ತ ತೆಜ್ಜಿ ಕರ್ಕಲೆ ಮನಿ ನಾವು ಅವೇನು ಮತ್ತ ಪಣರೆ ಬಲ್ಲಿ ಬಂದು ದಯದೀದು ವೀಕ್ಷಕರೆಲ್ಲ ಒಂದು ನಮ್ಮ ಟಿವಿ ದೈವದ ಕಲತ ಒಂದೊಂದು ವೇದಿಕೆ ಖಂಡಿತ ಒಂದು ವೇದಿಕೆ ಇಂಕೆಲೆಗೆ ಅತಿ ಪ್ರಾಮುಖ್ಯತೆ ದೇಗನ ಬಣ್ಣ ಏರ್ಲ ಬೇಸರ ಮಲ್ಪರೆ ಗಿಚ್ಚಿ ಒಂದು ಇಂಕೆಲೆ ಅತಿ ಪ್ರಾಮುಖ್ಯತೆ ದೇಕೆನ್ನಾಗ ಎಂಕಲ್ನದಾದ ಉಣ್ಣುದು ಪಣರೆಗಾಪಿನ ತುಳುನಾಡದ ಒಂಜಿ ವೇದಿಕೆ ಬಂಡ ಇಂಕೆಲೆಗೆ ಒಂಜಿ ಸುರುಟು ತಿಕ್ಕಿದಿನ ಬಂಡ ಒಂದೇನೊಂದು ಪನೋಲಿ ಎಂಕಲ್ನ ಅಭಿಪ್ರಾಯನು ಸಾರ್ವಜನಿಕವಾದ ಪಣರೆಗೆ ನಮ್ಮ ಟಿವಿದ ಅಭಿಪ್ರಾಯ ಸಮಾಜಡು ಏರು ಪರಿತ್ಯಕ್ತೇರುಳ್ಳೇರ ಏರು ಶೋಷಿತೇರುಳ್ಳೇರ ಅಕ್ಲೇನ ರಾಷ್ಟ್ರೀಯ ಚಿಂತನೆಗೆ ಕನವಡು ಸಮಾಜಮುಖಿಯಾದ ಕನವಡು ಆತ ಮಾತ್ರ ತಂದೆ ಅಕ್ಲು ಸಮಾಜದ ಒಟ್ಟಿಗೆ ನುಳ್ಳರು ಪ್ರತಿ ಒರಿಯಗಲ ಈ ನೆಲಟ್ಟು ಬದುಕುನಂಚೆತ್ತನ ಹಕ್ಕುಂಡು ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ಉಂಡು ಅಂಚಾದ ಸನಾತನ ಭಾರತಡು ನಮ್ಮ ಮಾತೆರ್ಲ ಹಿಂದುಲೆ ನಮ್ಮ ಮಾತೆರ್ಲ ಬಂಧುಳೆ ಪಣ್ಪನಂಚಿತ್ತಿನ ತತ್ವಗೋಸ್ಕರ ನಮ್ಮ ಅತಿ ಹೆಚ್ಚ ಈ ವೇದಿಕೆಡು ನಮ್ಮ ಕನತ ಕುಲ್ಲವನ ಎಂಕಲ್ನ ಇಡೀ ನಮ್ಮ ಟಿವಿದ ಯಜಮಾಂಟನ ಉದ್ದೇಶಲವೇ ಎಲ್ಲೇ ನಮ್ಮ ಪಾತೆರ್ ನೈಟ್ ಇತ್ತ ಈರು ನಿರ್ವಾಹಕರ ಅದು ಪಾತೆರ್ದು ನನ್ನ ಒಂದು ಈ ವಿಚಾರ ಕೆಬಿಕ್ ಬೂರಂದಿನ ಕಣ್ಣುಗು ತೂವಂದಿನ ಹೊಸತಾದು ತೋಜಿಕೊಳ್ಳೆ ಘರ್ಷಣೆ ಹೆಚ್ಚ ನಡಪ ಐತ ಪಿರೌಡ್ ಮತ್ತ ನಾನಾ ರೀತಿ ಉದ್ದೇಶ ಈ ಕ್ರಮ ನಿಕ್ಲೆಗೆ ಮಮ್ಮ ಆಯಿ ಕೊಡ್ತಾನ ಚಿತ್ತನ ಅಪ್ಪನೆ ಇಂಕೆಲೆ ಉಲ್ಲಾಲ್ದಿ ಆರು ಕೊಡ್ತಿನ ತೀರ್ಮಾನ ಐಕ್ ಸಂಬಂಧಪಟ್ಟದ್ದು ಆ ಕತೆಟು ಉಂಡು ಇಜ್ಜಿನೊಂದು ಅಲಜ್ಜಿ ಧರ್ಮಜಾರಂದೈ ಕೊಡಮಂದುಲ್ಲಾಯಿ ಜಿಮಾದಿಯುಲ್ಲಾಯಿ ಇತ್ತದು ಬ್ರಹ್ಮಬಲಾಂಡಿ ಇತ್ತದು ಬಬ್ಬುಸ್ವಾಮಿ ಇತ್ತದು ಒಂಜಿ ಘಟನೆ ನಡೆತಿನ ಇಟ್ಟು ಉಲ್ಲಾಲ್ದಿ ಕೊಡ್ತಿನ ಆಜ್ಞೆ ಆ ಉಲ್ಲಾಲ್ದಿ ಕೊಡ್ತಿನ ಆಜ್ಞೆನು ಈ 4 ಶಕ್ತಿಲು ಒಪ್ಪಿನೇಡು ಬಕ್ಕ ಯಾನ ಇತ್ತ ಕಟ್ಟನು ಯಾನ ದೈವದ ಚಾಕಿರ್ದಾಯ ಅದು ಪಂಡೆಡ ಅವು ಪಿರಪೋಯ್ಲಕ್ಕ ಸರಿಯತ್ತದಾಗಿಂಡಿ ಚಾಕಿರಿ ಮಲ್ಪನ ಅಕೇರಿದ ಒಂಜಿ ವರ್ಷ ಅವು ಒಂಜಿ ಆಟ ಮಲ್ತೇರು ಆಟದ ಒಂಜಿ ಶಬ್ದ ಬತ್ತನು ಸಂವಿಧಾನ ವಿರೋಧಿ ಆಯ್ನ ಶಬ್ದ ಆ ಶಬ್ದ ಎಂಕಲ್ ಅವಳು ಕೌಂಟರ್ ಮಾಲ್ತೆ ಎಂಕಲ್ ಕೌಂಟ್ರು ಬರತೀನಾಗೆ ಆಗ ಆತು ವಿದ್ಯಾವಂತೆ ಎತ್ತೈ ಅವಿದ್ಯಾವಂತೆ ಬರತೀನಿ ಆ ಶಬ್ದ ಪನಂದಿನ ಶಬ್ದ ಇಡೀ ಅವು ಬಾರಿ ಮಲ್ಲ ಪ್ರತಿಭಟನೆ ಅಂಡ್ ಬ್ರಹ್ಮಬಲಾಂಡಿ ಬಕ್ಕ ಬಬ್ಬುಸ್ವಾಮಿನ ಕ್ಷೇತ್ರ ಬಾರುವಂತೆ ಸಂಘರ್ಷಣೆ ಬರ್ತೀನಿ ಆಂಡ ಅಯಲಂತೆ ಆಲೋಚನೆ ಮಲ್ಪಡು ಬರಪಿನಿ ರಿಕ್ವೆಸ್ಟ್ ಐಡ್ ದುಂಬು ಮೂಲೊಡಿಯರ ಬರೀತಿರ್ತಲ್ಲ ಅಂದ್ ಯಾನವು ಸಂಘರ್ಷ ಬತ್ತಿ ಬೊಕ್ಕೋ ಯಾನ ತುಯ್ಯೆ ತೂದಾನಗ ಆ ಮೂಲ ಕೃತಿ ಟಿತ್ತಂಡು ಮೂಲ ಕೃತಿ ಅರ್ಥ ಅಂಡೆ ಅಂಡ ಈರ್ ಪನ್ಲೆಕ್ಕನೆ ಅವಿನ ಸಂದರ್ಭ ಉಪಯೋಗ ಮಲ್ಪನಾಗ ಆಲೋಚನೆ ಯಾನವಿನ ತುಯ್ಯೆ ಗಮನಿಸೆ ಯಾನ ಹಿಡಿಯೋಕೆ ಎಂಕ ಅಪಗ ಎಂಕ ಗೊತ್ತಿತ್ತಂಡು ಬೊಕ್ಕ ಕೆಲವೊಂಜಿ ಸರ್ತಿ ದಾದ ಗೊತ್ತೇನೆ ರೋಹಿತನ ಈರ್ಲ ನಿರೂಪಕ್ಕೆ ಯಾನ್ಲ ನಿರೂಪಕ್ಕೆ ನಮ್ಮ ಪಾತಿರ್ನಂಚಿತ್ತನ ಹೋಗೋಡು ಕೆಲವೊಂದು ಸರ್ತಿ ಪಣಂದು ಬೋಪ ಬರೇ ಪನಂಚಿತ್ತನ ಬರೆಂದು ಬೋಪ ಕೆಲವೊಂಜಿ ಸರ್ತಿ ಆ ಕಾರ್ಯಾರನ ಆನೆಲ ಬೂರುಂಡತೆ ಒಂಜಿ ಮಲ್ಲ ವ್ಯಕ್ತಿ ಮುಲ್ಪದ ಉಲ್ಲೆರೆ ಮೂಲೆ ಕುಟ್ಲದಾರೆ ಬಾರಿ ಮಲ್ಲ ಉಪನ್ಯಾಸ ಅರೆಗೊಂಜಿ ಒಂಜಿ ದಿನ ಪಂಡ ಈರು ಒಂಜಿ ಶಬ್ದ ದೆಪ್ಪುನ ಜಾಗೃತಿ ಅಲ್ತೊಲ್ಲೆಂದು ಬಾಂಗ್ಲಾ ಯಾನ್ ಎಡ್ಡೆ ಬಂದಿನಿ ಐದ ಕಾರ ಇನ್ ಬುಡ್ದು ಬಿಡಿಯರು ಆ ಶಬ್ದನು ಪ್ರಾಸಬದ್ಧವಾದ ಬಂದ್ರೆ ಒಪ್ಪಿನಿ ಅವು ಪ್ರಾಸಬದ್ಧ ಬಂದಾಗ ಅವು ಜಾತಿಗೆ ಒಂಜಿ ನಿಂದನೆ ಹಾಕ್ಬಿಡು ಜಾಗೃತಿ ಮಲ್ತೊಲ್ಲೆ ಒಂಚೂರು ಇದಕ್ಕೆ ಎನ್ನ ರಿಕ್ವೆಸ್ಟ್ ಉಂಡೆ ಎಡ್ಡೆ ಎಡ್ಡೆ ಅಭಿಪ್ರಾಯ ನಮಸ್ಕಾರ ಹಲೋ ಹಲೋ ನಮಸ್ತೆ ಅಣ್ಣ ಇದು ಪೂರ ಕಾರ್ಯಕ್ರಮ ತೂಪೆ ದೈವದ ಕಲೆ ನಮಸ್ಕಾರ ಅವು ಬಾರಿ ಅಡ್ಡ ಕಾರ್ಯಕ್ರಮ ಎಂಕ್ಲಿಗೆ ಸುಮಾರು ಇಟ್ಟು ಕಲ್ಪರೆ ದಿಕ್ಕಂಡು ಅಂಡ ಈ ಎಡ್ಡೆಗ್ಲ ಹಾಲುಗ್ಲ ಪೂರವೆಂದು ನಮ್ಮದು ದೈವದ ಕಲಾ ಕಾರ್ಯಕ್ರಮ ಎಡ್ಡೆ ದೆತೋನ್ಯ ಬೊಕ್ಕ ಮುರಾಣಿ ಅವೇ ಮಂಗಳವಾರದ ನೀ ಕಾರ್ಯಕ್ರಮ ಅನ್ನಾಗ ಅರೆ ಶಶಿ ಪಂಡಿತರು ನೀರ್ನ ಪುದರ್ ದೆಪ್ಪಂದೆ ಒಂಜಿ ವಿಷಯ ಪಂಡೇರು ಅವು ದಾಯ ಪಂಡೇರು ಅಂದ್ರೆ ಹಿಂಗೆ ಗೊತ್ತಾಯ್ತಿ ಅವರಂಚ ಪಂಡಲ ಬಲ್ಲಿತ್ತಲೆ ಅವ್ ದಾಯಗಾಂಡು ಹಿಂಗೆ ಗೊತ್ತಾಯ್ತಿ ಅಣ್ಣ ಐತ ಬಗ್ಗೆ ನಮ್ಮ ಚರ್ಚೆ ಮಲ್ಪನೆ ಇರ್ತದೆ ಯಾನೊಂಜಿ ವಿಷಯ ಬನ್ಪೆ ದಾದಕೇಂಡ ಐಟ್ ಕೆಲವು ವಿಷಯ ಬಂಡೇರು ಒಂಜಿ ಅನ್ಯ ಧರ್ಮದ ಬಗ್ಗೆ ಬಂಡೇರು ಅವು ನಮ್ಮ ಮೂಲು ಚರ್ಚೆ ಮಲ್ಪನ ವೇದಿಕೆ ರಡ್ಡನೆ ಬಂಡೇರು ಆರು ನಲಿಕೆ ಸಮುದಾಯದ ಬಗ್ಗೆ ಆನಿದ ದಿನತ ನಿರೂಪಕೆ ಯಾನ ಅತ್ತೆ ಅತ್ತು ಆನಿ ಬೇತೇನೆ ಇತ್ತೇನೆ ಬೊಕ್ಕ ಆ ಸಮುದಾಯದಕ್ಲಿಗೆ ರಡ್ಡು ವರ್ಷೋಡು ಅಕ್ಲಿಗಂದತ್ತು ನಲಿಕೆ ಪರವ ಸಮುದಾಯದಕ್ಲೆ ದೈವದ ಕೊಡಿಯಲು ಓಡೆ ಮುಟ್ಟಕಂಡ ಮುಂಡಾಲ ಸಮುದಾಯ ರಡ್ಡು ವರ್ಷೋಡು ನಮ್ಮ ಬೋರ್ತನಾಥ ಕೊಡುಗೆ ಕೊಡ್ತಾ ಅಕುಲು ಇನಿಕ್ಕುಲ ಎಂಡ ನಲಿಕೆ ಸಮುದಾಯದ ಕೂಟದ ಕುಲು ಎಂಡ ಬಾರಿ ಒಗ್ಗಟ್ಟುಡುಲ್ಲೇರು ಪರವ ಸಮುದಾಯದ ನಮ್ಮಡ ಎಡ್ಡೆಡುಲ್ಲೇರು
ಅಂಚನೆ ಬ್ರಾಹ್ಮಣ ಸಮುದಾಯದ ಬಗ್ಗೆ ಒಂಜಿ ದೂರು ಬರ್ತಾನೆ ಯಾನು ಓಲು ಬಡ್ಲ ಪ್ರಮಾಣ ಮಲ್ಪೆರೆ ತಯಾರುಲ್ಲೆ ಅಂಚಿತ್ತಿನ ಆ ಶೆಂಡಿ ಶಬ್ದ ಇಂಚಿನ ಬಂಡೇರ ಅవి ನಾನು ಪಂತನ ವೆಜ್ ದಾಯಕೆಂಡ ಎನ್ನ ಜೀವನಡು ನಿತ್ಯ ಯಾನ ಸಾತ್ವಿಕತೆ ಬದುಕುನಾಯೆ ಅಕಲಮಿತ ಅಪಾರವಾಯಿನಂಚಿತ್ತನ ಗೌರವಗೊಂಡು ಪೇಜಾವರ ಶ್ರೀಕಲ್ನ ಬಗ್ಗೆ ಅಂಚೆ ನಮ್ಮ ಮಾತ ಅಷ್ಟಮಠಾಧೀಶರನ ಬಗ್ಗೆ ಸುಬ್ರಹ್ಮಣ್ಯ ಶ್ರೀಕಲ್ನ ಬಗ್ಗೆ ಎಡ್ಡೆ ನಮಗೆ ಒಪಿನಿಯನ್ ಮೂಜಿನದಾದ ಆರ್ನ ಬಗೆಟ್ ಏರ್ ಪಂಡರ ಆರ್ನ ಬಗೆಟ್ ಒಂಜಿದಾದ ಗೆಂಡ ಏನ ಮಸ್ತ್ ಕಡೆ ಕೆಲವು ಆತಿನಂಚಿತ್ತನ ಘಟನೆಲು ಐಕ ಸಾಕ್ಷಿಲ ನಮಡುಂಡು ಪಂತಿನಂಚಿತ್ತಿನ ಸಾಕ್ಷಿಲ ನಮಡ ಉಂಡು ಅಕಲ ನಮಡುಂಡು ಆಂಡ ಎಂಕ್ ಈ ಉದ್ವೇಗುಡು ಪಾತೆರ್ನ ವೇಗುಡು ಎಂಡ ಪಂಡದು ಬೋಂಡು ಬಾಯ್ಡು ಪಂಡದು ಬೋಂಡು ಪಂಡದು ಪೋಯಿನಕ್ಕೆನ್ನ ವಿಷಾದ ಉಂಡು ದಾಯಕಂಡ ಈ ವೇದಿಕೆ ಈ ಕಡೆ ವೇದಿಕೆದ ಬಗ್ಗೆ ಈ ವೇದಿಕೆ ಅಂಚಂದು ಪಂತಿನಕ್ಕೆ ಆತ ದಾಖಲೆಲು ಪೂರಣ ಮಾಡುಂಡು ಆ ವ್ಯಕ್ತಿನ ಕುಲ್ಲ ತಯಾರುಳ್ಳರು ಅಂಚ ಅದು ಈ ವಿಚಾರಡು ಚರ್ಚೆ ಮಲ್ಪನತ್ತು ಒಂಜೊಂಜಿ ಪ್ರತಿಯೊಂಜಿ ವೇದಿಕೆಗೆ ಐತವೇ ಚಿತ್ತನ ಭೂಷಣ ಉಂಡು ಅಂಚ ಅದು ಯಾನ ಒವೇ ಸಮುದಾಯದ ಒವೇ ದೈವದ ಒವೇ ಜಾತಿದ ಯಾನ ವಿರೋಧಿಯತ್ತು ಯಾನೊಂಜಿ ಅಕೇರಿ ಬಣ್ಪು ನಾನೊಂಜಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸದಸ್ಯೆ ಸನಾತನ ಸಂಸ್ಕೃತಿದ ಒಂಜಿ ಪ್ರತಿನಿಧಿ ಒಂಜಿ ಭಾರತೀಯೆ ನಮಸ್ಕಾರ ಬೇಜಾರಿಜ್ಜ ತಣ್ಣ ಬನ್ನಿಟ್ಟು ಅತ್ತು ಒಂದು ದಾದಗೆಂಡ ಸರಿ ಸರಿ ಆ ವಿಷಯ ಅಂದೆ ಈರ ದುಂಬುಕೊಂಡು ಅಂತಿಲ್ಲ ಐತೆ ಆಯ್ತಾ ಅಂದ ಹೊಸೋಡಿ ತುಳು ಶಬ್ದ ಅಗಲ ಇಟ್ಟು ಮಲ್ಲೆ ಕೆಂಜಿತು ಬೇರೆ ನಮಸ್ಕಾರ ಏರ್ ಬಾತರೆಲ್ಲ ನಮಸ್ಕಾರ ಅಗಲ್ಡ ಬೇದ ಭಾವ ಕಂಡ್ರಿಗೆ ನಂದನೇಶ್ವರ ದೇವಾಡಲ ವಿಷ್ಣುಮೂರ್ತಿ ದೇವಾಡ ಅರ್ನ ಸರಾದಡು ಆರ್ಮಲ್ಲೆ ಮೆರ್ನ ಸರಾದಡು ಮೇರ್ಮಲ್ಲೆ ಇತ್ತೆ ಉಚ್ಚಾರ ಮಲ್ಪುನ ನಮ್ಮ ಪನ್ಪಿನ ಎನಕ್ಕಡೆ ಒಂಜಿ ಪಂಡೆ ನಮ್ಮ ಬಾಲೆ ನಂಕ್ ಪೊರ್ಲೇ ಬಂದ ಒಂಜಿ ಗುಣ ಇಟ್ಟು ಮೆಚ್ಚೋಲಿ ಒಂಜಿ ಗುಣ ಮೆಚ್ಚೋಲಿ ಎಂಚ ಪನ್ನಗ ತಾನು ಆರಾಧನೆ ಮಲ್ಪನ ಶಕ್ತಿನ ಸದಾ ಕಾಲ ನೆನವರಿಕೆ ಮಲ್ಪನ ಇತ್ತ ಸೂಚನೆ ಒಂದು ಇಸ ಎಂಕಲ್ನ ಪನ್ಪ ಎಂಕಲ್ನ ಬಬ್ಬು ಸ್ವಾಮಿನ ಎಂಕಲ್ ಬುಡ್ಕೊರೆ ತಯಾರಿಜ್ಜ ಏರು ಎಂಚ ಬಂಡೇಡಲ್ಲ ಬುಡ್ಕೊರೆ ತಯಾರಿಜ್ಜ ಅತ್ತು ಸರ್ವ ಜನಾಂಗಲಂಚನೆ ಅಕಲ್ಲಕಲ್ಲ ದೈವ ದೇವರೇನು ಏರ್ಲ ಬುಡ್ಕೊರೆ ತಯಾರಿಜ್ಜೆ ಇತ್ತೆ ದೈವರಾಜ ಬಬ್ಬು ಸ್ವಾಮಿನ ಉಂದೇಟು ಈ ಕೆಲವು ಮತ್ತ ಸಾಮಾಜಿಕ ಜಾಲತಾಣೋಡು ಬರ್ಪಿನ ಪ್ರಶ್ನೆ ಈ ನಮ್ಮ ಮಹಾದೇವಿ ಮಮ್ಮಾಯಿನ ಸಾವಿರ ಸೀಮೆ ಮುಟ್ಟೋ ಬನ್ನ ಮುಟ್ಟೋಗು ಮುಲ್ಕಿ ಸರದ್ದು ಬನ್ನ ಮುಟ್ಟಗು ಕೆಲವು ಕಟ್ಲೇಡು ಬಡಕಾಯಿ ಶಾಸ್ತ್ರೋಡು ಉಂಟು ಪ್ರತಿ ಒಂಜಿ ಶಕ್ತಿಲ ಇತ್ತ ಎಂಕಲ ಜಾತಿ ಜನಾಂಗದ ಕಟ್ಲೆ ಎಂಚಕ್ಕೆ ಎನ್ನಾಗ ಪದ್ನಾಜಿ ಮುದೆ ಪದ್ನಾಜಿ ಬಲಿ ಮುಂದಕ್ಕೆ ಪ್ರಧಾನವಾದದ್ದು ನಾಗದೇವಿಯರು ಮೂಲ ನಾಗದೇವಿಯರನ್ನ ಎಟ್ಲ ವ್ಯತ್ಯಾಸ ಉಂಟು ಇಂಕೆಲೆಗೆ ಪ್ರಧಾನವಾದ ಕೆಲವು ಜಾಗಡು ಮೂಲ ನಾಗದೇವಿಯರು ನಾಗದುರ್ಗಮ್ಮ ಮಾತ್ರ ನಾಗದುರ್ಗಮ್ಮ ನಾಗದುರ್ಗಮ್ಮ ಜಾತಿ ಜನಾಂಗದ ಪನೋಡೆ ಆಪುಡು ದೇಕೆ ಎನ್ನಗ ಎಲ್ಲ ಎಂಕಲ್ಡಲ ಬೇಜಾರವರೆ ಬಲ್ಲಿ ಉಡುಪಿ ಮಂಗಳೂರು ತೆನಕಾಯಿ ಬಡಕಾಯಿ ಬಂದು ಅವಳು ನಾಗದೇವರೇ ಎಪ್ಪೇರು ನಾಗದುರ್ಗಮ್ಮನ ಎಪ್ಪುಂಡು ಐಕ್ ದರ್ಶನ ಸೇವೆ ಎಂಕಲ್ನಗಲೇ ಇತ್ತದು ನಡಪುಂಡು ಎಂಕಲ್ನಗಲೇ ದರ್ಶನ ಸೇವೆ ಅವು ಬೇತೆ ಏರ್ಲ ಮುಟ್ಟಗಿಚ್ಚಿ ಅವಲಂಚನೆ ಐಟ್ ಕೆಲವು ಜಾಗೆ ಬನ್ನಗ ಪಂಜುರ್ಲಿಗೆ ಅಧಿಕಾರ ಉಂಟು ಮೂಲದ ಪಂಜುರ್ಲಿಗೆ ಬಂದು ಕೆಲವು ಜಾಗೆಡು ಮೂಲ ಸ್ಥಾನಡು ನಾಗದೇವರನ ಸನ್ನಿಧಾನಡೆ ಕೊರಗಜ್ಜೆ ಉಂಟು ಬನೊಟ್ಟಿ ಅವಳು ಲವ್ವೇ ಸೇವೆ ಅಲ್ಲು ಲವ್ವೇ ಆರತಿ ಮಲ್ಪುಂಡು ಅರೆಗೆ ತಟ್ಟದ ಆರತಿ ಆಂಡ ಅಲ್ಲ ದೈವಗು ಒಂದದ್ದು ಲೆಕ್ಕಾಚಾರ ಉಂಡು ಒಂದು ಒಂಜೆ ಜಾಗೆಡು ಇಂಚನೆ ಮಲ್ಪೋಡುವಂಪಿನ ಸೂಚನೆ ಅತ್ತು ಉಂಡರು ನಡತೊಂದು ಬೈದಿನಿ ಕೆಲವು ಕಡೆಗೆ ಬಂದಾಗ ನಂದಿಗೋಣೆ ಒಂದು ಬರ್ಕೊಂಡು ನಮಸ್ಕಾರ ಏರ್ ಬಾತಿರಂದುಲ್ಲರೆ ನಮಸ್ತೆ ನಮಸ್ಕಾರ ಏರ್ ಬಾತಿರಂದುಲ್ಲರು ಹೇಳ್ತಿರೋದು ಪ್ರಶಾಂತ್ ಮೀನ್ ಅಡ್ಡಿಯರು ಪ್ರಶಾಂತ್ ಅನ್ನ ಸೊಲ್ಮೇಲು ಪಲ್ಲೆ ನಮಸ್ತೆ ಸೊಲ್ಮೇಲು ನನ್ನ ಮಸ್ತ್ ಎಡ್ಡ ಕಾರ್ಯಕ್ರಮ ತುಳುನಾಡು ಒಂಜಿ ಎಡ್ಡ ರೀತಿಯ ಒಂಜಿ ಸಂದೇಶ ಅಂಚನೆ ದೈವದ ಬಗ್ಗೆ ಪರಿಚಿತನ ಮಲ್ಪನ ಎಡ್ಡ ಕಾರ್ಯಕ್ರಮ ಅಂಚನೆ ನಿತ್ಯ ಚಾವಡಿ ಗುಲ್ಲಿ ಅಂಚಿನ ಮಾತ ಗಣ್ಯರೆಗಳ ಸೊಲ್ಮೇಲು ಎನ್ನಂಜಿ ಪ್ರಶ್ನೆ ದಾದ ಬಂಡ ನಮ್ಮಂಜಿ ಬಬ್ಬು ಸ್ವಾಮಿನ ಸಾನಾಡು ಸಂಕ್ರಮಣ ದಾನಿ ನಮ್ಮಂಜಿ ಬಾಜಲ್ ಸೇವೆ ಪರಕೆ ಬಂದುಪ್ಪ
ಆ ಪರಕ್ಕೇನು ನಮ್ಮ ಇತ್ತ ಏರ್ಲ ಪಂಪ ಪಂಡ ಇಲ್ಲದ ಏರಾಣಲ್ ಒಂಜಿ ವ್ಯಕ್ತಿ ಬಂದಿನ ಐನೊಂಜಿ ಕೊರ್ಪಣಂಚಿತ್ತಿನ ಬೊರ್ತುಡು ಪಂಡ ಒಂಜಿ ಕಂಡನಿ ಸೈತಿನಂಚಿತ್ತಿನ ಪೊಂಜು ಒಂಜಿ ವಿಧವೆ ಆರು ಕೊರ್ಪಣಂಚಿತ್ತಿನ ಬಾಜೆಲನ ಕೊರೋಲಿಯ ಪಂಡ ಆ ಸಾನಗು ದೈವಲಗು ಪಂಡ ಪರಕ್ಕೇನು ಕೊರೋಲಿಯ ಬೊಕ್ಕ ಐನು ಪ್ರಸಾದನು ಆ ಸಾನಡು ಸಂಕ್ರಮಣ ಪೂರ ಕರ್ತದಾಯಕ ಆ ಪ್ರಸಾದನು ಚಾಕಿರಿ ಮಲ್ಪನಕುಲು ಅರೆಗ್ ಒಂಜಿ ಪ್ರಸಾದ ರೂಪಾಡು ಅರೆಗ್ ಕೊರಲಿಯಾ ತಾಕುಲ್ ದೇತೋನಲಿಯಾ ಆನೇನು ಒಂದೊಂಜಿ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ಒಂದಲ ಭಾವನಾತ್ಮಕವಾಯಿನಂಚಿತ್ತನ ವಿಚಾರ ದಾದಗೆಂಡ ಪುಟ್ಟಿನಂಚಿತ್ತನ ವ್ಯಕ್ತಿ ಸಯ್ಯರಂಡು ಅತೆ ಅಪಗ ಏರು ಏಪ ವಿಧವೆ ಆಪೆ ಏರು ವಿಧುರೆ ಆಪೆ ಎಂದು ಬಂಡ್ರೆ ಅತೆ ಅಂಚಂದು ಕೆಲವು ಐತ ಆಚರಣ ಪದ್ಧತಿಲು ಕೆಲವು ಇಪ್ಪುಂಡು ಆಂಡ ಇಂಚಿನ ಪಣಪೇರು ಸುಮಂಗಳಿ ಪಣಪನಂಚಿತ್ತನ ಕೆಲವು ಮಲ್ಪಡ ಆಯ್ನ ಉಂಡು ಇಂಚಿತ್ತನವರ ಕ್ರಮಕ್ಕುಲು ಬತ್ತಂಡ ಆಂಡ ಒಂದು ಬಾಜೇಲು ಸೇವೆ ನಮ್ಮ ಕೋರ್ದಬ್ಬು ಸ್ವಾಮಿಗೆ ಬಾಜೇಲು ಸೇವೆ ಕೊರ್ಪು ನಾವು ಇಂಚಿತ್ತಿನ ವಿಧವೆ ಒಂಜಿ ಅಪ್ಪೆ ಅವು ಕೊರ್ಪುನಂಚಿತ್ತನ ಅವಕಾಶ ಉಂಡು ಅತ್ತನ ಕೊರ್ನ ಪ್ರಸಾದ್ಯತನ ಅವಕಾಶ ಉಂಡ ಮುಂದಕ್ಕೆ ಉತ್ತರಂಚಕ್ಕೆ ಎನ್ನಗ ಬಬ್ಬು ಸ್ವಾಮಿನ ಜಾತಿ ಸಮುದಾಯಡು ಇತ್ತಿನ ಕಟ್ಲೆ ಅವು ನನ್ನೊಂಜೈಕ್ ಟ್ಯಾಲಿ ಆಪುಜ ಅವು ಏತ್ ಕಟ್ಲೆ ಉಂಡು ಪಣರೆಗ ಬಂತು ಹುಲ್ಲು ನೈಕ್ ಲಕ್ಕು ನೈಕ್ ತಿನ್ಪಿ ನೈಕ್ ಪರಿಪಿ ನೈಕ್ ಮಾತ ಒಂದೇನು ನಿರ್ಧಾರ ಮಲ್ಪುನು ಒಂದೇನು ಚಾಲನೆಗೆ ಕಣಪಿನಿ ಆಯಾಯ ದೈವರಾಜ ಬಬ್ಬು ಸ್ವಾಮಿ ದೇವಸ್ಥಾನದ ಗುರಿಕಾರ್ಯರು ಸಮಸ್ತೆ ಆ ಕ್ಷೇತ್ರ ಪ್ರತಿ ಒಂದು ವಿಷಯ ಅರಳಾತಿ ಊರು ಪ್ರಶ್ನೆ ಬತ್ತಂಡಲ್ಲ ಈ ಒಂದೇನು ಬಾಕಿದವೇನು ಈ ಬಬ್ಬು ಸ್ವಾಮಿನೈಕ ಕಣರೆಗೆ ಆಪಿನಿಜಿ ಬಬ್ಬು ಸ್ವಾಮಿನವೇನು ಬಾಕಿದೈಕ ಕಣರೆಗೆ ಆಪಿನಿಜಿ ಜಾತಿ ಮುಂಡಾಲ ಕಟ್ಟಿಡು ಅವು ಏತುಂಡು ನಂದ ಪಂಡ್ರೆಗೆ ಆಪುಜಿ ಜಾತಿ ಮುಂಡಾಲ ಕಟ್ಟ ಅವು ಅಂಚೆನೆ ಅವು ಅಂಚೆ ಆಜಿನೊಂದಾಂಡ ಅವು ಪ್ರಶ್ನೆ ಬೂರುಂಡು 10 ಜನತ ಮುದೆಲೆಡು ಅವು ಆಯಾಯ ಜಾಗೆ ಪ್ರಾದೇಶಿಕವಾದದ್ದು ಅಲ್ಲಲ್ಲದಾದ ನಿರ್ಧಾರ ಉಂಡ ಇಂಚಿನ ಪಾಡೋರನ್ನ ಇಂಚಿನೇ ಪಾಡು ಅವು 10 ನೊಂದು ಪಂಡರೆಗೆ ಆಪುಜಿ ಪಂದದೈಕ ವಿರೋಧವಾದ ಉಸುಂಡು ಅವು ಒಂಜಿ ಕೂಡ ಒಂಜಿ ಶಾಪಗು ಮನಸ್ತಾಪಗು ಕಾರಣ ಈಗ ಬಡದು ತಾರು ಪ್ರಶ್ನೆ ಕೇಳಿನ ಜಾಗೇಡು ಅಲ್ತ ಏನು ಸಂಪ್ರದಾಯ ಉಂಡ ಆ ಜಾಗೇಡುವ ಕಟ್ಟಕ್ರಮ ಸಂಪ್ರದಾಯ ಉಂಡ ಅಂಚಂದು ಬಾಕಿ ಕಡೆ ಅವೇ ರೀತಿ ಬರ್ಪುಂಡು ಎಂಕೆಲೆಗೆ ಗುರಿಕಾರ್ಲು 10 ಸಂಸ್ಥೆ ದಾದ ನಿರ್ಧಾರ ಮಲ್ತೇರ ಎಂಕೆಲ್ ಬಣ್ಣಕ್ಕೆ 10 ಸಂಸ್ಥೆ ಬಂದು ದೇವರಾಜ ಬಬ್ಬು ಸ್ವಾಮಿನ ಆಡಳಿತ ಮಂಡಳಿ ಲೈಕ್ ಬರ್ಪುಜಿ ಆರಾಧನದ ಚಾಕಿರಿದ ಗುರುಕಾರದ್ದು ಅಗಲ್ನ ಮಿತ್ತಿದೆ ನಿರ್ಣಯ ನಮ್ಮ ಕೆಲವು ಕಡೆ ಎಂಗಲ್ನೆಟ್ ಎಂಚ ಕ್ರಮಗೆಂಡ ಎಂಗ್ಲೆಟ್ ಆಬೇದ ಹೆಚ್ಚು ಎಂಗ್ಲೆಟ್ ತಮ್ಮಿಲ ಕಾನ ಎಂಗ್ಲೆಟ್ ಆಬೇದನ ಹೆಚ್ಚು ಎಂಗ್ಲಿಗೆ ಮಾತ ಅಪ್ಪೆಲ್ಲಿ ಎಂಗ್ಲ್ನ ಬಂಜುರ್ಲಿನ ಒಂಜಿ ಅವ್ಯವಸ್ಥೆ ಆದಿಪ್ಪುನಾಗ ಆ ಅಪ್ಪೆಲ್ಲೆ ಗಣ ನೀರು ದಿದ್ದು ಬುಲ್ತೀನಿ ಎಂಗ್ಲ್ನ ಕುಟುಂಬವನ್ನು ಏಪ ಒಟ್ಟು ಮಲ್ಪ ಅಪ್ಪೆ ಆ ಹಿರಿಯ ಅಪ್ಪೆಲ್ ಅರ್ಥ ಅಂಡೆ ಅಕುಲ ಅಪ್ಪೆಲ್ಲ ಬುಲ್ತೀನಿ ಏಪ ಎಂಗ್ಲೇನ್ ಒಟ್ಟು ಮಲ್ಪ ಏಪ ಕುಟುಂಬನು ಸೇರವ ಏಪ ಈ ಒಂಜಿ ಸ್ಥಾನ ಪಡೆಪ ಅತೆ ಅವು ಎಡ್ಡೆ ಆತಂಡು ಎಂಕ್ಲಿಗೆ ಅಕ್ಲಿ ಪ್ರಸಾದ ಎಂಕ್ಲ ಅಕ್ಲಿಗೆ ಶುರು ಯಾನ್ಲ ಶುರು ಕೊರ್ಬಿ ದಯಗದ ನಮ್ಮ ಪ್ರಸಾದ ಶುರು ಅಕ್ಲಿಗೆ ನಮ್ಮ ಮೌಡೆ ತೆಂದ ಅಕ್ಕೋಡು ಎಂಕ್ಲ ಕುಟುಂಬ ಅಕ್ಲಿಗೆ ಹಿರಿಯ ನೆನ್ಲೆಪ್ಲೆ ಅಕ್ಕಲ್ದಲ್ಲ ಕಂಡನ ಅತ್ತ ಕಂಡನಲ್ಲ ಕೆರ್ತಿನತ್ತತ್ತೆ ದಾಯ ನಮ್ಮ ಕ್ಲಾಸ್ ಪ್ರಶ್ನೆ ಮಾಡ್ಕೊಡು ಎನ್ನ ವಿಚಾರ ಎನ್ನಲ್ಲ ವಿಚಾರ ಆರು ಬಣ್ಣದ ಪಾತ್ರೆ ಆದ ಆ ಕ್ಷೇತ್ರದ ಕಟ್ಟುಪಾಡನ್ನ ಸರಿ ಅತ್ತ ಆರು ಪನ್ಪಿನ ಸರಿ ಆ ಕಟ್ಟುಪಾಡು ಯಾ ಪನ್ಪಿನ ಮೌಡೆ ತೆವು ಎಂಜಿ ದಯ ಪಂಡ ನಮ್ಮ ಬಕ್ಕಲ ಅಕ್ಲೇನು ಒಂಜಿ ಬಂಜಿ ಪತ್ತಾದು ಒಂಜಿ ಬುಲಿ ಪಾವನ ಅಕ್ಲ ಎಂಕುಲ ಅಕ್ಲೇನೆ ಲೆತ್ತದು ಅಕ್ಲಿಗೆ ಶುರು ಆ ಜೋಕುಲು ಸುತ್ತ ಜೋಕುಲು ಬಾಲೆನ ಬರ ಒಟ್ಟ ಗೊತ್ತದು ಅಕ್ಲೆ ಐತಾತಂಜಿ ಖುಷಿ ಹೋಗಲ ಉಂಟಾ ಪರಿವರ್ತನೆ ರೂಪ ಉಂಡು ಅವು ಕೆಲವು ಕಡೆ ಬೇರು ಕೊರ್ಪಿನ ಉಂಡತ್ತೆ ಅಣ್ಣರೆ ಇಂಗ್ಲೆಂಡ್ ಬೇರು ಕೊರ್ಪಿನ ಉಂಡತ್ತೆ ಆ ಸಂದರ್ಭಡು ಎಂಚಿನ ಮುತ್ತೇಶನ ಕೂತದು ಕೊರ್ಪನ ಚಿತ್ತನ ಒಂಜಿ ಕ್ರಮ ಅಂತ ಪರಿವರ್ತನೆ ಉಂಡು ಎಂಚಕೆನ್ನಾಗ ಇತ್ತೆ ಆರು ಪ್ರಾಯೋಡ್ ಮಲ್ಯ ಆದಿತ್ತೆರಡ ಅತ್ತನ್ಲ ಅರ್ಣ ಪರವಾದ ಅರ್ಣ ಸಂಬಂಧಿಕರ ಹತ್ತು ಶಿಶುಬಾಲನೆಯರ್ಲೆತ್ತೆರಡು ಅರ್ನೊಂಜಿ ಪಾದ ಮುಟ್ಟುದು ಅರ್ಣ ಪರವಾದ ಕುರ್ಪಿನದಿ ತೊನ್ನ ಕ್ರಮಕ್ಕುಲ್ ಕೆಲವು ಕಡೆ ಉಂಡು ಮಲ್ದೇರು ಈ ಆಲೋಚನೆ ಆಯಾ ಜಾಗೆ ಬೈದು ನಾನು ಮಲ್ದಿನ ಕಟ್ಲೇನು ಅವು ತತ್ತಿನದಾಗ ಸರಿ ನಡ್ತಂಬೋನ ಏರ್ಲ ಪ್ರಶ್ನೆ ಪಾಡುಜೀರು ತತ್ತಿನದಾಗ ಗುರ್ಕಾರ್ಲೆಲ್ಲ ಏಕಾಏಕಿದೆ ತೊಂದ್ರೆ ಕಾಪುಜಿ ಬಾಕಿದಾಗ ಕೇಳಿ ರೌದಾನಿ ಇರ್ದೆ ಇಂಚಿನ ಮತ ಉಂಡು ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ ರೋಲ್ತರದು ನಮಸ್ಕಾರ ಕುಡ್ಲಾರ್ದು ಪಾತೆ ನನ್ನ ಏರು ಆಕರ್ಷಣ್ ಕುಡ್ಲಾರ್ದು ಆಕರ್ಷಣ್ ರೇ ಬಲ್ಲೆ
ಇದು ಮೂಜಿಯನ್ನ ಬಿನ್ನೇರೆಗ್ಲ ನಮಸ್ಕಾರ. ಎಂಕಿಜ್ಜ ಹಿರೇಗ್ಲ ನಮಸ್ಕಾರ. ಹಿರೇಗ ಸುರುಕೆ ಕೊರಿಯತ್ತೆ ಸುರುಕೆ ಕೊಡ್ತದೆ ಹಿರೇಗ ಸುರುಕೆ ಅದು ನಂಗೆ ಎರಡು ಒಂಜಿ ಪ್ರಶ್ನೆ ಮೂಜಿ ಬಲ್ಲೆ ಒಂಜಿ ಕುಟುಂಬದ ವರ್ಷದ ಕೋಲ ಆಪುನತೆ ಕುಟುಂಬದ ವರ್ಷದ ಕೋಲ ಅಂದು ವರ್ಷದ ಕೋಲ ಆಪ್ನಿ ದುಂಬು ಪರಕೆದ ಕೋಲ ತೊರಲಿ ಒಂಜಿ ಪ್ರಶ್ನೆ. ಬೊಕ್ಕ ರಡ್ಡು ಪ್ರಶ್ನೆ ಕುಟುಂಬದ ದೈವಲ್ನ ಚಾಕರಿ ಒರಿಯೇ ಮಲ್ಪೊಲಿ ಅತ್ ಬೇತೆಲ್ಲ ಮಲ್ಪೊಡೆ ಒಂಜಿ ಪಂಡ ನಾಲಿಂಕಲ ದೈವ ಉಂಡು ಸತ್ಯ ದೇವತೆ ಕಲ್ಲೊಟ್ಟಿ ಪಂಜಲಿ ಗುಲಿಗೆ ಐಗೆ ಚಾಕರಿ ಒರಿಯೇ ಮಲ್ಪೊಲಿ ಒಂಜಿ ಪ್ರಶ್ನೆ ರಡ್ಡು ಪ್ರಶ್ನೆ. ಮೂಜನೆ ಪ್ರಶ್ನೆ ಎಂಕಲ್ನ ಕಲ್ಲೊಟ್ಟಿನ ಪಾಪೆಡ್ ಪಂಡ ಹಿರಿಯರ್ ನಕಲು ಮಲ್ತೊಂದು ಬೈದ್ ಅವು ಕರಿಯ ಮೆನಿ ಉಂಡು ಅವು ಇತ್ತ ದೆಪ್ಪುನ ಕ್ರಮ ಇಂಚಂದ ಒಂಜಿ ಈರೊಂಜಿ ತೆರಿಪದ ಕೊರಡನ್ನ ನಾನು ಮಸ್ತ್ ಟ್ರೈ ಮಾಡ್ತೇವೆ ಅವು ಉಪ್ಪುನಗನೆ ಟ್ರೈ ಮಾಡ್ತೆ ತಿಕ್ಕಿಜಿ ಆ ಕಾರ್ಯಕ್ರಮ ಒಂಜಿ ಮೂಜೆಕ್ಕೆ ಈರೊಂಜಿ ಉತ್ತರ ಕೊರಡು ಇದೆ ವರ್ಷದ ಕೋಲರ್ದ ದುಮ್ಮು ನಮ್ಮ ಬೇತೆ ಕೋಲ ಮಲ್ಪೊಲಿಯಾ ಅಂದು ಅಗೆ ಲತ್ತದ ಅಗೆ ಪರಕೆದ ಓ ಪರಕೆದ ಕೋಲ ಮಲ್ಪೊಲಿಯಕೆಂಡ ಪ್ರಾದೇಶಿಕವಾದ ಕಟ್ಟಿಪ್ಪುಂಡು ಪ್ರಾದೇಶಿಕವಾದ ಪಂಡ ಕುಟುಂಬದ ಕುಟುಂಬದಂಡ ಈತೆ ಊರ್ದ ಕೆಲವು ಕಟ್ಟಿಪ್ಪುಂಡು ಕುಟುಂಬದ ನೆಟ್ಟು ದುಂಬು ಮಲ್ಪೆರೆ ಬಲ್ಲಿಂದ ದಾಲಜ್ಜಿ ಇತ್ತೆ ವರ್ಷದ ಕೋಲ ಇಪ್ಪುಂಡು ಪರಕೆದ ಕೋಲ ಕೆಲವು ಕೂಡ ಆ ಕಟ್ಟುಡು ಆ ಊರು ಎಂಕಲ್ನ ಕೋಲಾನ ದುಂಬು ಮಲ್ಪೆರ್ನೆ ಬಲ್ಲಿ ಮನ್ಪೆನ ಕಟ್ಟಿತ್ತಂಡ ಮಲ್ಪೆರೆ ಅಭಿಜುಂಡು ಏತೋ ಕೋಲ ದುಂಬು ಮಲ್ತದಿನುಂಡು ಧರ್ಮನೇಮ ಕೊರ್ತನುಂಡು ಊರ್ದ ಕಟ್ಟುಡು ದುಂಬು ಧರ್ಮನೇಮ ಕೊರ್ತನಲ್ಲ ಕೆಲವು ಕ್ಷೇತ್ರಗಳು ಇಲ್ಲ ಕೆಲವು ಕ್ಷೇತ್ರಗಳು ಊರ್ದ ಕೋಲಾದ ಇಂಚಿತ್ತಿನ ದಿನ ನಿಗದಿ ಮಲ್ತ ಕೊರ್ಪನ ಕ್ರಮಂಡು ಕೊರ್ರೆ ಬಲ್ಲಿಂದ ದಾಲಜ್ಜಿ ಊರ್ದ ಕಟ್ಟುಬಾಡಿತ್ತಂಡ ಕೊರ್ರೆ ಆಬಜಿ ಒಂಜನೆ ರಡ್ಡನೆ ಈರು ಇತ್ತೆ ಚಾಕಿರಿ ಮಲ್ಪನಕಲು ದೈವದ ಕೊಡಿಯಡೆ ಚಾಕಿರಿ ಮಲ್ಪನ ಎಂಕಲ್ನ ಕಟ್ಟಬಾಡಿ ಕುಟುಂಬದ ದೈವದ ಚಾಕಿರಿ ಎಂಕಲ್ನ ಕುಟುಂಬದ ಮಾತ್ರ ಬನ್ಪೇನ ಬಾಕಿದ ನೆಂಚಗಂಡ ಧರ್ಮದೈವ ಪಂಜುರ್ಲಿಗೆ ಕರಿಪುನಕಲು ಕಲ್ಲುರುಟಿ ಗುಳಿಗ ಕಲಿಪೆರೆಚ್ಚಿ ಐಕ ರಡ್ಡಕ್ಲ ಒರಿಯೇ ಪಂಜುರ್ಲಿಗ ಪಂಡ ಈ ಸಾತ್ವಿಕದ ಅಸಾತ್ವಿಕ ಅಂದುಂಡು ಪಂಡ ಕೋರಿಪಿದ ಕೊಯ್ಪುನ ಬೇತೆ ಅಡುಬಲಸುನ ಬೇತೆ ಅಡಬಲಸುನೆಕ್ಕ ಮಲ್ಪುನಕಲು ಈ ನೆಕ್ ಬಲಸುನ ಕ್ರಮ ಎಂಕಲ್ ನೆಟ್ಟಿಜ್ಜಿ ಜುಮಾದಿ ಜಾರಂದಾಯ ಮಲ್ಪುನಕಲು ಬಾಕಿದೆ ಕರಿಪನಂಚಿತನ ಕ್ರಮ ಇಜ್ಜಿ ಸತ್ಯ ದೇವತೆಗಳ ಎಂಕಲ್ ನೆಟ್ಟು ಜನನೇ ಬೇತೈಕೆ ದಯಕೆಂಡ ಅಡುಬಲ ಸೊಂದಿತ್ತಾರೆ ಕೆಲವು ಕಡೆ ಐಕೆ ಸಾತ್ವಿಕ ಅಡುಬಲ ಸೊಂದಿತ್ತಂಡ ಇಜ್ಜಿ ಅಂಚಂದ ಇಜ್ಜಿನ್ಲ ಐಕೆ ಬಲಸುನ ಕ್ರಮ ಜುಮಾದಿ ಜಾರಂದಾಯ ಕರಿಪನಕಲು ಪಂಜುರ್ಲಿ ಕರಿಪನಕಲು ಐ ಕರಿಪನಂಚಿತ್ತನ ಕ್ರಮ ಎಂಕಲ್ ನೆಟ್ಟು ಇಜ್ಜಿ ಮೂಜಿನ ತವೀರು ಕರಿಮನೆದ ಬಂಡರ್ ಎಡ್ಡ ವಿಷಯ ಬಂಡರ್ ಮೂಲತಃ ಬಾದ್ದಾದ ಕೆಂಡ ಮನುಷ್ಯನ ಭಕ್ತಿ ಕರಿಮನೆ ಕೊಡ್ತಾರೆ ಗೊತ್ತಂತೆ ಕೊಡ್ತೇರೆ ಅಂಚಂದ್ ಕಲ್ಲುರುಟಿಗೆ ಮದುವೆ ಆತಿಜ್ಜಿ ಕಲ್ಲುಟ್ಟಿಗತ್ತು ಕಾಳಮ್ಮ ಎಂಚಿನ ಕಾಳಮ್ಮ ಬಕ ವೀರಬಣ್ಣ ಮದ್ಮೆ ಆತಿ ಒಂಜಿ ಕಾಣಿಕೆ ಕೊಡ್ತೇರು ಅರ್ಥ ಅಂಡೆ ಅಪ್ಪಗ ದೆಪ್ಪುನ ಕ್ರಮ ಅವುಜ್ಜಿ ಅಂಚಂದ ಬಂಡಾರಗು ಸಂದೈತ ಆಪುಂಡು ಅರ್ಥ ಅಂಡೆ ಇತ್ತೆ ಒಲಂಜಿ ಉದಾಹರಣೆಗೆ ಒಂಜಿ ದೈವಗು ಒಂಜಿ ಆಯುಧ ಅಂದುಪುಂಡು ಇತ್ತ ಒಂಜಿ ಬಬ್ಬು ಸ್ವಾಮಿನ ಕರ್ಸಲೆನೆ ಬೇತೆ ಕರ್ಸಲೆನೆ ಬೇತೆ ಐಕ್ ಇಂಚಿತ್ತಿನ ಸೂರ್ಯಕಾಂತ್ ಕೊರಿಯರ್ ಅಂಚಂದು ಕೊರ್ದಾತನ ಬರಕೆ ಅನ್ ಬಂತಿನೊಂದು 59 ಕೊರ್ದಾತನ ದಕ್ಕೆರೆ ಆಪುಂಡ ಬಂಡಾರಗು ಬರ್ಪುಂಡ ಬಂಡಾರಗು ಬರ್ಪುಂಡ ತಂದೆ ಗಲಸೆರೆ ಬಲ್ಲಿ ಐತ ಸಿದ್ಧಾಂತ ತತ್ವಳಿನ ತೆರಿಯೋ ನೋಡು ಒಂದು ನೆಕ್ ಭೂಷಣ ಅತ್ತಂಡ ಬಂಡಾರಗು ಬರ್ಪುಂಡು ಅರ್ಥ ಅಂಡೆ ಆಯ್ ಕೊರ್ನಗ ಆಯ್ ಭಾವನಾತ್ಮಕ ಅದು ಕೊರ್ತೆ ಅಂಚಂದು ಗಲಸಿನ ಮಗ ಅಲಸೋಡು ಆಲೋಚನೆ ಮಲ್ಪೋಡು ಕೋರ್ದಬ್ಬನ ಆಯುಧ ಎಂಚ ಉಳ್ಳಾಯನ ಆಯುಧ ಎಂಚ ಅತೆ ಅಂಜನ ಗುಳಿಗನ ಆಯುಧ ಎಂಚ ಒಂಜೊಂದು ದೈವಗೂ ದುಂಬದಕಲು ಮಲ್ತವತ್ತಿನ ಕಟ್ಟುಬಾಡುಂಡು ಆ ಪ್ರಕಾರ ಭೂಷಣ ಪ್ರಾಯವಾಯಿನ ಚೆತ್ತನ ಸೊತ್ತುಳೋವು ಅವೇನು ಎನ್ನಿದೆ ಮಲ್ತಂಡ ಆ ಸಮಸ್ಯೆ ಈ ಪೂಜೆ ಸರಿಯತೆ ಪ್ರಶಾಂತ್ ಸರಿಯತೆ ಅಣ್ಣ ಸರಿ ಅಣ್ಣ ಒಬ್ಬ ಗೆತ್ತಿನ ಬೇರೆ ವಸ್ತಾಯಿಗೆ ಮಲ್ಪುಲತ್ತೆ ಅವು ಎಡ್ಡೆ ಅಮೂಲ್ಯ ದಾಯಗೆಂಡ ಈ ಸ್ಥಿತಿ ಕೆಲವು ನಮ್ಮ ತೆರಿಯಂದೆ ಮಲ್ತದಿಪ್ಪ ತೆರಿದಾಯಿ ಅವೇನು ದೆತ್ತದ ಕರಪಾದ ಅರೆಗೆ ಬೋಡಾಪುನ ಅಲಂಕಾರಿಕ ಸೊತ್ತುಲಿನ ಮಲ್ಪೊಲೆ ಓ ದಾನೆ ದೆಪ್ಪಂದೆ ಅವು ಅಪ್ಪೆತೆ ಶಕ್ತಿಯತೆ ಅವೇನು ತೂತಿನ ಬಲಿಯೇರು ಆ ಸ್ವರೂಪ ಅತೆ ಬೊಕ್ಕ ಕುಡಂಜಿ ಹಿರೇಗೆ ಪೂರಕಾದ ಬಣಪನೆ ದೈವಳಿಗೆ ನಮ್ಮ ಇತ್ತತುಲೆ ಎಂಕಲ್ನ ಇಂಚೆಗೆಂಡ ನಮ್ಮ ನೆಟ್ಟು ಇತ್ತು ಎಂಕಲ್ನ ಕ್ರಮ ಒಂಜಿ ದೈವದ ರಿಪೇರಿ ಆಪುಂಡ ಅಡೆ ತಾರ ಇದೀಯ ಅವೇನು ಕೊನದು ರಿಪೇರಿ ಮಲ್ತ ಕೈ ಮುಗಿದು ತಾರ ರಿಪೇರಿ ಮಲ್ತಗಂಡು ಬೊಕ್ಕ ಈ ತಾರ ಇದರ್ತನು ಮುಗಿಂಡು ಈ ಕ್ರಮಟ್ಟು ಮಲ್ಪುನ ಕ್ರಮ ನಮ್ಮೆಟ್ಟುಂಡು ಇತ್ತ ಅರ್ನೈಟ್ ಆ ನಮಸ್ಕಾರ ಸೊಲ್ಮೇಲೆ ಕರಿಮಣಿನ ದೈವಡೆ ಒಪ್ಪಿದೇರಡ ಅವೇ ದೈವಡ ಒಪ್ಪಿಗೆ ಕೇಣ ಒಂಜಿ ದಯಪಣ್ಣಗ ಎಲ್ಲೆ ಕೂಡ ಸಂಶಯ ಸಂಶಯ ಎಲ್ಲ ಒಂಜಿ ಬಕ್ಕ ನಮ್ಮ ಈ
ವೇದಿಕೆಡು ಉತ್ತರ ಕೊಡ್ತಾ ಬಂದದ್ದು ಕುಡೋರಿಯಾಗಿ ನಮ್ಮನ ಅವಲ ಬಡಿ ಅವಲ ಒಂಜಿ ವೇಳೆ ಸರಿ ಕೆಲವೊಂದು ಉಂಡಾದ ಬಂದಾಗ ದೈವದೇ ತೊಂದು ಯಾನೊಂಜಿದಾದ ಗೊತ್ತುಂಡೆ ಕೆಲವೊಂದು ಪ್ರಶ್ನೆ ಮೂಲ ಅಕ್ಕಲವು ನಿಜವಾದ ಅವ್ರಿಗೆ ಏನಿರ್ಲ ತಪ್ಪತ್ತು ಆಡ ಅಕ್ಕಲನೆ ಅವಳು ಚಾಕಿರಿ ಬರ್ಪಿನ ಅಕ್ಕಲು ಅಲ್ಪನೆ ತೀರ್ಮಾನ ಮಲ್ಪಂಡ ದಯಪಂಡ ಈ ದೈವದ ಕಲಟ್ ಉಂಡಾತೆ ಈತ ಈರ್ ಪಂಡಾರಂತ ಬಂದ ನನಗ ಎಂಕುಲೊಂಜಿ ಉತ್ತರ ಕೊರು ನನಗ ಅಲ್ಲಿ ಬಕ್ಕ ಓಲೋಲಾಪುಂಡು ಬಕ್ಕ ಮೂಲ ಎಂಚ ಗೊತ್ತುಂಡೆ ಅನ್ನರೆ ಸ್ಪಷ್ಟ ಆಗ್ಲೇ ನಿರ್ದೇಶನ ಒಂದು ನಮ್ಮ ಅಭಿಪ್ರಾಯ ಬಂಡ 10 ಕೋಟಿ ಕಲಕ ತಿರ್ಗದ ನಮ್ಮ ದೇಶ ಸುತ್ತದ ಕೋಶ ಓದುದ ದೈವಾರಾಧನೆ ಮಾತ್ರ ದೇಶ ಸುತ್ತದ ನಮ್ಮ ಅನುಭವ ಬಂದ್ಪನೆ ದೆತೊನ್ನ ಆಗ್ಬಿಡ್ತಾನೆ ನಮ್ ಬಂಡ್ರೆಂಡು ದೈವದ ಕೊಡಿಯಳಿಗೆ ಬಂದಾಗ ಈ ಬುಲ್ದುದನ ಅಂಗಿ ಬಾಡೊಂದು ಬಲ ಪನ್ಪುನ್ ನಮ್ಮ ಮಾತುಗಡೆ ಬನ್ನ ಆಯ್ ಬೇತೆ ನೀಲಿದ ಬಾಡೊಂದು ಬರ್ಪೆ ಅತೆ ಪನ್ಪುನೆ ಆಯ್ ಬಾಡೊಂದು ಬರ್ಪೆ ನಮ್ಮ ಕಾಯನ ಅಂಗಿನ ದೆಪ್ಪುಲ ಅತ್ತತ್ತೆ ನಮ್ ಪನ್ಪುನ ಕ್ರಮ ಅನುಸರಿಸವನ ಆಗಿಬಿಡ್ತಾನ ಅಂಚ ನಮ್ಮ ಇಂಚಿನ ನಮ್ಮ ಅನುಭವನ ಪನ್ಪುನೆ ನಮಸ್ಕಾರ ಸರ್ ಯಾನ್ ಸುರೇಶ್ ಕುಮಡೇಲ್ ಸರ್ ಸುರೇಶ್ ಅಣ್ಣ ನಮಸ್ಕಾರ ನಮಸ್ತೆ ಸರ್ ವೇದಿಕೆದ 4 ಜನಕ್ಕಲ ಸೊಲ್ಮೇಲೆ ಸರ್ ಇರ್ನ ಕುಂಬಡೇಲು ಕ್ಷೇತ್ರಕ್ಕೆ ಎಂಕ ನೂದು ನಮಸ್ಕಾರ ಯಾನೊಂಜಿ 2 ಗಂಟೆ ಪಾತೇರ್ ಪದರೆ ನಾನು ಕುಂಬಡೇಲು ಎಲ್ಲ ಬತ್ತೆ ಅದು ಬಲ್ಲೆ ಸರ್ ಯಾನೊಂಜಿ ಪ್ರಶ್ನೆ ಅನ್ನ ನಮ್ಮ ಈ ಬಬ್ಬು ಸ್ವಾಮಿನ ಕೊಡಿಯಡಿಟ್ಟು ಕೊಡಿಯೇರ್ದ ಅದು ಬಲುವಲಿ ಕಟ್ಟುಂಡು ಅವು ಭೂತ ಒಂದು ದೈವಲೆಗ್ ಸೇರ್ನ ಅತ್ ದೇವರೆಗ್ ಸೇರ್ನ ಒಂಜಿ ಪ್ರಶ್ನೆ ಅನ್ನ ಬಲ್ಲುಲಿದ ಎಡ್ಡೆ ಪ್ರಶ್ನೆ ದೈವ ಭಾಷೆಡು ತೆಂಕಾಲ್ನ ಒಂಜಿ ಸುರುಕು ಪನ್ಪಿನಿ ಮಿತ್ತು ಸ್ವಾಮಿ ತೀರ್ಥಭೂಮಿ ಒಂದು ವಾಡಿಕೆ ಅನುಷ್ಠಾನ ಬೈತಿ ಅಂಚ ಈ ಎಡ್ಡದ ಕೆಲಸ ಕಾರ್ಯವಾಗಲಿ ನಡಪನಗ ಈ ಅಡೆತಡೆ ಬರ್ಪಿನವೇನು ಸುರುಕಾದ ಮಲ್ಪನ ರಕ್ಷಾ ಕವಚವು ಮಿತ್ತವರ್ಗು ಒಂಜಿ ಕಡೆ ಇಟ್ಟು ನಡಪುಂಡು ಬಣ್ಣಿಗೆ ಕೂಡಲೇ ಅಡಿಗೆ ಬರ್ಪುಂಡು ಈಕಲ ಸುರು ಒವ್ವೇ ಕೆಲಸ ಮಲ್ಪುಂಡಲ್ಲ ಜಾಗ್ರತೆ ಮಲ್ಪನಾಗಲ್ಲ ಇತ್ತ ಸೂಚನೆ ರಕ್ಷಣೆ ಮಲ್ತದು ಕೆಲಸಗೂ ಜಲ್ಸದು ಅಂಚ ಒಂದೆಟ್ಟು 1000 ಮನ ಸಂಪನ್ನ ಭೂತೋಲು ಬಂದದು ಸಾರಮನ್ಯ ಸಂಪನ್ನ ಭೂತೋಲು 1000 ಮನ ಸಂಪನ್ನ ಭೂತೋಲ್ಲ 1000 ಮಾನ್ಯ ಅಲ್ಲವು 1000 ಸಂಪನ್ನ ಭೂತೋಲು ಐಟ್ ಬತ್ತಿನ ಶಕ್ತಿಲೇನು ಅವಿಟ್ಟು ತೀರ್ಮಾನ ಆವೋಡು ಭೂಮಿಗೆ ಸಂಬಂಧಪಟ್ಟದ್ದು ಬತ್ತಿನವು ಮಂಡಲೋಡು ವಶ ಆವೋಡು ಅಲ್ಲಿ ಮಲ್ತದಾದದು ಮೂಲು ಈ ನಿರ್ದಿಷ್ಟವಾದ ಆರಾಧನೆ ಇಡುತ್ತೀನವು ವಾ ಪುದರ್ಡು ನಮ್ಮ ಲಿಪ್ಪುವನ ಆ ಶಕ್ತಿಗೊಂದು ಸೇವೆ ಬಂದದ್ದು ಐಟಿ ಲೆಕ್ಕಾಚಾರ ಮಲ್ತದ್ದು ತೀರ್ಮಾನ ಮಲ್ತದ್ದು ಮುಕ್ಕೋಲು ಬಲಿ ನಡುಟು ಹೆಂಗ್ ಬರೋಣ ಶಬ್ದ ಎಡ್ಡೆ ಶಬ್ದ ನಮ್ಮ ಮೇರೆ ಅಣ್ಣೆ ಬಂದಿತ್ತು ಸುರೇಶ್ ಅಣ್ಣನ ವಿಚಾರ ಅಂಚ ಒಂದೆಟ್ಟು ಅವು ಐಕ್ ಸಂಬಂಧಪಟ್ಟಿನ ಆ ಒಂದೇಟು ಐಕ್ ದಾದ ತತ್ವವನ್ನು ಬಂದು ನಂಕಲ ಪೂರ್ಣ ಬ್ರಹ್ಮನೋಡು ಪಂಡ್ರೆ ದೈವ ತತ್ವಡು ಆ ಮುದೇಲಿಡು ದೈವದಾದ ಪನ್ಪಾಂಡವು ಲೆಕ್ಕಾಚಾರ ಎನ್ನ ಲೆಕ್ಕಾಚಾರ ಇಂಚ ಗೊತ್ತುಂಡೆ ಪ್ರಶಾಂತ್ ಅಣ್ಣ ಏನು ಸರಿ ತಪ್ಪೊಂದು ಗೊತ್ತುಚ್ಚಿ ಒಂದು ವಿಮರ್ಶೆ ಏಪ ನಮ್ಮ ಸಾನಡ್ ನೇಮಾಪುಂಡ ಸಾನದುಳೈ ನಮ್ಮ ಬಲಿಸುತ್ತೆ ದೀಪನ ಸಾನದುಳೈ ಬಾಲೋಲಿ ಕಟ್ಟುವನ ಅವಳು ಸಾನೋಗೇ ಬಲಿ ಬರ್ಪನ ಕ್ರಮ ಏಪ ಚಪ್ಪರದೊಂಪ ಎಂಕಲ ಮರಗಿಲ್ಲ ನೆಟ್ಟು ಚಪ್ಪರದ ಜಪುಡಬಡೆ ಜಪುಡದ ಆಪನ ಅಂಚಿತ್ತನ ಪೊರ್ತುಡು ಓಲು ಬಲಿ ಬಾಲುಲಿ ಮಂಡಲ ಶುದ್ಧದ ಹೋಮದ ಮಿತ್ತ ಮಂಡಲದ ಮಿತ್ತ ಬಲಿತ ಮಿತ್ತ ಬಾಲುಲಿ ಅಪಗ ಬಲಿಕ್ ಬಲಿ ಪಂಡ ಎನ್ನ ಅರ್ಥ ಅವು ಒಂಜಿ ಮುಗುಳಿ ಸಾನ್ನಿಧ್ಯದ ಅವು ಒಂಜಿ ದೈವ ಸಾನ್ನಿಧ್ಯ ಈರ್ ಬನ್ಲಗನೆ ಸಂಪನ್ನ ದೈವಳು ವಾಲಗಾಪನ ನಡೆ ದಯಗೆಂಡ ಪಾದ ಅವು ಆಯನ ಬಂಜಿ ಅವು ಒಂಜಿ ಶಿರ ಪಂಡ ಮುಗುಳಿ ಆಯ್ತ ತರೆ ಕೂಜಾಲು ಒಂಜಿ ಪಣಪನೆ ಆ ರೀತಿ ದೈವ ಈ ಭಾಗ ಖಾಲಿ ಅವು ಏರ್ಲ ಅಳತೆಗೆ ಎಕ್ಕನವತ್ತಿ ಎನಕೆ ತಿಕ್ಕನವತ್ತಿ ಅತೆ ಈ ಸ್ವರೂಪಡು ಪ್ರದಕ್ಷಿಣೆ ಬರ್ಪನ ಐಕ್ಯ ಅಂಚಾದ ಅವು ಒಂಜಿ ಸಾನ್ನಿಧ್ಯ ನಿರ್ಮಾಣ ದೈವ ಸಾನ್ನಿಧ್ಯ ಐಕ್ಯ ಬೋಡದ ಪ್ರಪ್ರಥಮವಾದ ಭಾರಿ ಶುದ್ಧ ಮುದ್ರಿಕೆ ಶುದ್ಧದ ಹೋಮದೀಪಿನಿ ಹೋಮದ ಮಂಡಲ ಬರಿಪಿನಿ ಮಂಡಲದ ಮಿತ್ತು ಸುತ್ತದೀಪಿನಿ ಸುತ್ತದ ಮಿತ್ತು ಬಲಿತ್ತ ಮಿತ್ತು ಬಾಲು ಅವಳ ಸರ್ತ ಇಪ್ಪುಡು ವರ್ಧಾಯರಲ್ಲಿ ವರ್ಧಾಯರಲ್ಲಿ ಒಂಜಿ ಕಡೆ ಬಲಿ ಒಂಜಿ ಕಡೆ ಬಾಲಲ್ಲಿ ಅಂಚಾರ ಎಂಕಲ್ನ ಕಟ್ಟಿಡು ಆ ಬಳ್ಳೊಲಿಗೆ ಆತನು ಮಾತ್ರ ಉಂಡು ಮಾತಾಟ್ಲ ಉಂಡು ತೆಂಕಲಿ ಎಂಕಲ್ನೇ ಬನ್ನ ಆ ರೀತಿಯಲ್ಲಿ ಪನ್ನಾಗ ಆ ಮಂಡಲ ಸುತ್ತ ಬಲಿಯಾವನಗ ಸರ್ವಶಕ್ತಿ ಇಲ್ಲ ಬತ್ತದಾಯ್ತು ವಶಾಪಿನಿ ಅವಳು ದೈವ ಮೈ ಮುಟ್ಟುನೈತ ಲೆಕ್ಕಾಚಾರ
ಇಂಗೆಲೆ ಬಾಕಿದಗಲಿಗೆ ದರ್ಶನಾವೇಶದ ಒಂದು ಮತ ಓ, ಅಂದ್ ಅಂದ್. ಆ ಒಂದು ಈಗಿನ ಜಾತಿ ಕೂಟದಕ್ಲೆಗೆ ಆ ಪೊರ್ತುಡು ದರ್ಶನಾವೇಶ ಶಕ್ತಿ ನಿಜವಾಯಿನ ಧರ್ಮಗೂ ಸಂಬಂಧಪಟ್ಟಿನೊಂದಾಂಡ ಅಲ್ಲಿ ಕಲೆ ಕೊರ್ಪುಂಡು ದೇಪಂಡ ಅಲ್ಲ ಅನ್ಯತೆಗೂ ಒಂದು ಕೊರ್ಪುಜಿ ಪ್ರಧಾನ ದೈವರು ಹೋವುಲ್ಲ ನೇಮಗೂ ಸಂಬಂಧಪಟ್ಟಿನ ಸೇವೆಗೆ ತೊಂದ್ರೆಗೂ ಶಕ್ತಿಲುಳ್ಳ ಆ ಶಕ್ತಿಲೇ ಮಾತ್ರ ಆ ಪೊರ್ತುರ ಅಧಿಕಾರ ದೇಪಂಡ ಐಟಿ ಏತ್ತು ಸಿರಿ ಉಂಡು ನೊಲ್ಲ ನಂಗೆ ಲೆಕ್ಕ ಬಂಡ್ರೆ ಶಕ್ತಿ ಎತ್ತುಂಡು ಐಕ ಮಿತ್ತು ಭೂಮಿಗಿಲ ಮಿತ್ತು ಸ್ವಾಮಿಗಿಲ ಭೂಮಿಗಿಲ ಸಂಬಂಧಪಟ್ಟಿನ ಲೆಕ್ಕಾಚಾರ ಬಂದದ್ದು ದೈವ ಭಾಷೆಡು ಉಚ್ಚಾರ ಅಂಚಂದ ಈಗ ರಡ್ಡನ ಮನದ ಉತ್ತಲ್ಲ ಕೊಲಿಯ ಅರೆ ಗೋಹು ಪೆಜೋನಲ್ಲಿ ಅಂಚ ಭಾರಿ ಬರ್ಲಾನ್ ರೋಹಿತಣ್ಣ ಇತ್ತೆ ನಮಕ್ ಪರಿವಾರ ದೈವಳ್ನ ಸಂಬಂಧ ಪಣಂದು ಬತ್ತ ಕೆಲವೊಂಜಿ ಕಟ್ಟುಕ್ರಮಕುಲ್ನ ಬಗ್ಗೆ ಪಂಡ ಕೆಲವೊಂಜಿ ಗೌಪ್ಯ ಪನೆರದಾಂತನವು ಅಂಡ ವಾಡಿಕೆಡ್ ಇತ್ತನವೆ ಅವೆಲ್ಲ ನಮ್ಮ ಪಣಂದು ಬತ್ತ ಇತ್ತೆ ಪಾತ್ರಿ ವರೇಣ್ಯರ್ನ ಒಂಜಿ ಶಾಸ್ತ್ರಬದ್ಧ ಕಟ್ಟುಕ್ರಮ ಇತ್ತೆ ಪಾತ್ರಿ ಪನ್ಪೇನಿರ್ತಲ್ಲ ನಿಗುಲು ಮಧ್ಯಸ್ಥರ್ನಕುಲು ಎಂಚ ತೋಪಿನಕುಲು ನಿಗಂಟದ ಪಾತ್ರಿ ವರೇಣ್ಯ ಎಂಚೊಪ್ಪುಡು ಇತ್ತೆ ಯಾನೆ ಎಂಚೊಪ್ಪುಡು ಯಾನೇ ಮನವೆ ಅವು ಎಂಕು ಬೋಡ ಬಿಲೆಗ ಮನವೇನು ಅವೇನು ನಿಕುಲು ನಡಪವನಕುಲು ಪಾತ್ರಿ ವರೇಣ್ಯ ಒಂಜಿ ಕಟ್ಟುಕ್ರಮಕುಲು ಎಂಚೆಪ್ಪುಡು ಒಂಜಿ ಕರೆದು ಒಕ್ಕ ಪನ್ನಡು ನಮಸ್ಕಾರ ಏರ್ ಬಾತಿರು ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಏರ್ ಬಾತಿರು ನೋಲ್ತರದು ನಮ್ಮ ಕುಡುಪುರದು ರಾಜೇಶ್ ಬಂದದ್ದು ರಾಜೇಶ್ ಪನ್ಲೇನಾ ದಾಲ್ಕೊಂಡ ನಮ್ಕೊಂಜಿ ಪ್ರಶ್ನೆ ಕೇಂದ್ರ ಇತ್ತು ಪನ್ಲೇನಾ మన పూరಗಳ ನಮಸ್ಕಾರ ನಮ್ಮ ಕುಲ್ದಿನಕ್ಲೆ ಪೂರ ನಮಸ್ಕಾರ ನಮಸ್ಕಾರ ಇಂದ ಪಂಡ ನಮ್ಮ ಕೊರಗತನೆ ಆಗಿಲ್ಲ ಬೊಕ್ಕೊಂಜಿ ಬೊಬ್ಬು ಸ್ವಾಮಿಗಳ ದಾದ ಸಂಬಂಧ ಪಂಡ ಪೂರಾ ಕತೆ ಬೊಬ್ಬು ಸ್ವಾಮಿನ ಕತೆ ಕೊರಗತನೆ ಒಂಜಿ ಕ್ಷೇತ್ರ ಕೊರಗತನೆ ಕುಲ್ದುಪ್ಪೇರು ಆ ಕೊರಗತನೆ ಬೊಬ್ಬು ಸ್ವಾಮಿ ಉಪ್ಪುಡು ಪ್ರತಿಯೊಂದು ಕ್ಷೇತ್ರ ಕೊರಗತನೆ ಬೊಬ್ಬು ಸ್ವಾಮಿ ಸಾಧಾರಣ ಕ್ಷೇತ್ರ ಲಿಂಕ್ ಉಪ್ಪುಡು ಪ್ರತಿಯೊಂದು ಕೊರಗತನೆ ಬೊಬ್ಬು ಸ್ವಾಮಿ ದಾದ ಸಂಬಂಧ ಅಂಚಿನ ಆತು ನಿಕಟವಾಯಿನ ಸಂಬಂಧ ದಾದ ಆತು ಒಂಜ ಅನ್ಯೋನ್ಯ ತೋಪೆರ ಆ ರಡ್ಡು ದೈವಲಿ ಸಂಬಂಧದಾದ ಪಾತ್ರಿಲು ಬನ್ನಗ ಬಂಡೇರು ದೈವರಾಜ ಬನ್ನಗ ಆರ ಬರ್ಪುನಂಚಿತ್ತನ ಪರಿವಾರ ಶಕ್ತಿಲ್ನ ನಿಲಿಟ್ಟು ಆರ್ನ ಬಗೆಟ್ ಗಟ್ಟಗೊಂಜೀಕಾರ ಅತೆ ಅದಮಾರು ಮಠತ ಅಂತ ಹೇಳಿ ಜಾತಿ ಮುಂಡಾಲದ ಅಧಿಕಾರ ಕೇಂದ್ರ ಪೋನಾಗ ಅವಳು ಬರ್ಪಿನಿ ಅವಳು ಬತ್ತು ಹೊಂದಾಣಿಕೆ ಆಪಿನಿ ದೇ ಪಂಡ ಆಯ್ ಮಾಯರು ಪೊಡುಂತು ಒಂದು ಹಿರಿಯಾಕಳು ಪಂತಿನ ಕಟ್ಲೆಡು ಮಾಯರು ಸಿನವೇನು ಮಾಯದ ಗುರ್ತ ಪಂದದು ಅಲ್ಲಿ ಹೊಂದಾಣಿಕೆ ಆದದು ಅಲ್ತಿರ್ದು ಅವಳು ಹೊಂದಾಣಿಕೆ ಆದ ಆರ್ನೊಟ್ಟಿಗೆ ಪರಿವಾರ ಅಲ್ಲಿ ತೆಂಕಲ್ನ ಸರ್ವ ಕ್ಷೇತ್ರ ಕಚ್ಚೂರುದ್ದು ಪತಿನ ಸಾಧಾರಣ ಮಟ್ಟಿಗೆ ಈ ತೆಂಕಲ್ನ ಕಾಪು ಸರದು ಮುಟ್ಟ ಸಾವಿರ ಸೀಮೆದ ಒಂದೇಟು ಎಡತು ಬಲತು ಮತ ಲೆಕ್ಕದ ಅಂತಂದಿನ ಆತ ದೇವಸ್ಥಾನ ಉಂಡು ಆತ ದೇವಸ್ಥಾನ ಗರಿಷ್ಠ ಮಟ್ಟೋಡು ಕೊರಗಜ್ಜೆ ಆರಾಧನೆ ಅಲ್ಲಿ ರಾಜನ್ ದೈವಗು ದಾದ ಅಧಿಕಾರದ ದೈವಗು ರಾಜನ್ ದೈವಗು ದಾದ ಕೊರ್ಪುಂಡ ಆರತಿ ಆವಡು ಐಟ್ ಭಿನ್ನ ಜವ್ವೆ ಏತು ಮಲ್ಲ ಶಕ್ತಿ ಇತ್ತಂದಲ್ಲ ಕೋರ್ದಬ ಸಾವನೋಡು ಬತ್ತಿನೈಕ್ ಅವೇನೇ ಕೊರ್ಪಿನಿ ಅವೇನೇ ಬಲಸುನ ಅಲ್ಲಿ ದೈವಸ್ಥಾನ ಇರ್ನ ಅಗೇಲ್ ಮತ್ತ ಹಚ್ಚಿ ಅಸರ್ ಮಾತ್ರ ಬಬ್ಬುಸ್ವಾಮಿ ದೇವಸ್ಥಾನೋಡು ಅಜ್ಜಾಗ ಅಗೇಲ್ ಮನ್ಪಿನ ಹಚ್ಚಿ ಅಸರ್ ಮಾತ್ರ ಅಂಡ್ ಒಂದು ದುಂಬುಡುಂಚಿಲ ಇತ್ತಿನ ಒಂದು ಆ ಕಾಲಾತನೊಂದು ಪಣರೆಗ ಬಂದ ಆ ರೀತಿ ಉಂಟು ಅಲ್ಲಿ ಹೊಂದಾಣಿಕೆ ಆಪಿ ನಿರ್ವೇರ್ಲ ಅಲ್ಲಿ ಆ ಜನಂಗೋಗ್ಲ ಅಧಿಕಾರ ಕೊರ್ಪುಂಡು ಇತ್ತೆ ಇಂಕೆಲೆಗೆ ದೈವ ಕೊರಗಜ್ಜನ ಸಂಸಾರ ದಾಂತಂದೆ ದೋಲ್ದ ಸೇವೆ ದಾಂತಂದೆ ವಾ ಸೇವೆ ಲಜ್ಜಿಂಕೆಲಿ ಬಡ ಪ್ರತಿ ಸೇವೆಗಳ ಹಗಲು ದುಂಬು ಪೋವಂದೆ ಮಹಾದೇವಿ ಲಕ್ಕುಜಿ ಬಂದು ಅವು ಬಬ್ಬು ಸ್ವಾಮಿನ ಅಲ್ಲಿ ಕೊರ್ತಿನ ಭಾಷೆ ಆ ಲೆಕ್ಕಾಚಾರೋಡು ಸೇವೆ ಅಲ್ತಾ ಒಂದೇಟು ಬನ್ನಾಗ ತೆಂಕೆಲೆಗೆ ದರ್ಶನ ಸೇವೆಗೆ ಬನ್ನಾಗ ಪನೋಡೆ ಆಪುಂಡು ದೇಕೆನ್ನಾಗ ಲೆಕ್ಕಾಚಾರ ದುಂಬು ನುಂಚಿ ಲೆಕ್ಕಾಚಾರ ಎಂಚಕ್ಕೆನ್ನಾಗ ಕೊಂಬಾರ ತರಿಕ್ಕು ದಿವೇರಿ ಉಂಡು ದೊಡ್ಡ ದಂಟೆ ಉಂಡು ಜ್ಯೋತಿ ಕೋಲ್ ಬಂದದ್ದು ಅವು ಕೊರ್ರೆಗುಂಡು ಒಂದು ಮಠಕ್ಕೆ ಸರಿ ಸಮಾನವಾದ ಬತ್ತಿನ ಕೆಲವು ಬೊಬ್ಬು ಸ್ವಾಮಿ ದೇವಸ್ಥಾನವೆಲ್ಲ ಸಂಬಂಧಪಟ್ಟದ್ದು ಉಂಡು ಈ ಸೇವೆ ಓಲು ಬಡಕಾಯ್ಡು ಉಡುಪಿ ಕ್ಷೇತ್ರೋಡು ಎಡಬಲೊಟ್ಟು ಮಾತಾಡ ಕೊರಗತನಿಯಾಗಲ ನಮ್ಮ ಬಬ್ಬು ಸ್ವಾಮಿಗಳಿಪ್ಪನ ಸಂಬಂಧದಾದ ಕೆಂಡ ಪರಿವಾರ ಶಕ್ತಿದ ಸಂಬಂಧ ತಂದೆ ಬೇತೆ ಬಾ ರೀತಿದ ಸಂಬಂಧ ಇಚ್ಚಿ ಬೇತೆ ದಾಲುಂಡೆ ದಾಲತ್ ಈ ತಂಬೇರೆ ಪನ್ನನೆ ಸರಿ ಈ ಮೇಲೆ ತೆನ್ಕೈದ ಮರಗಿಲ್ಡ್ ಓಲು ದೈವರಾಜ ಕೋರ್ದಪ್ಪನ ಸಾನುಂಡ ಅಲ್ಪೊಂಜಿ ಕ್ಷೇತ್ರ ಕೊಂಜಿ ಕಾವಾಲಗ್ ಕೊರಗ ಜುಲ್ಲೆ ದಾಯಕೇಂಡ ಕಡೇತ ಓಟೋ ಬರ್ಪಿನಿ ತೀರ್ಮಾನ ಕೊರ್ಪಿನಿ ಅವು ಅಜ್ಜೆ ದೈವರಾಜ ಕೋರ್ದಪ್ಪು ಇನಿ ರಾತ್ರಿ ಕಾಂಡೆ ಮುಟ್ಟ ಮಧ್ಯಾಹ್ನ ಮುಟ್ಟಲ್ಲ ಗಗ್ಗರ್ದಿಚ್ಚಿ ಯಾವ್ದು ನೇಮ
ಅಂಜನ ಶಕ್ತಿ ಕೊರಂಡಲ್ಲ ಒರಿ ಉಷ್ಣದ ಪೊರ್ತುಡು ಒರಿ ರಾವು ಬರ್ಪೇವನ್ ಪೇರು ಅಕೀರ್ದ ಕೂಟಗಾಯ ಕೊರಗಜ್ಜೆ ಬರ್ಪೇವನ್ ರಡ್ಡೆ ನಿಕಲ್ದೆ ಒಂದು ತೀರ್ಮಾನ ಮಲ್ಪೇವನ್ ಪೇರು ಇತ್ತೆ ರಾಜ್ಯದ ಕಲೊಟ್ಟು ದೈವ ರಾಜ ಕೊಡ್ದಪ್ಪ ನಾನು ರಾಜನ್ ದೈವ ಬದಲು ರಾಜ್ಯ ದೈವ ಅನ್ಪೇನು ದಾಯ ಬನ್ಪೇನು ಕೇನಾಡ ಇನಿ ದೈವರಾಜ ಕೋರ್ತಪುಲ ಇಲ್ಲಡ್ ಓಲ್ಲ ಉಂಡತೆ ಮನೆ ಮಂಚ ಇಜ್ಜಿ ಇಲ್ಲಡ್ ನಮ್ಮನ್ನ ಕಟ್ಟೆಜ್ಜಿ ಅಂಡ್ ರಾಜ್ಯದ ಕಲಟು 10 ನೂದಾಲನ್ನು ಸೇರ ಒಂದು ಆ ಮಾಗನೇನು ದುಂಬುದು ಒಂದು ಗುತ್ತು ಬರ್ಕೆನು ದುಂಬುದು ದಿನಮಾನ ಮಲ್ತಿ ಬಕ್ಕ ಅವು ತೀರ್ಮಾನ ಕೊಡ್ಪಿನಿ ಇನಿ ಇವತ್ತೋ ಕೋರ್ಟ್ ಕಚೇರಿ ಆವನ್ನ ತೀರ್ಮಾನ ಹಾಪಿನಿ ಅವು ಲ್ಯಾಪಿನಿ ಓಲು ರಾಜ್ಯದ ಕಲಟು ಐಟ್ ಅವು ರಾಜ್ಯದ ದೈವ ಇನಿ 1000 ಮಂದಿ ಸಂಪನ್ನ ಭೂತೋಲು ಮಂಡ್ಯರ್ಬೇರು ದೈವಲು ಅವು ಪೂರ ಐಕಲ ನೆಲೆ ಕಟ್ಟು ಕೊಡ್ತೀನಿ ಓಲು ಕೋರ್ದಪ್ಪನ ದೆಟ್ಟ ಅವಳು ಬಾಕಿ ದೈವನಂತ ಪನ್ಪಿನಿ ಕೋರ್ದಪ್ಪನ ಆ ಪರಿವಾರ ಶಕ್ತಿಲು ಏತುಂಡು ಪನ್ನುಂಡ ಇಂಕಲ ಅವಳು 1000 ಮಂದಿ ದೈವಲು ಉಂಟು ಎನ್ನ ಉಳ್ಳಾಳ ಬಂಡಿ ಕೊಟ್ಟೆ ಪುನ್ಕೆ ದಡ್ಡಿ ಪನ್ಪೇರು ಕೋರ್ದಪ್ಪ ದೇವಸ್ಥಾನ ಅಲ್ಪ 1000 ಮಂದಿ ದೈವಲು ಉಂಡು ಐಟು ಮಾಡಪತ್ತಿ ಮೈಸಂದಾರ್ಲೊಲ್ಲೇರು ಧರ್ಮ ದೈವಲುಂಡು ಜುಮಾದಿ ಬಂಟೆಲುಂಡು ಪಿಲಿ ಚಾಮುಂಡಿಲುಂಡು ಪ್ರತಿ ಒಂಜಿಲುಂಡು ಒಂದು ದಾಯಗ ಪನ್ಪಿನಿಂದಕೆಂಡ ಪ್ರತಿ ದೈವಲೆಗೆ ಒಂಜಿ ನೆಲೆ ಕಟ್ಟು ಮೂಲದ ಗುಂಡೋಡು ಕೊಲ್ದು ಬಬ್ಬು ಎಡಬಲಟು ಮಾತ ಪರಿವಾರ ಶಕ್ತಿ ಮುಕ್ಲೇನು ಕೋನ ಪೋಪಿನಂಚಿನ ಒಂಜಿ ಮಮಲ್ಲ ಸತ್ಯ ಆಂಡ ಪೂಜಿದು ಬಾಮಿದು ಬರ್ಪಿನಂಚಿನ ಒಂಜಿ ಶಕ್ತಿ ಅಬ್ಬಬ್ಬು ಓಲ ಇನಿ ನಮ್ಮ ಒಂಜಿ ವಿಚಾರ ಪಂಡ ಹಲ್ಕಿ ಮಲ್ಪಂದೆ ಪ್ರತಿ ಒರಿಯನೆಲ್ಲ ಆ್ಯಂಡ್ ಗಿವ್ ರೆಸ್ಪೆಕ್ಟ್ ಟೇಕ್ ರೆಸ್ಪೆಕ್ಟ್ ಪನ್ಪಿನಂಜಿ ಉಂಡು ಅದು ಭಾಷೆ ಆ ಭಾಷೆ ಮಲ್ತಿನಂಚೆನೆ ಅಪ್ಪೆನು ಎನ್ನ ಅಪ್ಪೆ ಸಿರಿಗೊಂಡೆ ಉಳ್ಳಾಲ್ತಿ ಕೊಡಂಗೆ ಬಣ್ಣಾರ್ನು ಎನ್ನ ಉಳ್ಳಾಯಿ ಕಟ್ಟದ ಪುರ ಪುಡಿನ ಶೆಟ್ರನಕಲ ಗುತ್ತುಡಿನಿ ಒಂಜುಕೊಂಡೆ ಪೇರ್ ಪರ್ಪಿನ ಅದುಪ್ಪು ಅತ್ತು ನಟ್ಟಿಲ ಬರ್ಕೆ ಪೂಜಾರ ನಕಲ ಇಲ್ಲಾಡು ಒಂಜಿ ಪೇರ್ ಪರ್ಪಿನ ವಿಚಾರ ಅದುಪ್ಪಾಡು ಈ ಕಟ್ಟಗೆ ಸಂಬಂಧ ಕನತಿನ ಜಾತಿದ ಸಂಬಂಧ ಕಂದಿನಾರು ಬಬ್ಬು ದಾಯಕ ಏನೇನಾರ ಕೋಡಿ ಕಂಡಾಲ ಗುತ್ತು ಕೊಡಂಗೆ ಬಣ್ಣಾರ ಚಾವಡ ಅರ್ತಿ ಬಿತ್ತಿಡು ಆ ಬಾಳೆನು ಟಾಂಕ್ ದಕ್ಕಲು ಮಲ್ತಿನ ಪೊರ್ತುಡು ಜೋಗ ಬುರ್ದು ಮಾಯ ಓ ಇತ್ತೆ ಕರಿಗಂಧದೊಂಜಿ ಚರಿತ್ರೆ ಬರ್ಪುಂಡು ಕಂಚಿ ನಡ್ಕದ ಮಿಂಚಿನ ಗೋಲಿಟ್ಟು ಅವಳು ಜಪ್ಪು ನಂಚಿನ ಪೊರ್ತುಡು ಬಬ್ಬುಗಳ ಗೊತ್ತುಂಡು ಮೂಲದಾಳ ವಿಚಾರ ಉಂಡಂದೆ ಗೊತ್ತು ಗೊತ್ತು ಜನ ಜೈದಿನ ಹತ್ತು ಬಬ್ಬು ಸರ್ವಂತರ್ಯಾಮಿ ಜತೆದಾನಾಗ ಅವಳು ಆಪಿನಂಚಿನ ಘಟನೆ ನೀನು ಭೂಮಿಗೆ ಒಂಜಿ ದಾದಾನಲ ಕನೋಡು ನನ್ನ ಕಾಯ ಬಡ್ದು ಮಾಯ ಸಂದನೆ ಪೊರ್ತು ಒಂಜಿ ದಾದಾನಲ ಕನೋಡು ಪನ್ಪಿನಂಚಿನ ವಿಚಾರ ಜಪಡಾದು ಬಬ್ಬು ಸ್ವಾಮಿ ಮಿತ್ತು ಬನ್ನಗ ಕರಿಗಂಧ ಬರ್ತೀನಿ ಆದಿ ಮಾಯೆ ಸ್ವರೂಪಿನಿ ಆಯ್ನಂಚಿನ ತನ್ನಿ ಮಾನಿಗೆಲ್ಲ ಪೊಣ್ಣು ಮಗಲಿಂದೇ ಗೊತ್ತುಂಡು ಬಬ್ಬುಗು ಮಿತ್ತು ಬರ್ಪಿನಂಚಿನ ಬರ್ತಡು ಉಂಗುಷ್ಟೋಡೆ ಗೊತ್ತಾಪುಂಡು ದೀತಿನ ಸೊರಟು ಗೊತ್ತಾಪುಂಡು ಆಂಡ ಒಂಜಿ ತಗೆ ತಂಗಡಿ ಪನ್ಪಿನ ಒಂಜಿ ಸಂಕಲ್ಪ ಮೂಲ ಬರೋಡು ಪನ್ಪಿನ ಜಾತಿ ಸಂಬಂಧ ಇನಿ ಮುಗೇರು ಸಮುದಾಯ ಮುಂಡಾಳ ಸಮಾಜದ ಒಂಜಿ ಸಂಬಂಧ ಇನಿ ಬಂಟ ಸಮುದಾಯ ಇನ್ನು ಪೇರು ಸ್ವೀಕಾರ ಕೊಡಂಗ ಬನ್ನಾರ್ನ ಕಟ್ಟಡು ಬತ್ತಿನೆಟ್ಟು ಇನಿ ಬಂಟ ಸಮುದಾಯ ಮುಂಡಾಳ ಭಾರಿ ಆತ್ಮೀಯತೆ ಇನಿ ಬಿಲ್ಲವ ಸಮ ಕುಂಜಿ ಪೂಜಾರ್ತಿನ ಇನಿ ಮನ್ನಡು ಪೋದು ಅವಳು ಕೊಡಂಕೂರ್ದ ಕೋಟೆ ಕಟ್ಟುನಾಗ ಅಪ್ಪೆ ಕೊರನಂಚಿನ ಬೆಲ್ಲ ನೀರು ದುಷ್ಟ ಜನಮಾನಿಲಿನಿ ಅವಳು ಕೆಡಗರ ತುಯ್ಯರಿಂದಲ್ಲ ಆಡ ಬಬ್ಬು ಸ್ವಾಮಿ ನನ್ನ ಒಂಜಿ ಪೊರ್ತುಡು ಅಪ್ಪೆ ನನ್ನವರ ತೂಡು ಅರೆಗ್ಲ ಬಾರಿ ಆಸೆ ಅಪ್ಪು ಎನ್ನ ಬಬ್ಬು ತುಯ್ಯರ್ ದಿಕ್ಕುಜೆನ್ ಆ ಪೊರ್ತುಡು ಅವಳು ಪೋದಾನಾಗ ಕೊಡಂಕೂರ್ದ ಮನ್ನಡು ಅಪ್ಪೆನ ಲೆತ್ತುಕೊಂಡಾಡ್ದು ಅಪ್ಪೆ ಕುಂಜಿ ಪೂಜಾರ್ತಿ ನನ್ನ ಇರ್ನ ಜಾಲಡು ಕಲ್ಲಾದ ಕೋಯಾನು ಲಿಂಗಾದು ಉದಿತು ಬತ್ತೆ ನನ್ನ ಜಾತಿ ಜನಾಂಗ ದುಂಬುದೀಲಿ ಆ ಪೊರ್ತುಡು ಊರು ಸೇರಾಲೆ ರಾಶಿ ಪತ್ತದೆ ನಿಕರು ನೇಮ ನೇರಿ ದೆಪ್ಪನಂಚಿನ ಪೊರ್ತು ಸುರೂತ ಬೂಲ್ಯ ಇರ್ನ ಇರೆ ಕೊರ್ಪೆ ಇರ್ನ ಜಾಲಡ್ ಇರೆಗೆ ಶಾಶ್ವತವಾದ ಮುಲ್ಪ ನೆಲೆಯಾತ ಮನ್ಪಿನಂಚಿನ ಕೊಡಂಕೂರ್ದ ಮನ್ನಡು ಆ ಲಿಂಗಾರೂಪಡು ಬರ್ತದೆ ಅವಳ ಅಪ್ಪನೇ ಅಪಿನಿಯನ್. ನಮಸ್ಕಾರ. ಹಲೋ ನಮಸ್ಕಾರ. ಹಲೋ ಪ್ರತೀಕ್ ಬಂದ್ ಅಂಗಡಿ ಗುಡ್ಡೆ ಇರ್ದು ಪಲ್ಲೆ ವೇದಿಕೆ ಎಡುಪುನ ಮೂಜಿ ಬೆನ್ನೆರಗ್ಲ ಒಕ್ಕ ದಯಾನಂದ ಸರ್ಗ್ಲ ನಮಸ್ತೆ. ನಮಸ್ಕಾರ. ನಮಸ್ತೆ. ಒಂದು ಬಬ್ಬು ಸ್ವಾಮಿನ ಕಲತ ಪ್ರೋಗ್ರಾಮ್ ಆಯ್ತು ಹತ್ರ ಎನ್ನೊಂಜಿ ಅಭಿಪ್ರಾಯ ಬಬ್ಬು ಸ್ವಾಮಿನ ನೇಮಡು ತನ್ನಿ ಮಾಗ ಜೋಗ ಬನ್ನಗ ಅವು ಮೂಜಿ ತಾರ ಇದ ಮಿತ್ತು ಕುಲ್ದು ಒಂದು ಜೋಗ ಬರ್ಪಿನಿ ನಿಜವಾಯಿನ ಕ್ರಮ ಆಂಡ ಇತ್ತೆತ್ತೆ ಹೆಚ್ಚಿನ ಕಡೆತ ಸಾನಡು ತಾರ ಇದ ಮಿತ್ತು ಕುಲ್ಲುನ ಬದಲು ಚಾರ್ ದೀದ್ ಆಯ್ತು ಅಡಿಟ್ ತಾರ ಇದ್ದು ಒಂದು ದರ್ಶನ ಒಂದು ನೇಮ ಶುರು ಮಲ್ಪೇರು ಅವು ಏತು ಸರಿ ಏತು ತಪ್ಪು ನೆನ್ನೊಂಜಿ ಒಂದು ಕ್ವಶನ್ ಅವು ಸರಿ ಪ್ರಶ್ನೆ ಇರ್ನ ರಾಜೇಶ್ವರ ಕೇನಗ ಪಾತ್ರಲಿತ ಅವು ಒಂಜಿ ಮೂಜಿ ಕೆರ್ಚಿದ ತಾರೈ ನುಂಗೇಲ್ ತಾರೈ ಐತ ಮಿತ್ತು ತನಿಮನಿಗೆ ಅಪ್ಪೆ ಕುಲ್ಲುದು ಜೋಗ ಬರ್ಪನ ಕ್ರಮ ಇತ್ತೆ ಕುರ್ಸುಡು ಕುಲ್ದು ಐತ ಅಡಿಟ್ಟು ಚಾರ್ ಅಡಿಟ್ಟು ಒಂದು ದೀಪನ ಕ್ರಮ ಆತನ ಪನ್ಪೇರು ಒಂದು ಮೂಲ ಕ್ರಮ ಇಂಚ ಇತ್ತೆ ಮಲ್ಪನ ಕ್ರಮ ಬಡಿ ಮೂಲ ಕ್ರಮ ಪನ್ನಗ
ಪರಿವರ್ತನೆ ಬನ್ಪಿನವು ಮಾತ ಕ್ಷೇತ್ರ ಮಾತ ಮುದೆಲ್ಲ ನಡತೊಂದು ಇತ್ತ ಮುಂದಕ್ಕೆ ರೆಡ್ ಕಡೆ ತಂಶಪ ನೋಡ್ಯ ಈ ದೈವ ತತ್ವೋಡಿ ಅನೇಕ ಕಡೆ ಪನ್ನಕ್ಕೆ ಮಂಜುನಾಥ ದೇವರನ ಸಾವಿರ ಸೀಮೆ ಇಲ್ಲ ಮಹಾದೇವಿನ ಸಾವಿರ ಸೀಮೆ ಇಲ್ಲ ಮಸ್ತ್ ವ್ಯತ್ಯಾಸ ನಮ್ಮ ಪನ್ಪು ಒಂದು ದಾದಕ್ಕೆ ಎನ್ನಾಗ ಒಂದೊಂಜಿ ಕಟ್ಲೆ ಎಂಕಲ್ನ ಜಾತಿ ಜನಂಗುಡು ಪೊಣ್ಣು ಪೋದುದು ಮಲ್ದಿನ ಕಟ್ಲೆದ ತೀರ್ಮಾನ ಎಡ್ಡನೇ ದಾದಕ್ಕೆ ಎನ್ನಾಗ ಒಂದೇನು ಮಲ್ಪೋಲಿ ಮಲ್ದೇರು ದುಮ್ಮಂಚ ಮತ ಇತ್ತು ಇತ್ತೆ ಐಕ್ ಆ ಶಕ್ತಿಗಿತ್ತೆ ದೇವಿ ಸ್ವರೂಪ ದೇವಿ ಸ್ಥಾನ ಕೊಡ್ತೀರಿ ದೇವಿ ಸ್ವರೂಪ ದೇವಿ ಸ್ಥಾನ ಇತ್ತೆ ಆ ಕುಲವಂಶದಗಳು ತುಯ್ಯರಡಲ್ಲ ಈ ದೇವಿ ಸ್ವರೂಪ ಏನು ಒಂದಕ್ಕೆ ನಮ್ಮ ಸಂಶಯ ಒಂದು ದೇವಿ ಸ್ವರೂಪ ದೇವಿ ಸ್ಥಾನ ಕೊಡ್ತೇವೆ ಆ ಕೊರ್ನಾಗ ಈ ಮೂಲ ಪಾರ್ಧನ ವ್ಯತ್ಯಾಸ ಹಾಕೊಂಡ ನಮ್ಮ ಪ್ರಾರ್ಥನೆ ವ್ಯತ್ಯಾಸ ಮೆರೆಗೆ ಬತ್ತಿನ ಅಭಿಪ್ರಾಯ ಪ್ರಕಾರ ಅವನ್ ದೇವಿಗೆ ಸಂಬಂಧಪಟ್ಟಿನ ಶಕ್ತಿ ಆದಿಮಾಯೆ ಅವೇನ್ ಆ ರೀತಿ ಕುಳ್ಳಾರೆ ಬಲ್ಲಿ ಬಂದುಲ ಒಂಜಿ ಉಂಟು ದೇ ಪಂಡವು ನೆಲ ಸೋಕುದು ಕುಲ್ಲುಂಡು ಪಂಡ ದೇವಿ ಸಂಬಂಧಪಟ್ಟಿನ ಒಂಜಿ ಚಿಂತನೆ ಅವು ರಡ್ಡನೆ ಐತ ಕಟ್ಲೇನು ಐಟು ಕುಲ್ದು ಮಲ್ಪರೆ ಲಾಪುಚ್ಚಿ ಅಂಡ ಐಕ್ ಸಂಬಂಧಪಟ್ಟದು ಮರತನೆ ಪೀಠ ಮತ್ತ ಮಲ್ತೊಂದು ಬೈದೇರಿ ಮರತ ಪೀಠ ಮಲ್ತದ ಆ ಪರಂಪರೆ ಬುಡುಪಿನ ಅವು ಐತ ಛಾಯೆನು ದೂರ ಮಲ್ಪರೆಗೆ ಮಾತ್ರ ಅದಕ್ಕೆ ಎನ್ನಗ ಅವು ದೇವಿ ಸ್ವರೂಪ ನೆಂಚ ಪಣ್ಣಗ ಐಕ್ ನೇಮ ಅಂಡಲ್ಲ ಐಕ್ ಗಗ್ಗರ ದೀಪಿನ ಅವಡು ಸಿರಿತ ಅವಡು ಕಟ್ಲೆ ನಿಂಚ ದೇವಿ ಆರಾಧನೆ ತಾನು ತಗೆ ಅಗ್ನಿಡ್ ಗೊಬ್ಬೊಂಬರ್ಪಿನಿ ತಂಗಾಡಿಗೆ ಪೂತ ಮೆಚ್ಚಿ ಪೊರ್ಲಾಲಂಕ ಇಂಚೆಲ್ಲ ಮಲ್ಪೆರೆ ಸಾಧ್ಯತೆ ನಮ್ಮ ಅಭಿಪ್ರಾಯ ಎಂಜಗೆಂಡ ಇತ್ತೆ ಸುರುಕಿತ್ತೆ ನೆಟ್ಟು ಕುರ್ಸುಡ್ ಲಕ್ಕಿಯರ್ ಹೋಯ್ತು ಜಿಡ್ಡೆಡ್ ಲಕ್ಕಿಯರ್ ಬಕ್ಕ ಒಂಜಿಗಳಿಗೆಲ್ಲ ಕ್ರಮ ಬೋದು ಕುಲ್ದು ಲಕ್ಕು ನಂಚಿತ್ತನ ಕ್ರಮ ಮಲ್ತಂಡ ಅತೆ ಆ ಪರಂಪರೆ ಪರಿವರ್ತನೆ ಅನಗ ಅತೆ ಐದು ಕುಲ್ನ ದುಂಬುದ ಪರಿವರ್ತನೆ ಅನಗ ಇಂಚ ಮಣ್ತಂಡ ಇತ್ತೆ ಪರಂಪರೆ ಜನಕಲ ಜಿಜ್ಞಾಸೆ ದುಂಬ ಅಂಚೆತ್ತಂಡು ಈಚೆ ಇಂಚ ದಾದ ಯಾನ್ ಬಂಡು ಕೆಲವೊಂಜಿ ಒಂಜಿ ಉತ್ತರ ಇಂಚ ಸಾಧ್ಯತೆ ಉಂಡು ಮಲ್ಪೊಲಿ ಅತ್ತ ಹೆಚ್ಚಿಡು ಬರ್ತದೆ ಒಂದು ನೇಮ ಆಯ್ಬಕ್ಕ ಪೋದೊಂಜಿಗಳಿಗೆ ಕಟ್ಟು ಮೂಜಿ ಖರ್ಚು ತಾರೈದಿಂಡು ಆವಿಡ ದುಂಬು ಇತೆ ಪೊಣ್ಣಲ್ಲ ಪೆದ್ದದು ಮಲ್ಲಾಯಿ ಬೊಕ್ಕನೆತ ಪೊಣ್ಣು ಪೋದು ಪಂಜಾಬನೆ ಅತೆ ಐಟ್ ಕುಲ್ಲಾದು ಆ ಒಂಜಿ ಕ್ರಮ ಅಲ್ತಂಡ ಅಪಗ ಅಕ್ಕಲ ಮಾತಿನ ಜಿಜ್ಞಾಸೆ ಕೊಂಜಿ ಉತ್ತರ ತಿಕ್ಕು ಎನ್ನ ಅನಿಸಿಕೆ ಹೌದತ್ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲರೇ ನಮಸ್ಕಾರ ನಮಸ್ತೆ ಪನ್ಲೇನ ಏರ್ ಬಾತಿರ್ನು ಲೋಕೇಶ್ ಪಡುಬಿದ್ರಿ ಲೋಕೇಶ್ ಪಡುಬಿದ್ರಿ ಪನ್ಲೇನ ಒಂಜಿ ಇನ್ಮಾಲ್ ಪಡತ್ತನ ಒಂಜಿ ಪಾತೆರ ಇರ್ತನೆ ಪನ್ಲೇನ ಲೋ ಪನ್ಲೇನ ಮೂಜಿ ಜನ ಅಕ್ಕಲ ಸೊಲ್ಮೇಲು ಅಂಜನೆ ಪ್ರಶಾಂತ್ ಅಣ್ಣಗೆ ಅಂಜನೆ ನಿರೂಪಕರಿಗಿಲ್ಲ ನಮಸ್ಕಾರ ಬ್ರಹ್ಮಬಲಾಂಡಿನ ಒಂಜಿ ಚಾರಿತ್ರ್ಯನ ಬಾರಿ ಪೊರ್ಲು ಪಂಡರ್ ಅವು ಪನ್ನಗ ಅಡೇ ಕೊಂಚ ಅಡಕ ಮಲ್ತಿರಾರು ದಯ ಪನ್ನಗ ಏರ್ನಲ ಮನಸ್ಸಿಗೆ ಬೇನೆ ಒಂದಿರ ಇರ್ತಿದು ಅವೇನು ಮುಗಿಕೊಡು ಪಂಪಿನ ಒಂಜಿ ನೆಲೆ ಇಟ್ಟು ಪ್ರಶಾಂತ್ ಪಾತ್ರಿ ಬಾರಿ ಪೊರ್ಲು ಅಡಕ ಮಲ್ತೇರು ಅಂಚನೆ ರೋಹಿತ್ ಅನ್ನೆ ಬ್ರಹ್ಮಬಲಾಂಡಿನ ಒಂಜಿ ಆನಿ ಒಂಜಿ ಅವಹೇಳನಕಾರಿ ಒಂಜಿ ಬರವಣಿಗೆದ ಮಿತ್ತೊಂಜಿ ಪ್ರತಿಭಟನೆ ಅನಗ ಮಂಗಳೂರು ಗ್ಯಾಲ ಬತ್ತಿತ್ತೆ ಆ ಪ್ರತಿಭಟನೆ ತಾಂಡವ್ರು ಅಷ್ಟು ಶಕ್ತಿಲ ಬಹು ಶಕ್ತಿಲ ಇಟ್ಟು ಎಲ್ಲಿ ಆಗ್ತದೆ ಮಲ್ಲ ತಾಪ ಹಾಕೋಡು ಬ್ರಹ್ಮಬಲಾಂಡಿ ಮಲ್ಲ ಶಕ್ತಿ ಅಂಡ ಈ ಭಾಗದ ನಂಗೆ ದೈವರಾಜ ಕೋಡ್ದಪ್ಪು ಇಂಚ ಮಲ್ಲ ಶಕ್ತಿಯ ಅವಲ ತಾಲೊಂಜಿ ಸಾಮಾನ್ಯದ ಶಕ್ತಿ ಹತ್ತಿ ಆಯ್ನಡಿಗೋಸ್ಕರ ನಮ್ಮ ಇತ್ತ ಬಗ್ಗೆ ಈ ಅಡಕ ಮಲ್ತಿನ ಬಾರಿ ಒಂಜಿ ಎಡ್ಡ ವಿಚಾರ ಅಂಚನೆ ಈ ದೈವದ ಕಲ ಒಂಜಿ ಎಡ್ಡ ರೀತಿಯಲ್ಲಿ ನಡೆದು ಬರೋದುಂಡು ಆ ಒಂಜಿ ಈ ದೈವದ ಕಥೆನ ಗೆತ್ತದ ಚಾರಿತ್ರಿತ ರೂಪನು ಇದೈಕನಪಿನ ಅಂಚಿನ ಒಂಜಿ ಎಡ್ಡೆ ಬೇಲೆನು ದಯಾನಂದ ಕತ್ತಲ್ ಸರ್ ಮಲ್ತೊಂದುಲ್ಲೇರು ಸೊಲ್ಮೇಲು ಇರೆಗೆ ನನ್ನಲ ಇಂಚಿನ ಎನ್ನ ಒಂಜಿ ಕ್ವಶನ್ ಉಂಟು ಇತ್ತೆ ನಮ್ಮ ಒಂಜಿ ಜಾರಂದ ಒಂಜಿ ಭೇಟಿ ಕೊರ್ಪ ನಮ್ಮ ಪೂರ್ವ ಕಾಲದ ಇಂಚಿನ ನಮ್ಮ ಪೂರ್ವಿಕರು ಮಲ್ತೊಂದು ಬೈದಿನ ಒಂಜಿ ಕಟ್ಟು ಕಟ್ಲೆವು
ಚಾರಿತ್ರಿಕ ಹಿನ್ನೆಲೆ ತುಂಡ ಒಂಚೂರು ಬೇತನೆ ಬರ್ಪುಣ್ಣಂಕ್ ದೈವರಾಜ ಕೋರ್ದಪ್ಪಬೋದು ಒಂಜಿ ಜಾರಂದಾಯನ ಮುದೇಳ್ದು ಒಂಜಿ ದೂರೋಡು ಉಂಟದು ಒಂಜಿ ಕಂಡೋಡು ಉಂಟದು ಬೇಟು ಕೊರಪಿನಂಚಿನ ಸಂದರ್ಭ ఆయనకోస్కర ನಮ್ಮ ಹಿರಿಯರ నుంచి ಮಲ್ತೊಂಬೈದಿನಗೋಸ್ಕರ ಅವು ಅಂಜನೆ ಪೋವೊಂದುಂಡು ಅವೆಂದಾಲ ಅಡಕ ಮಲ್ಪುನಂಚಿನ ಉಂದಿಚ್ಚಿ ಅಡಕ ಮಲ್ಪರ್ಲ ಬಲ್ಲಿ ದೇಪನ್ನಗ ಅವು ನಮ್ಮ ಹಿರಿಯರು ಮಲ್ತೊಂಬೈದಿನ ದೇಪನ್ನಗ ಅಂಚೆ ಅವು ಅಲ್ಪ ನಂಗೆ ದಾದ ಪನ್ನಗ ಒಂಜಿ ಜಾರಂದಾಯನ ಬಾಲ ಮರ್ಯಾದೆ ವರ್ಪದೆಗೋಸ್ಕರ ಕೋರ್ದಪ್ಪು ಬಬ್ಬರಿನ ಕಾರ್ಕಡತಿನ ಒಂಜಿ ಚಾರಿತ್ರಿಕ ಹಿನ್ನೆಲೆ ಪ್ರಕಾರ ತೂವರೆ ಪೋಂಟ ಅವು ತನ್ನ ಭೇಟಿಗೆ ಜಾರಂದಾಯ ನಡೆಗೆ ಕೋರ್ದಪ್ಪ ನಡೆ ಜಾರಂದಾಯ ಬರೋಡ ಬೇತ ವಿಚಾರ ಅಂಡ ಒಂಜಿ ಅಂಚ ತೋಜುಂಡು ದೇಪನ ಪಿದಾಡು ಉಂಟ ದೂರ ಉಂಟದ ಭೇಟಿ ಕೊರ್ಪಿನ ಸರಿಯತ್ತು ಪನಿಪಿನಂಜಿ ತೋಜುಂಡು ಅಂದ ಇನಿತ ಕಟ್ಟಡ ಪುರ ಒಂಚೂರು ಬದಲಾವಣೆ ಬೈದನೆ ಬದಲಾವಣೆ ಒಂದು ಬೈದನೆ ಐತ ಬಗ್ಗೆ ನಮ್ಮ ಚರ್ಚೆ ಆಕ್ಷೇಪ ಆಗ್ತದೆ ಅವೇನೊಂಜಿ ನನ್ನ ಎಡ್ಡ ರೀತಿ ದೇಪನ್ನಗ ಬಹುಶಕ್ತಿಲ ಮಲ್ಲೆತ್ತು ಬಹುಶಕ್ತಿಲ ಎಲ್ಲಿ ಅತ್ತೆ ಬಕ್ಕೊಂಜಿ ಅನ್ನೊಂದು ಎಲ್ಲ ಒಂಜಿ ದೇಪನ್ನಗ ಯಾನ್ಲ ಒಂಜಿ ದೈವದ ಬಗ್ಗೆ ಒಂಜಿ ಚೂರು ಒಂಜಿ 700 ತಜ್ಪ ಭೂತ ನಾಡೊಂದಿಲ್ಲ ಅಲ್ಪನ್ನಗ ಒಂಜಿ ಪಾತಿರ್ ನಕಲ್ಬೋದು 1001 ದೈವ ಉಂಡು ಒಂದು ಪನ್ಪೇರು ಇನಿ 1001 ದೈವ ಹೂ ಪನ್ಪಿನ ಐತ ಪಿರೋಡ್ದು ಏನೊಂಜಿ 700 ತಜ್ಪ ಭೂತನು ಯಾನ್ಲ ಒಂಜಿ ಅಂಚ ನಾಡೊಂದು ಈ ನಾಡೊಂದು ಪೋನಾಗ ಹೆಚ್ಚಿನ ಶಕ್ತಿಲು ಅಪ್ಪೆ ಬಂದಿರ ಬೈದಿನೇ ಶಕ್ತಿಲು ನಮ್ಮ ಹಿರಿಯರುಂದಿಲ್ಲ ಪನೊಲಿ ಅಂಚ ನಮ್ಮ ಹಿರಿಯರೇನು ನಮ್ಮ ಎಂಚ ಇತ್ತೆ ನಮ್ಮ ಆರಾಧನೆ ಮಲ್ಪುನ ಅವು ಎಡ್ಡೆ ವಿಚಾರ ಆ ಆರಾಧನೆ ನನ್ನ ಜವನರಿಗೆ ಮುಟ್ಟು ಲೆಕ್ಕತ್ತಿನ ಒಂಜಿ ಕೆಲಸ ದಯಾನಂದ ಕತ್ತಲ್ ಸರ್ದ ಓಡ್ಕೊಂಡದು ಎನ್ನೊಂದು ಅಭಿಪ್ರಾಯ ಖಂಡಿತ ನಿಖಿಲಪುರ ಸಹಕಾರ ಇಪ್ಪಡೆ ಆ ಬಗೆಟ್ ನಮ್ಮ ಕೆಲಸ ಮಲ್ಪುಗ ಎಡ್ಡ ಅಭಿಪ್ರಾಯ ಒಂಜಿ ಎಡ್ಡೆಂಡು ದಯಕೆಂಡ ಒಂಜಿ ನಮ್ಮ ದೈವಲೆ ನಮ್ಮ ನೆಮ್ಮುಲು ಮಿತ್ ತೀರ್ಥ ಮಲ್ತಿನಿಂದ ಅಂಡ ಹೆಲ್ಲೆ ನಮ್ಮ ದ್ವೇಷ ಹಾಪುಂಡು ಆ ಪೊರ್ತುಡಿ ಎಷ್ಟೋ ಜನ ಐ ನಂಬುನ ಭಕ್ತಿಯರು ಲೇರು ಅವಳು ಒಂದು ಆಪುಂಡು ದಾಯಕೇನಂಡ ಬಬ್ಬರಿಯ ದೈವದನಿ ಕಟದುಪಾರು ಬಬ್ಬರೆಲ್ಲ ಮಾಮಲ ಶಕ್ತಿ ದಾಲ ಎಲ್ಲೇ ಶಕ್ತಿ ದಾಲತ್ತು ಇನಿ ಆ ಪೊರ್ತುಡು ಬಬ್ಬು ಸ್ವಾಮಿ ಈ ಗಟ್ಟಬಲಿ ಜಪಡವನಂಚಿನ ಪೊರ್ತ ಗಳಿಗೆ ಸಾಮಾನ್ಯ ದೈವಲೇನು ಜಪಡವನಂಚಿನ ಪೊರ್ತೋಡು ಸಣ್ಣ ಬಬ್ಬು ಸ್ವಾಮಿ ಶಾಂತವಾದ ಮಸ್ತ್ ರೆಸ್ಪೆಕ್ಟ್ ಕೊಡ್ದು ಬಬ್ಬರಿಲ ಕೇರ್ನಂಚಿನ ವಿಚಾರ ಉಂಡು ಬಬ್ಬರಿಲ್ಲಯ ಪನ್ಪಿನಂಚಿನ ಆ ಕಟ್ಟಡು ಅವೇಕಲಕ್ಕೆ ಏನಂಚಿನ ಪೊರ್ತುಡು ಕಾಲರಾಯಿ ಜಠಾರಾಯಿ ಕಿಂಚಾರಾಯಿ ಪನ್ಪಿನಂಚಿನ ರೂಪನು ಧಾರಣೆ ಮಲ್ತೊಂದು ಗಟ್ಟಬಲಿ ಜಪಡನಂಚಿನ ಪೊರ್ತುಡು ಇನ್ನು ಜಾರಂದಾಗ ಬಕ್ಕ ದೈವರಾಜ ಕೋರ್ದಬ್ಬಗೂ ಸಂಬಂಧ ಮೂಡ್ದು ಬರ್ತಂಡು ಇನ್ನು ಮೂರ್ದು ಬತ್ತಿನ ಕಟ್ಟಗಿನಿತೆ ನಮ್ಮ ಕಡಂಬಿ ಸ್ಥಾನದ ಒಂಜೈಕು ಉದಾಹರಣೆಂಡು ಮಲ್ಲ ಉದಾಹರಣೆಂಡು ದಯಮಂಡ ಜಪಡಾದೇನಿಕ ಸೇಜಪಲಿಂಚಿನ ಕೇಂದ್ರ ನೀನು ಬಬ್ಬು ಸ್ವಾಮಿಗವಲು ಸಾನ ಇನ್ನು ಜಾರಂದಾಗಲು ತಾರ ಬರ್ತಲ್ಪ ಕಟ್ಟಾಚಿನ ಅಂಚ ದಾಯಕೇನಂಡ ನಮ್ಮ ಇತ್ತ ಪಾತ್ರೆ ಇನ್ನು 2 ಸಾವಿರದಲ್ಲಿ ಹೆಚ್ಚಿಗೆ ನಮ್ಮ ದೈವರಾಜ ಕೋರ್ದಬ್ಬನು ಸಾನುಂಡು ಅಂಚ ಪನ್ನಂಡ 2 ಸಾವಿರ ಗ್ರಾಮ ಅಂದರ್ಥ 2 ಸಾವಿರ ಗ್ರಾಮದ ಸಾಧಾರಣ ನೆನಪು ಒಂದಿಲ್ಲ ಸಾಧಾರಣ ಇನಿ ಸ್ವಲ್ಪ 90% ಪೆದೆ ಬಂಡ ಇನಿ ಶನಿವಾರ ಒಂಜಿ ಮೇಟ್ ಕರ್ಫ್ಯೂ ಇನಿ ಒಂಜಿ ಮೇಟ್ ಬಬ್ಬು ಸ್ವಾಮಿನ ಭಕ್ತಿಯರು ಜಿಂಜಿದೇರು 2 ಸಾವಿರ ಸಾನುಂಡು ಐನ ಜಿಲ್ಲೆ ಉಂಡು ದೇಕ್ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಚಿಕ್ಕಮಗಳೂರು ಐದು ಬಕ್ಕ ಮಡಿಕೇರಿ ಆಜುಂಡು ಆಂಡ ಕಚ್ಚೂರ್ದು ಒಂಜಿ ಜನಸಂಖ್ಯೆ ನನಗೆ ಗೊತ್ತಾಪುಂಡು ಇಂಚಗೇನ 50,000 ಮಿತ್ತು ಜನ ಆಪುಂಡು ಅವಳು ಯಡಿಯೂರಪ್ಪರು ಇನಿ ಒಂದೇಟು ಬಜೆಟೆಡ್ 1 ಕೋಟಿ ಒಂಜಿ ಕಡೆಗೆ ದೀಪೇರು ಪಂಡ ಅವು ಒಂಜಿ ಬಾರಿ ಮಲ್ಲ ಕ್ಷೇತ್ರ ಅಂದ್ ಅರ್ಥ ಅಪ್ಪಗ ನಮ್ಮ ದಾದಲ್ಪ ಗೊತ್ತುಂಡೆ ದೈವವರಿ ಅವು ಮಲ್ಲ ಎಲ್ಲಿ ನಮ್ಮ ಪನಿ ಅಂದ್ಕೊಂಡ ಆಪುಜಿ ಇನಿ ದೈವರಾಜ ಕೋರ್ದಬ್ಬನ ಸಂಬಂಧ ಪ್ರತಿ ದೈವಲೆಲ್ಲ ಬಾರಿ ಪೊರ್ಲು ಒಡನಾಟುಂಡು ಜನಕ್ಕೂ ಸರಿ ಐನು ಕೊನ ಪೋಪುಜಿ ಸ್ಪಷ್ಟ ಇರು ಪಾತೆರ ಪಂಡರ್ ಹೆಚ್ಚಿನ ದೈವಲೆಡ್ ವ್ಯಕ್ತಿಬೋದು ಶಕ್ತಿ ಆತನವು ಅಂದ್ ಶಕ್ತಿ ಆರ್ ಪಂಡೇರಿ ಆ ಪೂರ ಹೆಚ್ಚಿನವನಂಕ ಅವು ತೋಜೊಂದುಂಡು ಅವಾಗ ಐಟು ಪೂರ ಸಮಾನತೆ ಉಂಡು ಸಮಾನತೆ ಬೊಕ್ಕ ಈ ಕೆಲವೊಂಜಿ ನಮ್ಮ ಕ್ಷೇತ್ರಾಚಾರನ ಪಾತ್ರೆಲೆಗ್ಲ ಕಟ್ಟುನಕ್ಲೆಗ್ಲ ಮಾತ್ರ ಗೊತ್ತಿಪ್ಪು ಅವು ನಿಕ್ಲೆ ಗೊತ್ತಿಪ್ಪು ದಾದಗೆಂಡ ಆ ಕ್ಷೇತ್ರಾಚಾರ ಪಂಡ್ಪನವು ಅವಿನೆಂಕ್ಲೆ ವಾಕಾರಣಗ್ಲ ಮೀರ್ರೆ ಆಪುಜಿ ಕ್ಷೇತ್ರಾಚಾರ ಇತ್ತೆಂಕ್ಲೆ ಕ್ಷೇತ್ರಡು ದೇವಸ್ಥಾನದ ಅಡಿಯಂಗನಗು ಪೋದು ಮಲ್ಪನಂಚಿತ್ತನ ಕೆಲಸ ಬರ ಅತೆ ಆ ಒಂಜಿ ಕ್ರಮ ಹಾಕೊಂಡು ಅವು ದುಂಬುರ್ದಿಂಚ 49 ಕಟ್ ಸರಿ ಆಂಡ ಆ ಒಂಜಿ ಕಟ್ಟಕ್ರಮ ಮುಗಿದ ಮನದಂದ ದಿನ ಅತೆ ಈ ಅದಬೇದೋಲಿನ ಮಲ್ಪನವು ಪ್ರಸ್ತುತ ಇಜ್ಜವು ಸರ್ವ
ಉಂತುದುಂಡು ಅಂಚಾದ ನಮ್ಮ ಈ ಬಗೆಟ್ ನಮ್ಮ ಆಯ್ನಾತ್ ದಾದೆ ಗೊತ್ತನೆ 14 ಕಟ್ಟಲೆ ಬಂದತೆ ನಮ್ಮ 14 ಜಾತಿ ಮುಂಡಾಲ್ ದಕ್ಕಲು ಮಾತ್ರ ಕೋರ್ದೊಬ್ಬನ ಚಾಕಿರ್ ಮಲ್ಪುನ ಒಂಜಿ ಕೊಡಿಯಡಿಟ್ಟು ಅಂಚ ಪಂಡದು ಅವು ರಾಜ್ಯದ ದೈವಾಲಯಕ್ಕಿಂದ ಕೇಂದ್ರ ಒಂಜಿ ದೇವಸ್ಥಾನ ನಮ್ಮ ಮಾಗನಿ ಸಂಬಂಧ ಬೆಟ್ಟ ಬಟ್ರನಕಲೆ ಪೂರ ಪೂಜೆ ಅಲ್ಪನು ಅಂಚ ಬಂದವಕ್ಲ ಕುಟುಂಬದ ದೇವಸ್ಥಾನ ಅಪ್ನ ಅಪ್ಪುಜತೆ ಅವು ಗ್ರಾಮದ ಒಂಜಿ ದೇವಸ್ಥಾನ ಗ್ರಾಮದ ದೈವ ಅಂಚನೆ ಕೋರ್ದೊಬ್ಬಗಳು ಅಂಚನೆ ಇನಿ ಜಾತಿ ಜನಾಂಗದ ಪೂಜೆನೆ ಕಟ್ಕೊಂಡೇ ಇಡಲ್ಲ ಇನಿ ಅವು ಗ್ರಾಮದ ದೈವ ಅದು ಇನಿ ಪ್ರತಿಯೊಬ್ಬರಿಯನ್ನೆಲ್ಲ ಒಂದು ಅದು ಇದಕ್ಕೆ ಶ್ರೀರಾಮ ಸ್ವಾಮಿ ಇಂದುಲ್ಲೇರು ಪಕ್ಷಿಕೆರೆ ಹತ್ತೂರುದ ದೇವಸ್ಥಾನ ಎಂಚಗೆ ಅಂತ ಆಕಲು ಪೂಜೆ ಮಾಡ್ತಿರಲ್ಲ ದೇವರಿಗೆ ಮುಟ್ಟ ದೇವಾಡಿಗೆರ ಸಂಸಾರ ಜಿಟಿಗೆ ಬತ್ತ ನಂದು ಉಡುಕಿ ಬತ್ತು ನಂಚಿತ್ತನ ಪದಾರ್ಥ ನಕಲ ವಂಶ ಬೇತೆ ಅತೆ ಬೇತೆ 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 ವರ್ಗ ಉಂಡು ಅಂಡ ಉಂದು ಅಂಚತ್ತು ಎಂಚಗೆ ಅಂಡ ನಿಕಲ ಒಂಜಿ ಕುಲ ಜನ್ಮದಕಲು ಇಡೀ ಕೊಡಿಯಡಿಟ್ಟು ಆರ್ನ ಪ್ರತಿ ಒಂಜಿ ಚಾಕಿರ್ಲ ಬಾರಿ ಓಡೆ ಮುಟ್ಟ ನೇಮ ಕಟ್ಟುನ ಒಂಜಿ ಬುಂಡ ಒಂಜಿ ಕಟ್ಟುನ ಒಂಜಿ ಬುಂಡ ಬೊಕ್ಕ ಪ್ರತಿ ಒಂಜಿ ವಿಭಾಗಲ ಏರ ಲೆಪ್ಪೆರೆಜ್ಜಿ ಅವಲ ಪತ್ತೊಡ್ಡಲೈತ ಆಚಾರ ಕಟ್ಟಕ್ರಮ ಅವಿಂಚಿತ್ತರನೇ ಕ್ರಮ ಬಾಯಿದಲ್ಲೋಗು ಎಂಕಲ್ ಈ ಪಾತೆರ ಕಾರಣ ಬಬ್ಬು ಸ್ವಾಮಿ ದಯಕೇನಲ್ಲ ಎಂಕಲ ಕೊಡಿಯಡಿಟ್ಟು ಎನ್ನ ಅಜ್ಜಿಯರು ಮೂಲ್ಯ ಬಾರಿ ಪುದರ್ಬೇನ ಅಕ್ಲ ಕೈತ ಮುಂದೆ ಪುಂಡಿಡೆತ್ತಿನ ದೈವ ಕೋರ್ದೊಬ್ಬಳತ್ತನು ಕೊರಗಜ್ಜೆಲ್ಲ ಅಕ್ಲ ಅಂಚೆನುಲ್ಲೇರು ಕೊರಗಜ್ಜಲ ಕನುಲ್ಲೇರು ಸೆಂಡಿ ಬಿಡ್ದು ಎಂಕಲ ಅಮೃತ ಸೋಮೇಶ್ವರ ಎಂಕಲ ಬಾರಿ ಪೆರ್ಮೆದ ಸಾಯ್ತಿಲ್ಲ ಇರ್ಲ ಪುಂಡಿಡಿತ್ತಿನ ಹೊಡ್ತಿ ನಾಲ್ಕು ಕೊಟ್ಟು ಅತ್ತತ್ತು ಪುಂಡಿ ಬಂದು ಅಂಚತ್ತು ಭಕ್ತಿದ ಪುಂಡಿ ದಾಯಕಂಡ ಇನಿ ಪ್ರೊಫೆಸರ್ ಇಂಕ್ಲ ಅಮೃತ ಎನ್ನ ಊರ್ದ ಪೆರ್ಮೆದಾರ ಅಮೃತ ಸೋಮೇಶ್ವರ ಆರೆಗ್ ಎನ್ನ ಅಜ್ಜರಡ ₹1 ಕೊಡ್ದು 6 ಕತೆ ಕೇಳೊಂದಿತ್ತೇರು ಆಂಡೆ ಇತ್ತೆ ಇನ್ನು 6 ಎತೋ ಮಲ್ಲ ಒಂದು ಶ್ರೇಷ್ಠ ಸಾಹಿತಿ ಈರು ಇತ್ತೆ ಪುಸ್ತಕದ ಇಂಚಿನ ವಿಚಾರ ಅಮೃತ ಕೆಲ ಈರಿತ್ತೆ ಇರ್ನ ಮಸ್ತ ಕೊಡೆ ತುಂಡು ಇರೇ ನೀ ಕನ್ನ ಬರಿಯರ ಕಾರಣ ಉಂಡತ್ ಈ ದೀವಲಿ ಇನಿ ಈ ರೀತಿ ಒಂಜಿ ಪ್ರಸಿದ್ಧಿ ಆತಾರು ಕಾರಣ ಇಂಚಿನ ಪೆರ್ರದ ಬೆಮ್ಮೆರುಳ್ಳ ಆತಿ ಮೂಜಿ ಪಾರ್ದನು ಎನ್ನ ಅಪ್ಪೆಮ್ಮೆ ನೆಲ ಮೇರೆ ಬರ ಕಲ್ಪನೆ ಅಂದ್ ಅವು ನಲ್ತಿನೆಟ್ಟು ಎಂಗ್ಲ ಬತ್ತನೆ ಕಲ್ಪನೆ ಇಜ್ಜಿನ ನಂಗೆ ದಾದಂಡು ಎನ್ನ ಅಪ್ಪಲ ಒಂಜಿ ಗುರಿಕಾರ ಅದು ಎನ್ನಪ್ಪ ಬಬ್ಬು ಸ್ವಾಮಿ ನನ್ನೆಂದು ಬರಿ ಪದಕನ್ನೆ ಪರಕೆದನ್ನೆ ಅಂದ್ ಬರಿ ಆ ಬರಿಟಿ ತಿನ್ನಿರ್ದವರ ಇಂಕಲ್ನ ಬಂಡಿ ಕೊಟ್ಟೆ ಇಂಕಲ್ ಇಲ್ಲಿ ಬಾಲೆಡೆ ಪೂರ ತೂತ ಆಚಾರ ವಿಚಾರ ಮಾತ ಆಡ ಒಂಜಿ ಆಸೆಂಜಿನ ಕೇಳ ಒಂಜಿ ನಾಲ್ ನೋಡಿ ಪಾತ್ರಡು ಒಂದು ಆಂಡ ದಾದ ಗೊತ್ತುಂಡೈತೆ ಮಂಗಳೂರ ಸೀಮೆಗಿತ್ತೆ ಬಬ್ಬು ಸ್ವಾಮಿ ಬರ್ಪಿನಂಚಿನ ಕಟ್ಟು ಇದಕ್ಕೆ ಬೋಡ ನಿದರ್ಶನ ಬೋಲೂರ ಪನ್ನೆ ಅಂದು ಕುಚ್ಚಿಕಾಡು ಅಲ್ಪ ಪಾದ ಅಜ್ಜದೀತಿನ ಉಂಡು ಜಾಗೆ ಅಂಡೆ ಕುದ್ರೋಳಿ ಕಲ್ಲ ಸಂಕ ಅಂದು ಅನ್ಪೇರು ನೀ ಚಿತ್ರ ಹಾಕಿ ಸ್ವಲ್ಪ ಅಲ್ಪ ಅದು ಇವ ಕೋರ್ದ ಹಬ್ಬ ಅಲ್ಪ ಬತ್ತದು ನೆಲೆ ಆತಿನ ಐಕುಂಡು ಮಂಗಾರ ಮನೆ ಮಾಡ ನಮ್ಮ ಪೊಯ್ಯೆ ಅಲ್ಪ ಬತ್ ನೆಲೆ ಆತಂದು ಅವಳು ಬ್ರಿಟಿಷ್ ಅಧಿಕಾರಿ ಅಲ್ಪ ಆಯನ ಬೊಲ್ದುದ ಕುದುರೆ ಪೋನಗ ಆಯನ ನುರೆಕಾರ್ದು ಬೂರ್ನಂಚಿನ ಪೊರ್ತುಡು ಅವೇ ಬ್ರಿಟಿಷ್ ಅಧಿಕಾರಿ ಕೋರ್ದಬ್ಬನ ಕರಿಗಂದನ ಗಂದ ಈಗ ಪಾರಿ ಬಕ್ಕ ಅವಳು ನುರೆಕಾರ್ನ ಪೊಯ್ಯಡ ಕುದುರೆ ಅವೇ ಪೊಯ್ಯದೆತ್ತ ಜುಮಾಜಿನ ಸಾನೋಡು ಉಂಡೋತೆ ಕುದುರೆ ಆ ಕಾಲೋಡು ದಾದಾತನ ಮಂಡ ನಮ್ಮ ಈ ಮುಕ್ಲೆಗ್ ಐನ ದೀವನ್ ನಂಚಿನ ಶಕ್ತಿ ಇಜ್ಜಾಂಡು ಅತ್ತ ಆ ಕುದುರೆ ಅವು ಜುಮಾದಿನ ನೆಟ್ಟ ಆತಿನಿಂದ ಎಂಕಲ್ ದೈವ ನಡೆ ಮಲ್ತದ ಎಂಕಲ್ ನೆಟ್ಟು ಎಂಕಲ್ನ ಅಂದೆಟ್ಟು ನಿಕಲ್ನ ಕಟ್ಟಡ ಸಂದಿ ಅಂಚವರ್ಪುಣು ಅಲ್ತ ಕತ್ತೆ ಅಂಚವರ್ಪುಣು ಯಾನ ಎಂಕುಲು ದೈವದ ನಡೆ ಮಲ್ತದ ಆ ಕುದುರೆ ಅವು ಇತ್ತಲ ಉಂಡವು ಇತ ಇರು ಕುದ್ರೋಳಿ ಕಾಲ್ ಸಂಕಲ್ ಒಂಜಿ ಕಾಲಿಗೆ ಈರ್ ಪೋಡೆ ದೈವದ ಖಂಡಿತ ಎಂಕಲ್ನ ಬರೋಡಿ ಇರು ನಿಕುಲು ಓಡೆ ನಿಕುಲು ಐನದ ಮನ್ಪ ತಕ್ಕಬಾದ ಬೊಕ್ಕ ಯಾನ ಒಂದು ಬಂಡ್ಬೆನದ ಮುಖಸ್ತುತಿ ಬಂಡ್ಬೆನತ್ ನಿಕಲ್ನ ನವೀನುಲ್ಲೆ ಪಡ್ರೆ ಆರ್ ಬಾರಿ ಪೊರ್ಲು ನೆನೆ ಯಾನ ಬರವಣಿಗೆ ಮಲ್ತದೆ ಆ ತೂದು ಯಾನ ಬಾರಿ ಮೆಚ್ಚಿಗೆ ನೆತ್ತ ಪೂರ ಯಾನ ಹಜ್ಜೆದ ಜಾಗೆದ ಆ ಚಿತ್ರ ಬಟ್ಟುಗಳನ್ನ ತೂನಗ ಆ ಮೂಲ ಸಾಕ್ಷಿ ಇರು ಪಂಡರ್ ಆ ಪಾದೆ ಅಚ್ಚಿ ಅಪ್ಪುರ ನಂಗೆ ಖಂಡಿತ ಈಗ ಸಾಕ್ಷಿ ಆದ ನಂಗೆ ಕುರು ಆದ ಕುದ್ರೋಳಿ ಲಂಚನೆ ಆ ಪೊರ್ತುಡು ಅಸಮಾನತೆ ಎತ್ತಂಡು ಕಲ್ತಗಡಂಗದ ಎಂಕಲ ಜಾತಿ ಜನಾಂಗದಕ್ಲೆ ಕೊರೊಂದಿನಂಚಿನ ಪೊರ್ತುಡು ಬಬ್ಬು ಸ್ವಾಮಿ ಒಂಜಿ ಎಂಕಲ ಜಾತಿದ ಜನಾಂಗ ಅದು ಪೋದಲ್ ಮುಂತದ್ದು ಕಲಿಕೆ ಏನಂಚಿನ ಪೊರ್ತು ಇಜ್ಜಿನ ಬಂಡೇರು ಉಳ್ಳಾಯ್ಡೈನ್ ಇತ್ತಿನ ಕಾಲಿನ ಉರ್ಕಾರ ಆದೈನ್ ಬೊಬ್ಬ ತಮಿಳ್ಪಾದೆ ಕೋರಿದ ಕಜಿಪುನ್ನು ಕೆಲಪಾದಿನಿ ಪಂಡ ಜುವ ಕಲೆಂದತ್ತು ಕೆಲಪಾದ ಅನ್ನಗ ಅವಳು ಅಕ್ಲೆ ಗೊತ್ತಾನೊಂದು ಜಾತಿ ವರ್ಗದ ಆಡತ್ತ ಮಂಡೆ ಅಕ್ಲೆ ಪತ್ತಾದ ಬಿಡ್ತೀನಿ ಏರೇನು ಅಲ್ತಕ್ಲೆ ಮಿತ ಜಾತಿ ನೆನಪಿನಕ್ಲೆ ಮಂಡೆ ಪತ್ತಾದ ಅನ್ನಗ ಓಲ್ ಪ್ರಶ್ನೆ ದೀನ ತೋಜಿಂಡು ಅವು ಬಬ್ಬು ಬೈದಿನಿ ಡೆಗನ್ ಅಂಚ ಅವಳು ಕುದ್ರೋಳಿ ಕಲ್ಸಂಕಡು ಬೆತ್ತ ಓಲ್ ಸಾನೋಡು ಏನು ಕೋರಿದ ಕಜಿಪುಲ ಬಕ್ ಕಲ್ಲಿಲ್ ದೀಪಿನ ಪ್ರಶ್ನೆ ಇಜ್ಜಿ ಅವಳು ಮಾತ್ರ ಅವಳುಂಡು ದೀಪಿನ ಮಾತ್ರ ಅಲ್ಪ ಕಟ್ಟಡು ಉಂಡು ಅಲ್ಪ ದಯಗಿಂದ ಬಾಕಿ ಪೂರ ಗಾಲಿ ಅವರ ಬೇರೆಗೆ ತೆರಿನಾಥ ಬಗ್ಗೆ ಗೊತ್ತು ಜಾಡಲ್ಲ ವಿಚಾರನಂತ ಇತ್ತೆ ರೋಹಿತ್ ಅನ್ನೆಲ್ಲ ಪ್ರಶಾಂತ್ ಅನ್ನೆಲ್ಲ ಬಾರಿ ಸ್ಪಷ್ಟವಾದ ಅಂಚಿ ತೊಲಂಕಂದಿಲಕ ಬಾರಿ ಪೊರ್ಲುಡು ಜನಕ್ಲೆಗೆ ಸಂದೇಶ ಕೊರೊಂದು ಬರ್ತಾರೆ ಮಂಜುನಾಥನ ಏನಿತ್ತೆ ಪಣ್ಪನೆ
ಪ್ರಸ್ತುತ ಬಬ್ಬು ಸ್ವಾಮಿನ ಸಮಾಜ ಅಂದ್ರೆ ಜಾತಿ ಮುಂಡಾಲ ನಮ್ಮ ಕೂಟ ಈ ಕೂಟದ ಉಳೈಡಿ ಕಟ್ಟುಪಾಡು ಪಂಪನ ಉಂಟು ಹಿರೇಗರ್ತಾಂಡೆ ಅವು ಇಂಚೆನೆ ಇಪ್ಪೊಡು ಪಂಡ ಅಲ್ತ ಪ್ರತಿ ಒಂಜಿ ಚಾಕಿರಿದ ನಮಕ್ ಮುಖ್ಯ ಧೂಪ ಕರಿಪನರಿಗೆ ದಾದ ಅನ್ಪನೆ ಅಲ್ತ ಅಕ್ಲೆ ತೆನ್ಕಾಯಿ ರಾಜ್ಯೋಡು ಮೂಲ್ಯ ಬಡಕಾಯ್ಡು ಮುಕಾರಿ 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 ಇಂಚ ಈ ಒಂಜಿ ಈತು ಸಮುದಾಯಲ್ಲ ಒಂಜಿ ಸೂತ್ರ ಚೌಕಟ್ಟು ಒಂಜಿ ಕೊರದಬ್ಬನ ಒಂಜಿ ಭಕ್ತಿ ಕಟ್ಟುವೇರೆ ಈ ನೆಕ್ಕದಾಲ ನಿಕಲೇಟ್ ಇದಮಿತ್ತಂ ಪಂಡದ ಪಂಡ ಅವೇನ ನಿಕಲು ದಾಖಲೆ ರೂಪಡು ಮಲ್ತನ ಉಂಡ ಸಂಘಟನೆ ಇಂಚನೆ ಇಪ್ಪೋಡು ಕಟ್ಟುಪಾಡು ಲಿಖಿತ ರೂಪಕ್ಕೂ ಜಪಡಾದು ಈ ಕಟ್ಟುಪಾಡು ಇಂಚನೆ ಇಪ್ಪೋಡು ಪಂಡ ಕೆಲವು ಕಡೆ ವರ್ಷಬೋನಾಗ ಸವಕಳಿ ಆಯ್ರೆ ಬಲ್ಲಿಯತ್ತೆ ಕಟ್ಟು ತಪ್ಪೆರೆ ಬಲ್ಲಿಯತ್ತೆ ಅಂಚಿತ್ತಿನದಲ್ಲ ವ್ಯವಸ್ಥೆಯಲ್ಲಿ ಉಳ್ಳನ ನಮ್ಮ ಮಲ್ಪನ ಕಟ್ಟುಪಾಡು ಪಂಡ ಕೊಡಿಯಡಿಟ್ಟಿತ್ತ ಏತ್ ಚಾಕಿರಿ ವರ್ಗದ ಕೊಡ್ತಾರೆ ಗೊತ್ತು ಕೊಡ್ತಾರೆ ಅಂಚನೆ ಧೂಪದ ಪಟ್ಟದ ಅಧಿಕಾರ ಬಂಡರ ಪೆಟ್ಟಿಗೆದ ಬಂಡರ ಪೆಟ್ಟಿಗೆ ತುಂಬನಕ್ಲು ಬಾಜಲ್ದ ಮುಖಾರಿ ಅಂಚನೆ ಜೀಟಿಗೆ ಬರ್ತನಕ್ಲಾಡು ಅಂಚ ಬೇತೆ ಬೇತೆ ವರ್ಗಗಳು ಬರ್ತದೆ ಈ ಚಾಕಿರಿದಾಕಲ್ ನೆಟ್ಟು ಅಕ್ಕಲಕ್ಕಲ ನಿಷ್ಠೆ ಕಟ್ಟು ಬಂಡ ಅಕ್ಕಲಕ್ಕಲ ನಿಷ್ಠೆ ಹುಡುಕು ಬಕ್ಕ ಇತ್ತೆ ಗುರ್ಕರ್ ಹೋಗ್ತಾರೆ ಗುರ್ಕಲ್ ಬಕ್ಕ ಅರೆಗೆ ಅರೆದು ಬಕ್ಕ ಏರು ತರಕ್ಕೆ ಮುಂಡಾಸ್ ಕಟ್ಟುದು ತಾರಕ್ಕೆ ಮುಂಡಾಸ್ ಅಂಚದಪ್ಪ ಅರೆದು ಬಕ್ಕ ಏರು ಆರ್ನ ಏರು ಜೋಕ್ಲು ಇಲ್ಲೇರ ಅಕ್ಲೆಗೆ ಬರ್ತೀನಿ ಅಂಚನೆ ಕಟ್ಟು ನಮ್ಮಂದೆ ಉಂಟು ಬಕ್ಕ ಮೂಲ್ಯದಿಗೆಲ್ಲ ಅಂಚಾನೆ ಮೂಲ್ಯದಿಗೆ ಧೂಪದ ಬಟ್ಟ ಅಧಿಕಾರ ಪತ್ತೊಂದು ಬರ್ತೀನಿ ಅವಿಕ್ಲ ಒಂಜಿ ನಿರ್ದಿಷ್ಟವಾದ ವರ್ಗ ಅಕ್ಲೆ ಮಲ್ಕೊಡು ಪಣ ಅಕ್ಲನ ಸಂಬಂಧ ಅತನಾರ್ನ ಜೋಕ್ಲು ಅದನ್ನು ಮಲ್ಕೊಂಡು ಕ್ರಮ ಇದೇ ಮೀರ್ದು ಲಿಖಿತ ರೂಪ ಅಂಚದಲ್ಲ ಅದು ಯಾನ್ ಬಂದ್ಬನೆ ಕೆಲವು ಗಿಟ್ಟ ಮುಂದೆ ಮಲ್ಪರಿ ಎಂಗಲ ಬೆರಾರಕ್ಷ ಈ ಕಟ್ಟಪಾಡು ಬರ ಹೊರಡು ಪೂರ ನೆನಪುರಿ ಜೊತೆ ಇದೇ ಪಾತ್ರೆಗಳು ತೆನ್ಕಾಯಿ ಬಡಕಾಯಿ ಹೋಗ್ತೀರಿ ರೊಕ್ಕ ಬಡಕಾಯ್ದ ಕಟ್ಟು ತೆನ್ಕಾಯಿಗೆ ಅನುಷ್ಠಾನ ಹೊಸತೈನ ತೋಡ್ದು ಪರತೆ ನಿಗಿತಿಲ್ಲ ಕಾಪುನ ಅಂಚಾರಲ್ಲಿ ಯಾನ್ ಬಂದ್ಬನೆ ದಾಯವನ್ನೇನು ಬಂದ್ಬೇಕೆಂಡ ದುಂಬುದ ಪೀಳಿಗೆಗೆ ಹಿರಿಯ ಅಕಲ್ನ ಇರ್ನ ಈ ಮಸ್ತಕೊಂಡು ನಂದು ಬಾರಿ ಗಟ್ಟಿ ಇತ್ತಂಟು ಇತ್ತ ನೆನಪುರಿ ಎಂಕ್ಲಿಗೆ ಮೂಲ ಪಾತಿರ್ನ ಎಲ್ಲ ಒರಿ ಕರೆ ಮಲ್ತದೊಂಜಿ ರಡ್ಡು ಪ್ರಶ್ನೆಗೆ ಎಂಡ ಮೂಜಿನೇ ಪ್ರಶ್ನೆಗೆ ಸುರುತ ಪ್ರಶ್ನೆ ನೆನಪುರಿ ಅವಾಗ ಅಂಚಿನಡೆ ದಿನ ದಾಯ ಬನ್ಪೆಗಂಡ ಈತ್ ಕಟ್ಟು ಕ್ರಮತ ಒಂದಿನ ದಾಖಲೀಕರಣ ಒಂಜಿ ನಿರ್ಣಯ ಒಂದು ಅವಶ್ಯಕತೆ ಉಂಟು ಮಂಜೊಂದು ನಿಖಿಲ್ ಮಲ್ಪಡು ಈರು ಪನ್ನ ನೂದೇಕು ನೂ ಸತ್ಯ ದಾಖಲೀಕರಣ ಆವಡಿ ಯಾಕೆಂಡ ಎಲ್ಲ ನಮ್ಮ ಕ್ಷೇತ್ರಗೂ ಬೇರೆ ಬರ್ಪೇರು ಅಂದ್ರೆ ಕುಡೊಂದು ಸರ್ತಿ ಒಂಜಿ ಆಮೇಲೆ ತೆನ್ಕಾಯ್ದೊಂಜಿ ದರ್ಶನದ ಬಾತ್ರಿ ಬರ್ಪೇರು ಅಕ್ಕಲೊಂಜಿ ಬತ್ತದ ಅಕ್ಕಲ ಕ್ರಮ ಮಲ್ಪುನು ಅಪ್ಪ ನಮ್ಮ ಮುಖಂಡ ಪನೋಡು ಫಸ್ಟ್ಗೆ ಎಂಕಲ ಕ್ರಮ ಇಂಚ ಅಪ್ಪ ಅಕ್ಕಲು ಅಬೇಕು ಪಂತ ಬೋಪೇರು ಅಕ್ಕಲು ಇದ್ದ ಕೆಲವು ಕೇಂದ್ರ ಎಂಕಲು ತಿದ್ದೇರ ಆಪುಂಡು ಇಂಚ ಮಾತ ಎಂಕಲು ವ್ಯವಸ್ಥೆ ಮಲ್ಪೇರೆ ಆಪುಂಡು ಅವೇನು ಸರಿಯಾಯಿನ ದಾಖಲೀಕರಣ ಅನ್ನೋದು ಏನಂದ ಆಯ್ತಾ ಕಟ್ಟೆ ಕ್ರಮ ವ್ಯತ್ಯಾಸ ಇತ್ತೆ ನಮ್ಮ ಅಕೇರಿದ ಒಂಜಿ ಪ್ರಶ್ನೆ ಈತ ನಮ್ಮದಾದ ಸಮಯ ಎಲ್ಲ ಮುಗಿಯ ದೈವರಾಜನ ಚಾಕಿರಿ ವರ್ಗದ ಪಾತ್ರಿನ ಅಕಲ್ನ ಬಾಕಿ ಪೂರ ಚಾಕಿರಿ ಅಕಲಿಗೆ ಒರಿ ಹತ್ತಂಡವರಿ ಪಗತ್ತು ಮಲ್ಪೇರೆ ಅವಕಾಶ ಉಂಟು ಮುಖಾರಿನಲ್ಲ ಪಾತ್ರಿನಲ್ಲ ಅವರಡ್ಡ ಬಾರಿ ಪ್ರಾಮುಖ್ಯತೆ ಮುಖಾರಿನಲ್ಲ ಪಾತ್ರಿನ ಅಪ್ಪಗ ಈ ಪಾತ್ರಿ ವರ್ಗದ ಒಂಜಿ ಎಂಚಿನ ಪಣ್ಪೇರು ಐಕೊಂಜಿ ಶಿಸ್ತು ಕಟ್ಟು ಕ್ರಮಕ್ಕುಲು ಐಕದಲ್ಲ ಪ್ರತ್ಯೇಕ ಪಣ್ಪುನಂಚಿತ್ತಿನ ನೀತಿ ನಿಬಂಧನೆಗಳು ಉಳ್ಳನ ಇಂಚನೆ ಇಪ್ಪೊಡು ನೀತಿ ನಿಬಂಧನೆಲು ಮಾತ ಉಂಡು ಇಂಚನೆ ಇಪ್ಪೊಡು ಇಂಚನೆ ಆವೋಡು ಬಂದದ್ದು ಪ್ರತಿಯೊಂದಲು ಉಂಟು ಐಟ್ ಮಾಯ ನ್ಯಾಯ ಪ್ರಾಯ ಒಂದೆಡ್ಡೆ ಶಬ್ದ ನಿಜಲ ದೈವದ ಇಟ್ಟು ಮಾಯ ಅಂದು ಅಲ್ಲಿ ನ್ಯಾಯ ಮುಖ್ಯ ನ್ಯಾಯದ ಹುಟ್ಟು ಆ ಪ್ರಾಯೋಗಲ ಮಾನ್ಯತೆ ಪಂಡ ಹಿರಿಯ ಧರ್ಮ ದೈವರಾಜ ಬಬ್ಬು ಸ್ವಾಮಿ ದೈವರಾಜ ಬಬ್ಬು ಸ್ವಾಮಿ ಕೊರ್ತಿನಂಜಿ ಮಾಮಲ್ಲ ವಾಕ್ಯ ಪನ್ನಾಗ ಬೇತವೇನು ಸಾಮಾನ್ಯವಾದ ಪಂತುಜೇರು ಸಾಮಾನ್ಯವಾದ ಪಂತುಜೇರು ಮಾತ ಕಡೆಟ್ಲ ಎಂಚ ಪನ್ನಾಗ ಪೊಸತನ್ ತೋಡಡೆ ಪರತ್ ನಿಗ ಪಡೆ ಬಂದು ಒಂದು ಕಟ್ಟಾಚಾರ ಇದಿ ಮುಟ್ಟಲ ನಡತೊಂದು ಪೋನುಂಡು ಐಕತ್ರಾದ ಕೆಲವು ಮತ ನಂಗೆ ಪೊಸತು ತೂಪಿನ ಗೆಲೆ ವ್ಯತ್ಯಾಸ ತೋಜು ಮಾತ ಕಡೆಟ್ಲ ಮಾತ 2,000 ಮಿಕ್ಕಿನ ದೈವಸ್ಥಾನಡು ಒಂದೇ ರೀತಿ ಪುನ ಬಣ್ಣ ಸುಣ್ಣದ ಬುಟ್ಟುಲ ಎಣ್ಣೆಲ ಮಾತ ಬಕ್ಕ ಪೂರ ಪರಿಭೇದ ಉಂಟು ಐಟಲ್ ಒಂಜಿ 14 ಗಡಿ ಉಂಟು ಕಂಬೆರ್ಲೆಗೆ ಬಬ್ಬು ಸ್ವಾಮಿಗೆ ಆ 14 ಗಡಿಗೆ ಪುದಾರುಂಡು 14 ಗಡಿ ಅವು 14 ಪುದಾರುಂಡು ಐಟ್ಲ ಒಂಜಿ ಕಟ್ಲೆ ಉಂಟು ಪಡುಬಿದ್ರೆ ರಾಜುನಲ್ಲಿಕೆ ಬಂದದ್ದು ರಾಜಜ್ಜೇರು ಬಂದೆಂಕಲ್ ಪುದಾರ್ ಆ ಪಂತಿನ ಒಂಜಿ ಭಾಷೆ ಆಯೆ ತಾದಿ ಬೀದಿಡು ಪುದಾರ್ ಬನ್ಪಿನ ದೈವತ್ ಆತ್ಮೀಯತೋಡ ಆಯೆ ಬಂದದ್ದು ಆತ್ಮೀಯತೆ ದೇ ಪಂಡ ಒಂದು ದುಂಬುದ ಕಾಲ ಹುಡುಕ್ತುಂಡು ಇಂಚ ಕೆಣ್ಣಾಗ ಇತ್ತೆ ಮಾತ್ರ ಆರ್ಮೇರು ದುಂಬು
ಅಮ್ಮೆ ಆಯೆ ಹೊಡಿಬತ್ತಿ ಅಮ್ಮೆ ಮಾತಿರಲ್ಲ ಆಯಂದೇ ಸಲುಗೆಡು ವಿಶ್ವಾಸಡು ಬರೊಂದಿತ್ತಿನ ಕಾಲದ ಭಾಷೆಡ ಆರೊಂಜಿ ಪಂತೀರು ಬೊಬ್ಬು ಸ್ವಾಮಿನೊಂಜಿ ಪನ್ಪುಂಡ ಮಾಯಗಾರನೊಂಜಿ ಪುದಾರ ಪನ್ಪುಂಡ ಅಜ್ಜನ ಕಾಲನ ಪನ್ಪುಂಡ ದುಂಬುದ ಭಾಷೆ ಬೊಬ್ಬು ಸ್ವಾಮಿ ಮಾಯಗಾರೆ ಅಜ್ಜ ಅಗ್ರಜಗ್ ಸಂದುಂಡವು ಅಜ್ಜೇನು ಬಣ್ಣಗ ಪ್ರಾಯ ಹೈಟ್ ಬಣ್ಣಗ ತರೇಕ್ ನೀರು ಪಾಡ್ದದ್ದು ಜಲ ಕಾವಂದೆ ఆయన పుదార్ పండ్రె వెళ్ళి చారిత్రను పండ్రె వెళ్ళి ಇತ್ತ ಎಂಕಲೆತ ಮೂಲು ಇರು ಕೇನ್ನಗ ಜಾಲತಾಣದ ಪ್ರಶ್ನೆ ನಿಲ್ಲಾಡು ಕುಲ್ದುದು నేను ತೂವನಗಲ ಇಂಕೈ ಕುತ್ತರ ಕೊರ್ರೆಗುಂಡು ಐಟ್ ಕೆಲವು ಪಂಡ್ರೆಗಾಪ ಜಾನ ಐಕತ್ರಾದ ಕಡೆ ಒಂದು ಮಲ್ ತೊಂಬತ್ತೀನಿ ಐಟ್ ಇತ್ತೆ ಮೀಟು ಪಾಡ್ನ ಸುಣ್ಣದ ಬೊಟ್ಟು ಅಕ್ಷರ ಉಂಡು ಕೈ ತಟ್ಟುಗಿಂಚಿನೇ ಅಕ್ಷರ ಬರೆಯೋಡು ಬಂದುಂಡು ಅವು ಎಂಕಲ್ ಬರೆಪ್ಪ ಅವು ಕುಡೋರಿಯ ಹೋದರೆ ಗಾಪು ಅವು ಬರೆಪಾವನಾಯೆ ಎಣ್ಣೆ ಬಸದ ಎಂಕಲಲ್ಲಿ ಉಸಿ ಕೂಡಲೇ ಆಯೆ ಕೈ ಬಿರೇಲ್ ಬಸದು ಬರೆಪಾವನು ಮಾಯಕಾರಿ ಒಂದು ರಹಸ್ಯನು ಪಣರಗಿಚ್ಚಿ ಉಂದುತ್ತೆ ಪನೋಡಾಪನ್ ದೇಕೆ ಅನ್ನಗ ಈ ಪೊಡ್ತುಡು ಕೋಡೆದ ಇಂಚಿನ ಉಂಡು ಉಂದು ಮಾತ್ರ ಬನ್ಪುನಿ ಎಂಚ ಅಂದ ಬಂಡ್ರೆಜ್ ಆತಿ ಕೃಷ್ಣದೇವರ ಲಕ್ಕನಿ ಲೈ ಗೋಪಿನ ಮಾತ್ರ ಬನ್ಪಿನ್ ಪಿದಾಯ ಬರ್ಪಿನ ಬಂಡ್ರೆಜ್ ಚಕ್ರೈ ಹೋಗು ಲಕ್ಕ ಪೊಡ್ಡ ಆಯನೆ ಸಾಧನೆ ಪಿರಾ ಬರೋಡು ಕೋಡೆ ಒಂಜಿ ಬಬ್ಬರಿಯ ದೇವಸ್ಥಾನ ಮೂಡು ಪೆರಂಪಳ್ಳಿ ಐಟು ಬಬ್ಬುಸ್ವಾಮಿ ದೇವಸ್ಥಾನದ 40 ವರ್ಷ ಬಾಕಿ ಉರಿದಿನ ದೇವಸ್ಥಾನನು ಬಬ್ಬರಜ್ಜೆ ನೇಮ ಕಟ್ಟದು ಎಂಕ್ ಬಬ್ಬುಸ್ವಾಮಿನ ಬಬ್ಬುನು ಲಕ್ಕಾಚಾರಡ ಎಂಕ್ ಸೇವೆನೆ ಬೊಡ್ಚಿ ಬಂದು ಹಠ ಕಟ್ಟದು ನೂಲುಪಾಲು ಬ್ರಹ್ಮತ್ವದ ಅಧಿಕಾರ ಎತ್ತಿನಲ್ಲೂ ಊರು ದಗಲು ಪ್ರಶ್ನ ಪೂಜಾರ್ಲು ಮಾತೆಲ್ಲ ಸೇರ್ದು ಕೋಡೆ ದರ್ಶನ ಆದದು ಜೀರ್ಣೋದ್ಧಾರೋ ಜೈದಿನ ಕಟ್ಲೆ ಮುಂದಕ್ಕೆ ಏತ ಬೇಜಾರು ಮಲ್ಪರೆ ಬಲ್ಲಿ ಪಂಬದೆರೇನು ಪರವೆರೇನು ಕಟ್ಟುನ ಗೆಲೇನು ನಲಿಕೆದ ಗೆಲೇನು ಬದಲಾವಣೆ ಮಲ್ತು ತೂಂಡಲ ಬತ್ತಿನ ದೈವ ಬಂತೀನಿ ಒಂಜೆ ಆಯ ಲಕ್ಕಂದೆ ಎಂಕ್ ವಾಸವೆಲ್ಲ ಬುಡ್ಚಿ ಒಂಜೆ ಒಂದು ಓವೆನ್ ತೋಜೊಂಡಿಕೆ ಎನ್ನಾಗ ಆಗನ ಸಂಬಂಧ ಇರುವೆರ್ನ ದೈವದ ಐಕ್ಯತೆ ಅಂತ ಐಕ್ಯತೆ ಒಂದು ನಮ್ಮ ಬದ್ದಾಯ್ದ ಒಟ್ಟಲ್ಲಿ ಅವೇ ಆತೀನಿ ಅಲ್ಲಿ ಬಬ್ಬು ಸ್ವಾಮಿ ಬುಡ್ನೆಜ್ಜಿ ಅಂದು ಜಾರಂದುಳ್ಳಾಯನ ಸಾನ್ನಿಧ್ಯ ಸರ್ತ ಒಂದೇ ಎಂಕ್ ಓಲ ಬಡ್ಚಿಂದ ಮಾಡ್ತಾನೆ ಮುಂದೆಟ್ಟು ಅಲ್ಲೊಂಜಿ ಬಾರಿ ವಿಶೇಷ ಅಲ್ಲ ಭೂತಾಳ ಪಾಂಡ್ಯದ ಮಾಮಲ್ಲ ವಿಶೇಷ ಪಂಡ ನೂಲುಪಾಲು ಬ್ರಹ್ಮತ್ವೈಕ್ ಭಟ್ರನಗಲು ಅವೇ ಮೂಡು ಪೆರಂಪಳ್ಳಿ ಐಟ್ ಯಾರು ಶಿವತ್ತಯ್ಯರು ಬಂದದ್ದು ಎಂಕಲ್ನ ಮೇಡಮ್ನ ಪಲಯ್ಯಾರು ಅರ್ನೊಂಜಿ ಗುರ್ತುಂಡು ಬಾಕಿದಾಗಲ ಪುದಾರ್ ಗೊತ್ತು ಅವು ಏತು ಉಮೇದು ನಾವು ಪಣ್ಣಾಗ ಆತುಂದೇಕು ಒಯ್ಕು ಬೋಡಾದು ಚಾಕಿರಿಗ ಐಕಿನೆಕ್ ಜನ ಬೋಡು ಬಂದದ್ದು ದೈವಡಾರು ಕಣ್ಣೀರು ಪಾಡ್ದದು ಕೇನು ನೂಲು ಪಾಲು ಬ್ರಹ್ಮತ್ವ ಇಂಚಿನ ಇತಿಹಾಸ ಓಲ್ಲಜ್ಜಿ ಉಂದೇಕು ಅಲ್ಲಿ ಮೂಲ ಬಬ್ಬರಿಯಲ ಬಬ್ಬು ಸ್ವಾಮಿಲ ಕ್ಷೇತ್ರ ಸಂಬಂಧಪಟ್ಟಿನ ಐಟು ಕುಡೊಂಜಿ ವಿಶೇಷ ಉಂಡು ಎಡ್ಮೆ ಕಣ್ಣೊಂಬೋಪಿನವೇನು ಉಂತಾದಿನ ಬಬ್ಬರಿ ಎಡ್ಮೇರದ ಬಬ್ಬರಿಯ ಬಂದು ಪುದಾರುಂಡು ನೀ ದಾದ ಮಲ್ದ ಬಂದದ್ದು ಕೋರ್ದ ಬುಡ ಮಾನೆಚ್ಚಿಡು ಪರಮ ಪೂಜ್ಯ ಸೂರ್ಯಪಾತ್ರಿ ದರ್ಶನ ಗುಪ್ಪನಗ ಮೂಡು ಬೆಳ್ಳೆದಾರು ಎಂಕಲ ಜನಾಂಗದಾರು ಬಬ್ಬು ಸ್ವಾಮಿಡ ಕೇನ್ನಗ ಆಯೇ ಎಡ್ಮೆ ಕಂಡು ದಿನ ಏನು ಉಂತಾದೆಡೆ ಯಾಂದಾದ ಮಲ್ದೆ ಪಂದು ಎನ್ನ ಸಾನ ಮುಂಡಿಗೆ ಇಡ್ಬೋದು ತೂಳೆ ಪಂದು ಪನ್ನಗ ಅವೇ ಸಾನ ಮುಂಡಿಗೆದ ದತ್ತ ಮರಗಿಳಿತ್ತಿನ ಕುಕ್ಕುದ ಮರಟ್ ಸೊರಗೆದ ಪೂ ಕೊಡಿಪಾದು ದೈತ ಪರಿಮಾಳನು ಮಾಲಿಂಗೇಶ್ವರ ದೇವರಿಗೆ ಕೊರ್ತಿನ ಅಧಿಕಾರ ಬಬ್ಬು ಸ್ವಾಮಿಟಗು ಈ ಶಕ್ತಿ ಪವಾಡ ರೂಪದ ಒಂದು ಶಕ್ತಿ ಎಂಕಲಿತ್ತ ಇರಡಲಜಿ ಭಿನ್ನ ಮಲ್ತೊಂದು ಈರೊಂಜಿ ಆ ಜಾಗೆಗೆ ಖಂಡಿತ ಬರ್ತದೆ ಕುಡೊಂಜಿದಾದ ಗೆಂಡ ಎಂಪನ್ ಬನ್ನಿತೆ ಆ ಕಡೆ ಲೋಕಣ್ಣನ ಬಂಡರು ಒಂಜಿ ಕಡೆ ಓಲ ಕೋಲಾನಗ ಪಿಂಗಾರ ಇಕ್ಕಂಗಡ ಲಾಟ್ಟ ಕಂಗ್ ಬಲಿದು ಬರ್ತದೆ ಪಿಂಗಾರ ಎದುರು ಬಬ್ಬು ಸ್ವಾಮಿನ ವಿಷಯ ಬಂಡರು ಯಾನ ಕಡೆ ಪುಂಡಿ ಹತ್ತು 4-5 ಕ್ರೆಡಿಟ್ ಹಾಕಲ್ನ ಇತ್ತುಂಡು ಬಬ್ಬು ಸ್ವಾಮಿನ ಚಾರಿತ್ರೆಡು 75% ವ್ಯಕ್ತಿಗತವಾದ ಪಂಡ್ರಿಗೆ ಪುನು ಲೋಕನ್ನೇ ಲೋಕ ಜರ್ನನೆ ಪುದಾರ ಆರು ಆತು ದಾದಕ್ಕೆ ನಾಳೆ ಕೊರ್ನ ವಾಕ್ಯ ಉಳ್ಳತೆ ದೊಂಡೆ ಡಾವಡ ಬತ್ತ ಆತದು ಅಂಚಿನ ಅವೇನ ಬಂಡ ಎಂಕಲ್ಲ ಒಂಜೆ ಉನ್ನು ನಿಖಿಲ್ನ ನಮ್ಮ ಟಿವಿ ಎಂಚಕೆಂಡ ನಿಖಿಲ್ನ ಆ ಕಾರ್ಯಕ್ರಮಗಳಿಗೆ ದೈವ ನಡೆ ಕಾರ್ಯಕ್ರಮ ಖಂಡಿತ ನಮ್ಮ ಟಿವಿದ ತಂಡ ಬರ್ಪುಂಡು ನೇರದುಂಬಲ ಮಲ್ತದ ಒಂಜನೆ ಇರಡ ಒಂಜಿ ವಿನಂತಿ ಅಂಚನೆ ಶ್ರೀರಾಮ ಸೇನೆಡು ಹಿಂದೂ ಸಂಘಟನೆಡು ಇತ್ತಿನಾರು ನಮ್ಮ ಮಂಜುನಾಥ್ ಎರುಳ್ಳೇರು ಅರೆಡಲ ಒಂಜಿ ಎಂಕಲ್ ಅರ್ನ ಮುಖೇನವಾದ ಇಡೀ ಸಂಘಟನೆಡೆ ಕೇಣೋನು ದಾದ ಪನ್ನಗ ಎಂಕಲ್ ಅಪ್ಪೆ ಮಾಲ್ದಿ ದೇವಿನೊಂಜಿ ಕ್ಷೇತ್ರ ಇತ್ತೆ ಈತು ಪ್ರಶ್ನೆಗೆ ಉತ್ತರ ದಿಕ್ಕುಂಚಿತ್ತಿನ ವೈದ್ಯಶಾಸ್ತ್ರದ ನಡೆ ಅಂಬೋಡಿ ಕಲಾ ಅವೊಂಜಿ ಕಪಿಮುಷ್ಟಿಡುಂಡು ದೇವರನ ಪುದಾರ್ಥ ಸೇನೆ ಅಪ್ಪೆ ಸೀತೆದೇವಿ ನೆಂಚ ಕಂತದು ಸ್ಥಿರ ಮಲ್ದನ ಅರ್ನಲ ಒಂಜಿ
ನೇತೃತ್ವಡು ಆ ಸೇನೆ ಐಕೊಂಜಿ ಜತ್ತದು ಆ ದೈವಸ್ಥಾನವನ್ನು ಜಾತಿ ಮುಂಡಾಲ್ದಾಗೆಲೆ ತಿಕ್ಕುನಲ್ಪ ಸಹಕಾರ ಕೊರೋಡು ಬಂದು ಅರ್ಣಮುಖೇನವಾದಲ್ಲ ಕೇಣು ಭಾರಿ ಪೊರ್ಲುಡಿನಿತ ದೈವದಗಳ ಕಾರ್ಯಕ್ರಮಡು ನಮ್ಮ ಪ್ರಶಾಂತ್ ಪಾತ್ರೆಲೆ ಭಾರಿ ಖುಷಿ ಅಂಡೆ ಕೆಲವಡ ವಿಷಯಲು ಮಸ್ತಿಪ್ಪು ವಿಷಯ ಮಸ್ತಿಪ್ಪು ಆಂಡ ಅವಿನ ಜನಕ್ಲೆಗೆ ಎತ್ತವನಂಚತ್ತನ ರೀತಿ ಭಾರಿ ಪ್ರಾಮುಖ್ಯತೆ ಇನಿ ಭಾರಿ ಪೊರ್ಲುಡು ಜನಕ್ಲೆಗೆ ಮನಂಬುರು ಹುಲಕ ಅವಿನೀರು ಕಟ್ಟಕ್ರಮಕ್ಲೇನು ಅತ್ತಂಡ ನಿಜವಾಯಿನ ಕಟ್ಟದಾದುಂಡು ಅವಿನ ತೆಟ್ಟಾವನ ಲೆಕ್ಕ ಪೂರ ಭಾರಿ ಪೊರ್ಲುಡು ಇರು ತೆರಿಪ ಒಂದು ಬರ್ತಾರೆ ಇಡೀ ನಮ್ಮ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಅಂಚನೆ ಇಡೀ ನಮ್ಮ ಟಿ ವಿ ತಂಡದ ಪರವಾದ ಇರಿಗೆ ಕೃತಜ್ಞತಾಪೂರ್ವಕವಾದ ಚಿತ್ರ ಮಲ್ಲ ಸೊಲ್ಮೇಲಿನ ಸಂದೈತ ಒಂಜಿ ಅವಕಾಶ ಕೊರೋಡು ನನಗೆ ತುಳುನಾಡು ದೈವಾರಾಧಕರ ಸಂಘ ಒಂಜಿ ಬಾಂಧವ್ಯಡು ಸಾಮರಸ್ಯಡು ಸರ್ವ ದೈವದೇವನ ಚಾಕಿರದಲ್ಲಿ ಸೇರಿದು ದೈವಾರಾಧಕರ ಸಂಘ ಮಲ್ತದು ಐಕ್ಯ ಬೋಡಾಪಿನ ತೀರ್ಮಾನ ನಡಪನಲ್ಪ ಈ ಒಂಜಿ ಮಾಮಾರಿದ ಪರವಾದ ಸಂಕಷ್ಟುಡುತ್ತಿನ ದೈವ ಚಾಕಿರದಲ್ಲಿ ಕಲಾವಿದರಿಗೆ ಸಹಕಾರ ಕೊರಡು ಬಂದದು ಆಯ್ತಾ ಮನವಿನ ಇಲಾಖೆಗಳ ಕೊರ್ತುಂಡು ಅಂಚೆನೆ ನಮ್ಮ ಮಾನ್ಯ ಉಸ್ತುವಾರಿ ಸಚಿವರುಗಳ ಅರ್ನ ಹಸ್ತಾಂತರ ಮಲ್ದುಂಡು ಅಂಚೆನೆ ಏತು ಸಂಬಂಧಪಟ್ಟಿನ ಇಲಾಖೆ ಮತ ಉಂಡು ಆ ಇಲಾಖೆಗೆ ಮಾತ ಗಣ್ಯ ವ್ಯಕ್ತಿನಗಲು ಆ ಕಷ್ಟ ಕಾರ್ಪಣ್ಯಡು ಇತ್ತಿನಗಲಿ ಸಹಕಾರ ಅವಡು ಬಂದದ್ದು ಸಾಮಾಜಿಕ ಜಾಲತಾಣೋಡ್ಲ ಮತ್ತು ವಿನಂತಿ ಮಲ್ದಿನಗಲೊಳ್ಳೆ ರಗೆಲೆಗಳ ಧನ್ಯವಾದ ಅಂಚನೆ ಚುನಾಯಿತ ಅಭ್ಯರ್ಥಿಗಳು ಸರ್ಕಾರದ ಪ್ರತಿನಿಧಿಗಳು ಅಂಚನೆ ಉಸ್ತುವಾರಿ ಸಚಿವರಿಗೂ ಕೊರ್ತಿನವಿನ್ನ ಈ ಮಾಧ್ಯಮದ ಮುಖ್ಯನವಾದ ಎಂಕೆಲೆಗೊಂದು ವೇದಿಕೆ ಎಂಕಲ್ನ ವಿಮರ್ಶೆಯನ್ನು ಪಂಪಿನ ಒಂಜಿ ವೇದಿಕೆ ಎಂಕಲು ದೈವಾರಾಧಕರ ಸಂಘದ ಪರವಾದ ಉನೇನೊಂಜಿ ಆಯ್ನಾತು ಬೇಗ ಆಯ್ನಾತು ಉಪಯೋಗ ಆಪಿನಾತು ಮಟ್ಟೋಡು ಕೊರ್ಪಿನ ಒಂಜಿ ಕಾರ್ಯವಾಗುವ ಮಲ್ಪೋಡು ಬಂದದ ಎಂಕಲು ಈ ಮೂಜಂಡಲ ಭಿನ್ನಪದಾದ ಗೆಂಡ ಕರ್ನಾಟಕ ಘನ ಸರ್ಕಾರ ಪ್ರತಿಯವರಿಗೆಲ್ಲ 3000 ರೂಪಾಯಿದರ ಕೇರು ಕಲಾವಿದರುಗಳ 3000 ರೂಪಾಯಿ ಈ ಸರ್ತಿ ಮೊತ್ತ ಕೊರಪ ನಾವು ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆದ ಮುಖೇನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬ್ಯಾರಿ ಕೊಡವ ಕುಂಕಣಿ ಸಾಹಿತ್ಯ ಅಕಾಡೆಮಿ ಮುಖೇನ ಪ್ರತಿಯೊಂದು ಕಲಾವಿದರಿಗೆ ಎತ್ತವನಂಚಿತ್ತನ ಸಂದರ್ಭ ನಮ್ಮ ಅಕಾಡೆಮಿ ನಿಗ್ಲೆ ಗೊತ್ತಿಪ್ಪು ಮಾತಿರ್ನಲ ಅಕ್ಲಿನ ಸಂಪರ್ಕ ಮಲ್ತದ ಐಕ ಬೋಡಾಪನ ಅರ್ಜಿ ಕೊರ್ಪನಂಚಿತ್ತನ ವ್ಯವಸ್ಥೆ ಮಲ್ತದಂಡು 14,000 ಲಿಮಿಟೇಷನ್ ಇತ್ತಿನ 35,000 ಬರಿ ಮುಟ್ಟೋಗಲ ದುಂಬು ಬೊಂಡಲ ಮಾತೆರೆಗಳ ಕೊರ್ಪನ ವ್ಯವಸ್ಥೆ ಪ್ರಸ್ತುತ ಸರ್ಕಾರ ಮಲ್ತದುಂಡು ಖಂಡಿತವಾದ್ಲ ಏರ್ನ ಪೂರ ಅರ್ಜಿಲ ಅವ್ರು ಎಪ್ರೂ ಆತನ ತಿಕ್ಕೊಂಡು ಬೊಕ್ಕ ಈರ್ ಬಣ್ಣಲ್ಕನೆ ಮಾಧ್ಯಮದ ಏರು ಪೂರ ನೆಕ್ ತೂಪೇರ ಏರು ಪೂರ ಕೊಡುಗೆ ದಾನಿಲಿಲ್ಲರ ಇಂಚಿನ ಸಂಕಷ್ಟ ವಿಶೇಷ ಉಂಡು ಬಬ್ಬುಸ್ವಾಮಿನ ಆದಿಕ್ಷೇತ್ರದ ಕೋಡಿಕಂಡಾಲದ ಬನ್ನಾರಣ್ಣ ವಂಶಸ್ಥೆರ್ಲ ಸರ್ಕಾರವನ್ನು ಮನವಿ ಮಲ್ದೇರು ಅರಡಂಕಲ್ ಒಂಜಿ ಮನವಿ ಜಾತಿ ಮುಂಡಾಲ್ದ ದಾಯ್ಕೆ ಅನ್ನಗ ಎಂಕೆಲೆಗೆ ಈ ಮಾಮಾರಿಡ್ದು ಏತು ತೊಂದರೆ ಬತ್ತುಂಡಲ ಎಂಕೆಲೆಗೆ ಕೋಡಿಕಂಡಾಲ ದೈವರಾಜ ಬಬ್ಬುಸ್ವಾಮಿನ ಒಂಜಿ ಮೂಲ ಪ್ರಸಾದಗು ಅಲ್ಲಿ ಪೋದುದು ಆರು ಎತ್ತದು ಪತ್ತೆರ್ ಎತ್ತದು ದೈವ ಬತ್ತದು ಒಂಜಿ ಕೊರ್ಪಿನಲ ಒಂಜಿ ಅವಕಾಶನು ಒಂಜಿ ಮಾರ್ಗೋನು ಆರು ಮಲ್ತುಕೋರೋಡು ಬಂದು ಅರೆಡೆ ಎಂಕಲ್ ಮನವಿ ಮಲ್ಪನ ಆರು ಎಂಕಲ್ನ ಬರಬಾದ ಸರ್ಕಾರ ಸಮಿತಿದ ಮನವಿ ಮಲ್ದೇರು ಎಂಕೆಲೆ ಒಂಜಿ ಕೋಡಿಕಂಡಾಲದ ಒಂಜಿ ಮೂಲ ಪ್ರಸಾದ ಆರು ಎಂಕೆಲೆ ಕೊರ್ಪಿಲಕ್ಕ ಮಲ್ಪೋಡು ಬಂದು ಮನವಿ ಮಲ್ಪ ರೋಹಿತನ್ನ ಬಾರಿ ವಿಶೇಷವಾದ ನಿರೂಪಣ ಕ್ಷೇತ್ರಡ್ಲ ಅಂಜನೆ ಈ ರೀತಿ ದೈವದ ಗುಡಿನ ಮಧ್ಯಸ್ಥಿಕದ ಕ್ಷೇತ್ರಡ್ಲ ಬಾರಿ ಮೆನ್ಕೊಂಡ್ರೆ ಇನ್ನು ಬಾರಿ ಖುಷಿಯಾದ ಈ ಕಾರ್ಯಕ್ರಮ ಬತ್ತು ಬಾರಿ ಸ್ಪಷ್ಟವಾದ ಒಂಜಾತು ವಿಚಾರ ನಮ್ಮೊಟ್ಟಿಗೆ ಪಟ್ಟಿಯರಿಗೆ ಸೊಲ್ಮೇಲು ಮುಗಿತಲದ ಅಂತೇಳು ಒಂಜೆಲ್ಲೆ ಸಾಮಾಜಿಕ ಜಾಲತಾಣಡು ಇಲ್ಲಿಯ ವಿಚಾರ ಚರ್ಚೆ ಅವನು ಈ ಬಬ್ಬುಸ್ವಾಮಿ ಬಕ್ಕದೇವನ ಕೋಲನ ನೇಮನ ಬಂದು ಒಂದು ಮಸ್ತ್ ಸಮಯದಿಂಚಿ ಚರ್ಚಾ ವಿಷಯ ಅವನು ನೆತ್ತ ಬಗ್ಗೆ ಲಾಸ್ಟ್ ಒಂಜಿ ವಿಚಾರ ಪನ್ನಡು ಎಕ್ಕಡಂಚಿ ಯೋಚನೆ ಮಾಡ್ತಂತೆ ಪಂಡದ ಮುಗಿಪ್ಪ ಬಬ್ಬುಸ್ವಾಮಿನ ಕೋಲನ ನೇಮನ ಪನ್ಪಿನಕ್ಲೆಗೆ ಮೂಲು ದಾದ ಬರ್ಪುನ್ ಪಂಡ ಗುತ್ತು ಇತ್ತದು 14 ಕಟ್ಲೆಡ್ ಚಾಕಿರಿ ವರ್ಗ ಇಡೀ ಗ್ರಾಮದ ಪೂರ ಆಪಿನಕ್ಕೆ ನೇಮಂದು ಪನ್ಪೇರು ಅವೇ ಈ ಕುಟುಂಬದ ಅತ್ತಂಡ ಒಂಜಿ ದೈವದ ಅವು ಕೋಲ ಅಂದ ಪನ್ಪಿನ ಜನಜನಿತ ಮಾತಾಡಿಗಳು ಗೊತ್ತಿತ್ತಿನ ಮೂಲು ರಾಜನ್ ದೈವ ಅವು ದೈವ ಒಂದು ದೈವ ಪ್ರಶ್ನೆ ಅತ್ತೆ ಅಂತೂ ಗುತ್ತು ಇತ್ತದು ಮಾತ ಇತ್ತದು ಪತ್ತು ಇತ್ತದು ಮಾಲ್ಪುನ ನೇಮ ಈ ಒಂಜಿ ರೋಹಿತನ್ನ ಪಾತ್ರೆಲೆ ಗೊತ್ತುಂಡು ನೇಮ ಕೋಲ ಮೆಚ್ಚಿ ಬೇತೆ ಬುದಾರಡುಂಡು ಅಂಚಾದ ಓ ಎಲ್ಲೆಲತ್ತು ಮಲ್ಲಲತ್ತು ಅಂಚಾದ ನಮ್ಮ ಮಾತಲ ನಮ್ಮ ವಾ ರೀತಿ ಹಿಡ್ದೆತ್ತನು ಬಬ್ಬುಸ್ವಾಮಿ ನೇಮಂಡ ನೇಮ ಕೋಲಂಡ ಕೋಲ ಮೆಚ್ಚಂಡ ಮೆಚ್ಚಿ ಜಾತ್ರೆ ಜಾತ್ರೆ
ಬಬ್ಬು ಸ್ವಾಮಿ ಕರಿಗಂಧ ಕರಿಗಂಧ ನೀರು ಪಾಂಡ ಓಲ ಮುರ್ಕುಜ್ಜಿ ಕರಿಗಂಧ ನಿತ್ಯ ಕರಿಗಂಧ ಅಂಚಪ್ಪನ ಪವಿತ್ರವಾಯಿನ ಖಂಡಿತ ಖಂಡಿತ ಅಂಚ ನಡೆದ ಅವರ ಇಡೀ ನಮ್ಮ ಬಬ್ಬು ಸ್ವಾಮಿನ ಒಂಜಿ ಕಾರಣಿಕೊಡ್ದ ಅವರ ಆ ಬಬ್ಬು ಸ್ವಾಮಿನ ಕರಿಗಂಧರ್ದವರ ಲೋಕೋ ಕಬ್ಬಿನಂಚಿತ್ತಿನಿ ಕರ್ಜಿಮೆ ಮುಂಜಿಪುರ ತಟ್ಟು ಬಾರಡಿ ಎಳೆಗೆ ಆವಡ ಪನಪನ ಇಲೆಕ್ಟ್ ನಿಕ್ಲೆಗೆ ಮೂಜಿ ಜನ ಬೆನ್ನೆರೆಗ್ಲ ನಮ್ಮ ಟಿವಿದ ಮಹತ ವೀಕ್ಷಕ ಬಂಧುಗಳ ತಿರುದಿ ಸಾಮಾಜಿಕ ಜಾಲತಾಣ ಓದೇರನೆ ಬೋತಿದ್ದೆ ಬಟ್ ನಿಖಿಲ್ದ ಓದೇರೆಗ್ಲ ಮಸ್ತ್ ಇತ್ತು ಐಕೆ ಹೊಡೆದು ಒವೆಲ್ಲ ಓದಂದೆ ಅಖಿಲೆಗ್ಲ ನೇರಪ್ರಸಾದ್ ಕರೆಮಲ್ತಿನಗ್ಲೆಗ್ಲ ಇಂಕಲ್ ಇಡೀ ಮಹತ ಅಭಿಮಾನಿ ಬಂಧುಳೆಗ್ಲ ಮಲ್ಲ ಸೊಲ್ಮೆದೊಟ್ಟಿಗೆ ಇನಿತ ಈ ಒಂಜಿ ಪೊರ್ಲ ಕಂಠದ ದೈವತಗಳ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೀವಿ ಒಂದೊಳ್ಳೆ ಮಾತಿರೆಗ್ಲ ಸೊಲ್ಮೆತ್ತು.